మరి పొర్లగంటದೊಂಜಿ ಅರ್ಥಪೂರ್ಣವಾದ ನಂಚಿತ್ತಿನ ಪದಕ್ಕೆ ನಮ್ಮ ಮಾತಿರ್ಲ ಕೆಬಿಯಾಯ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಅಳಿಕೆ ಒಂದು ಅದ್ಭುತ ಸ್ವರ ಮಾಧುರ್ಯಡು ಬತ್ತ ನಂಚಿತ್ತಿನ ಪದ ಅಂಚನೆ ನನ್ನ ದುಂಬಗು ವೇದಿಕೆ ನಮ್ಮ ಮನ್ಮಿತ್ರ ಐಕಲ್ನ ಸ್ವರ ನಮ್ಮ ಕೇಂದ್ರಲ್ಲ ಬಂದಲು ವಿಶೇಷವಾದ ಬಂಟರ ಸಂಘ ಬಂಟ್ವಾಳ ತಾಲೂಕದ ಆಯೋಜನೆಡು ನಮ್ಮ ಜವಣೇರು ಯುವ ವಿಭಾಗದ ಮಾತ ಪದಾಧಿಕಾರಿಗಳು ಒಟ್ಟಾದ ನಮ್ಮ ದೀಪಾವಳಿ ಪರ್ಬಲ್ನ ರಾಜೇಂದ್ರ ನಮ್ಮ
ನಮ್ಮ ಭವ್ಯ ಭಾರತ ದೇಶಡ್ ಮಾತ್ರ ಅಥವಾ ತುಳುನಾಡು ವಿಶೇಷವಾದ ಐಕ್ ಒಂಜಿ ನಮ್ಮ ಮಾತೆರ್ಲ ವಿಶೇಷವಾದ ಅಂಚಿತ್ತಿನ ಮುತುವರ್ಜಿನ ಕೊರ್ಪದ ಆಗಿಂದ ಕೆಂಡ ಬೆನ್ನಿದ ಬೇಲೆದ ನಮ್ಮ ಜನಮಂತ್ಯದಾದ ಉಂಡ ಬಂಟೇರದಾದ ಉಲ್ಲೇರ್ ಹಾಕ್ಲಿ ಮಾತೆರೆಗ್ಲ ದೀಪಾವಳಿ ಪರ್ಬ ತುಡಾರ ಪರ್ಬ ಅಂತ ಪಂಡ ಒಂಜಿ ವಿಶೇಷವಾದ ಅಂಚಿತ್ತಿನ ಒಲವುತ್ತನ ಅಂಚಿತ್ತಿನವು ಅಂಚಾದ ಆ ದೀಪಾವಳಿ ಪರ್ಬದ ಆಚರಣೆದ ಒಟ್ಟಿಗೆ ನಮ್ಮ ಜವಣಿಯರ್ ಮಾತೆರ್ಲ ಸಂಘಟನೆ ಮಂದನ ಅಂಚಿತ್ತಿನ ಒಂಜಿ ಪೊರ್ಲೈಸಿರದ ಕಾರ್ಯಕ್ರಮ ಸಾಕ್ಷ್ಯ ಒಂದುಪ್ಪನ ಅಂಚಿತ್ತಿನ ಮಾತೆರೆಗ್ಲ ಬೊಕ್ಕರ ಆತ್ಮೀಯವಾದ ಮೋಕೆಡ್ ಎದುಕನೊಂದು ಇವನ್ ಜಡ್ಡೆ ಪ್ರಯತ್ನ ನೆಟ್ಟೆ ಮಲ್ತಿನ ಅಂಚಿತ್ತಿನ ಯೂತ್ ವಿಂಗ್ ದ ಯುವ ವಿಭಾಗದ ಅಧ್ಯಕ್ಷರು ನಿಶಾನ್ ಆಳ್ವೇರ್ ಕಾರಣ ಇಡೀ ತಂಡಗ್ ಮಾತೆರ್ಲ ಜೋರ್ ಅದು ಸುರುಕಾದ ಕೈತಾಟಿ ಕೊರಡು ಬಂದ ನಿಕಳ ವಿನಂತಿ ಮಲ್ತೊಂದು ಕಾರ್ಯಕ್ರಮ ದುಮ್ಮಕೊನೋ ಒಂದಲ್ಲ ಅಂಚನೆ ವಿಶೇಷವಾದ ನನ್ನ ದುಮ್ಮಗು ಮನ್ವಿತ್ ಶೆಟ್ಟಿ ಇರಾ ಎಕಡೆ ಪನ್ನಂಚನೆ BCom ಪದವೀಧರೆಯಾದ ಈತ ಹವ್ಯಾಸಿ ಭಾಗವತೆಯಾದ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ನ ಶಿಷ್ಯ ಆದ ನಿರಂತರವಾದ ಯಕ್ಷಗಾನ ರಂಗಗೂ ಪಾದಾರ್ಪಣೆ ಮಲ್ತೊಂದು ಪನ್ನಂಚನೆ ನಮ್ಮ ಪೆರ್ಮೆದ ಒರಿ ಬಂಟ ಪ್ರತಿಭೆ ಅಂದ ಐತೊಟ್ಟಿಗೆ ಮನ್ಮಿತ್ ಶೆಟ್ಟಿ ಇರಾ ಒರಿ ಅದ್ಭುತವಾದ ಚಿತ್ತಿನ ಚೆಂಡೆವಾದಕ್ಕೆಲ್ಲ ಅಂದು ಮದ್ದಳವಾದಕ್ಕೆಲ್ಲ ಅಂದು ಐತೊಟ್ಟಿಗೆ ಯಕ್ಷಗಾನ ರಂಗಡ್ ವೇಷಧಾರಿಲ ಆದ ಯಕ್ಷಗಾನದ ಸರ್ವಾಂಗುನ್ಲ ತೆರೆದಿನ ಚಿತ್ತಿನ ಒರಿ ಅದ್ಭುತವಾದ ಚಿತ್ತಿನ ಕಲಾವಿದೆಯಾದ ತನ್ನ ಸೇವೆಯನ್ನು ಕೊರೊಂದು ಪುನಾರು ನಮ್ಮ ಮನ್ಮಿತ್ ಶೆಟ್ಟಿ ಇರಾ ಐತೊಟ್ಟಿಗೆ ನಮ್ಮ ಚಕ್ರತಾಳ ವಾದನ ಮನ್ಪುನ ಚಿತ್ತಿನ ಅಮನ್ ಶೆಟ್ಟಿ ಇಂಜಿನಿಯರಿಂಗ್ ಪದವಿ ಪಂಡ ಅಕೀರದ ವರ್ಷದ ಕಲ್ತೊಂದುಲ್ಲೇರು ಅಂಚಾದ ಇಡೀ ನಮ್ಮ ತಂಡಂತು ಏರಂದಂಡ ಮಾತ ಬಂಟೇರೆ ಉಲ್ಲೇರು ಐತೊಟ್ಟಿಗೆ ಒಂಜ ತೊಂಜಿ ಕ್ಷೇತ್ರ ಸಾಧಾರಣ ಮಲ್ಪನ ಚಿತ್ತಿನ ಒಂಜಿ ಯುವಕೇರನ್ನು ಜತ್ತದು ನಮ್ಮ ನಿಶಾನ್ ರೈಕಲ್ನ ತಂಡದ ಕುಲ್ ನೆಟ್ಟೆ ವ್ಯವಸ್ಥೆ ಮಂದಿದ್ದೇರೆ ಇಡೀ ತಂಡಕ್ಕೆ ಬೊಕ್ಕರಣಿಕಲ್ ರೆಡ್ಡಿಗೆ ಒಟ್ಟು ಮಲ್ತು ಕೊರ್ಪುನ ಜೋರಾಯನ ಕೈತಾಟಿದ ಗೌರವನ ಯಾಚನೆ ಮಂತೊಂದಿಲ್ಲ ಐತೊಟ್ಟಿಗೆ ನಮ್ಮ ಬಂಟರಿಯಾನೆ ನಾಡುವರ ಮಾತೃ ಸಂಘದ ಅಧ್ಯಕ್ಷರಾದಪ್ಪನ ಚಿತ್ತಿನ ಮಾಲಾಡಿ ಅಜಿತ್ ಕುಮಾರ್ ರೈಕಲು ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ಸೇರಿದಿನ ಮಾತೇರ್ನ ಪರವಾದ ಉಪಸ್ಥಿತಿನ ಆತ್ಮೀಯವಾದ ಗೌರವಿಸುವ ಒಂದು ಮೋಕೆಡ್ ಎದುಕೊಂದೊಂದಿಲ್ಲ ಅಂಚನೆ ನನ್ನ ದುಂಬುಗು ಭಕ್ತಿ ರಸರ್ದು ಆಯ್ಕೆ ಮಲ್ದೇನ ಚಿತ್ತಿನ ಕೃಷ್ಣ ಸಂಧಾನ ಪ್ರಸಂಗದ ಆಯ್ಕೆ ಮಲ್ದೇನ ಚಿತ್ತನಂಜಿ ಭಕ್ತಿ ರಸತ್ತ ಪದ್ಯಗ ಭಾಗವತಿ ಇರುವೆರ್ಲ ಜೊತೆ ಆದ ಸ್ವರ ಆದ ಸೇರಿದಿನ ಚಿತ್ತನ ನಮಕ್ ಮಾತೆರೆಗ್ಲ ಯಕ್ಷಗಾನದ ರಸದೌತಣನ ನನಾತ ಹೆಚ್ಚ ಮಲ್ಪನ ಚಿತ್ತನ ಪ್ರಯತ್ನ ಮಂತೊಂದುಲ್ಲೇರು ಅಂಚಾದ ಡಾಕ್ಟರ್ ಪ್ರಖ್ಯಾತ್ ಶೆಟ್ಟಿ ಅಳಿಕೆ ಬಕ್ಕ ಮನ್ಮಿತ್ ಶೆಟ್ಟಿ ನನ್ನ ದುಂಬುಗು ನಮ್ಮ ಮಾತೇರ್ನ ದುಂಬದಿಕ್ಕಿಗೆ ಜೋರಾದ ಕೈತಾಟಿ ಕೊರಡು ಮಾತೇರ್ಲ ಸೊಲ್ಮೇಲು ಕಣ್ದಣಿಗೆ ನೋಡಿದಂ ಕಣ್ದಣಿಗೆ ಚಿನುಮಯನ ಮೂರ್ತಿಯು ಮಾಡಿದ ನಿಯತ ಸ್ತುತಿಗಳು ಮಾಡಿದ ನಿಯತ ಸ್ತುತಿಗಳು ಪಿರಿದು ಕೊಂಡಾಡಿದು ತನಗೆ ಲಕ್ಷ್ಮೀ ರಮಣ ತನಗೆ ಲಕ್ಷ್ಮೀ ರಮಣ ದಯವಾದ ನೆನುತ ತನಗೆ ಲಕ್ಷ್ಮೀ ರಮಣ ದಯವಾದ ಎನ್ನುತ್ತಲ ವಿದುರನಂದು ಪಾಡಿದೋ ಗುಣಗಣವ ಬೇಕಾದವರುಗಳು ಬೇಡಿದೋ ಪಾಡಿದ ಗುಣಗಣವ ಬೇಕಾದವರುಗಳು ಬೇಡಿದೋ ಮನದೋಳಾನದ ಸಾಗರದೋಳ್ ಓಲಾಡಿದನು
ಮನದೋಳ್ ಆನಂದ ಸಾಗರದೊಳ್ ಮನದೊಳ್ಳಾನಂದ ಸಾಗರದೊಳೋಲಾಡಿದ ತನಗೆ ಲಕ್ಷ್ಮೀ ರಮಣ ದಯವಾದ ಏನು ತಲಾವಿದುರ ತನಗೆ ಲಕ್ಷ್ಮೀ ರಮಣ ದಯವಾದ ನೆನುತಲಾವಿದುರನದು ಪಾಡಿದವು ಗುಣಗಣವ ಬೇಕಾದ ವರಗಳು ಬೇಡಿದವು ಮನದೊಳಾನಂದ ಸಾಗರದೋಳು ಓಲಾಣಿದು ನೋಡಿದವು ಕಂದಣಿಯ ಚಿನುಮಯನ ಮೂರ್ತಿಯು ಮಾಡಿದಣಿಯತ ಸಂಸ್ತುತಿಗಳು ಪಿರಿದು ಕೊಂಡಾಡಿದವು ತನಗೆ ಲಕ್ಷ್ಮೀ ರಮಣ ದಯವಾದಯನು ಕಲಾವಿದುರನಂದು ಲಕ್ಷ್ಮೀ ರಮಣ ಕೃಷ್ಣ ಮಾಧವ ಕೇಶವ ಕೃಷ್ಣ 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 ಈರುವೇರು ಭಾಗವತಿಯರು ಒಂಜಿ ಅದ್ಭುತ ಸ್ವರ ಮಾತಿರೊಂಜಿ ವಿಶೇಷವಾದ ನಮ್ಮ ಮಾತೆರ್ಲ ಪದನ ಕೇಂಡ ನಮ್ಮ ಮಾತೆರ್ಲ ಕಿವಿನ ಇಂಪು ಮಲ್ಪನ ಚಿತ್ತಿನ ಪ್ರಯತ್ನ ನನಾತ್ ದುಂಬುದಿ ಒಂದು ಬಂದುಳೆ ಬಂಟ್ವಾಳ ಬಂಟರ ಸಂಘ ಬಂಟ್ವಾಳದ ಆಯೋಜನೆ ನಡತೊಂದುಪ್ಪನ ಚಿತ್ತಿನ ಈ ಪರ್ಲ ಗಂಟೆದ ಒಂಜಿ ಲೇಸ್ ಬಲ್ಪುದ ಐಸಿರ ಅದಾಗಿಂದ ಕೆಂಡ ದೀಪಾವಳಿ ಪರ್ಬ ತುಡಾರ ಪರ್ಬದ ಗೌಜಿ ಗಮ್ಮತ್ತ ನಮ್ಮ ಮಾತೆರ್ಲವಲ್ಲ ನನಾತ್ ಆ ಗೌಜಿನ ಹೆಚ್ಚ ಮಲ್ಪನ ಚಿತ್ತಿನ ಪ್ರಯತ್ನದ ಒಟ್ಟಿಗೆ ಈ ಒಂಜಿ ಅರ್ಥಪೂರ್ಣವಾಯನ ಚಿತ್ತಿನ ವೇದಿಕೆ ಒಂಜಿ ಅರ್ಥಪೂರ್ಣವಾಯನ ಚಿತ್ತಿನ ಕಾರ್ಯಕ್ರಮ ಅಂಚಾದ್ ನನದುಂಬುಗು ಈ ವೇದಿಕೆಡ್ ಭಾಗವತಿಕೆ ಯಕ್ಷಗಾನ ಪನ್ನಗ ಐಟ್ ಬೇತೆ ಬೇತೆ ರೀತಿದ ಒಂಜಿ ಮಗ್ಗುಲುಂಡು ಈತ ಭಕ್ತಿ ರಸತ ಪದ ನಮ್ಮ ಮಾತೆರ್ಲ ಕೇಂಡ ಐತೊಟ್ಟಿಗೆ ಆ ಒಂಜಿ ಸಂವಾದ ಪದ್ಯನ್ಲ ಕೇಂಡ ಅಂಚಾದ್ ನನೊಂಜಿ ವಿಭಾಗ ಅಂತ ಪಂಡವು ಸ್ಥಾಯಿ ಪಂಡ ಏರು ಪದ್ಯದ ವೈವಿಧ್ಯತೆ ಅಂಚಾದ್ ಆ ಪೊರ್ಲಗಂಟದ ಏರು ಪದ್ಯನಿತ್ತೆ ನನ್ನ ವೇದಿಕೆಡ್ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಪ್ರಸ್ತುತ ಮನ್ಪರಲ್ಲೇರು ಅವರದುಂಬು ನಮ್ಮೊಟ್ಟಿಗೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಘನ ಸಚಿವರಾದ ಉಪನಂಚಿತ್ತಿನ ಶ್ರೀ ಬಿ ರಮನಾಥ್ ರೈಕೋಲ್ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ಅರಣ ಆತ್ಮೀಯವಾದ ಮೋಕೇಡ್ ಈ ಬಂಟ್ವಾಳ ಬಂಟರ ಸಂಘದ ಪೊರ್ಲಗಂಟದ ಕಾರ್ಯಕ್ರಮ ಎದುಕೊನೊಂದುಲ್ಲ ಅಷ್ಟಭುಜದಿ ಮೆರವಲಾರಿ
మరి ಬರ್ಲಗಂಟದ ಜೋರು ಪದ್ಯಕ್ಕೆ ನಮ್ಮ ಮಾತಿರ್ಲ ಕೆಬಿ ಆಯ ದೇಮಲ್ತೊಂದು ಜೋರಾದ ಕೈ ತಾಟಿ ಕೊರಡು ಭಾಗವತರಿಗೆ ಅಂಚನೆ ಕಾರ್ಯಕ್ರಮದ ಅಖೇರದ ಒಂತ ಗೀತೆ ಬಾಕಿ ಬರೆದನ ನಿಕಲ ಮಾತೇನಲ್ಲ ಸಹಕಾರಿ ಪಡ್ಬನ್ಪನ ಆಶಯದ ಒಟ್ಟಿಗೆ ವಿಶೇಷವಾದ ಯಕ್ಷಗಾನ ವೈಭವದ ಈ ಪರ್ಲಗಂಟದ ವೇದಿಕೆ ನಮ್ಮೊಟ್ಟಿಗೆ ಭಾಗವತರಾದ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಐತೊಟ್ಟಿಗೆ ಮನ್ಮಿತ್ ಶೆಟ್ಟಿ ಇರಾ ಐತೊಟ್ಟಿಗೆ ಹಿಮ್ಮೇಳ ವಾದಕರಾದ ಮದ್ದಳೆಡ್ ಮಯೂರ್ ನಾಯ್ಕ ಅಂಚನೆ ಚೆಂಡ ವಾದಕರ ಪ್ರಶಾಂತ್ ಶೆಟ್ಟಿ ಬಗೆನಾಡು ಚಕ್ರತಾಳಡ್ ಅಮನ್ ಶೆಟ್ಟಿ ನಮ್ಮ ಯುವಕರ ಜಡ್ಡೆ ತಂಡನ ಮುಲ್ಪ ಆಯೋಜನೆ ಮಂತಿದ್ದೀರಿ ಆಯ್ತು ಒಟ್ಟಿಗೆ ನನ್ನ ದುಮುಗು ದೇವಮಾತ್ಮೆ ಪ್ರಸಂಗದ ಆಯ್ಕೆ ಮಲ್ದೆ ನಂಚಿತ್ತಿನ ಸ್ವರ ಪೀಡಿದು ನಮ್ಮ ಮಾತಿರ್ಲ ಕೇಂದ್ರ ನಂಚಿತ್ತಿನ ಒಂದು ಅದ್ಭುತವಾದ ನಂಚಿತ್ತಿನ ಪದ್ಯ ಆ ಗೀತೆಗೆ ವೇದಿಕೆ ಇಡುತ್ತೆ ಸ್ವರ ಒಂದು ಲೇರು ನಮ್ಮ ಗಾಯಕರು ಮನ್ಮಿತ್ ಶೆಟ್ಟಿ ಇರಾ ಸ್ವರ ಬಿಡಿದು ನಡೆ ತರಲು ತನುವಿನ ಪರಿಮಳವು ನಾಸಿಕಕ್ಕೆ ಸೋಕಲು ತನುವಿನ ಪರಿಮಳವು ನಾಸಿಕಕ್ಕೆ ಸೋಕಲು ಅರರೇ ಕೌತುಕವಿಲ್ದು ಪರಿಮಳವಿಡಿದು ಮುಂಬರಿ ತರಣಿ ಕೋಡಿ ಪ್ರಕಾಶವದು ಗೋಚರಿಸಲಚ್ಚರಿಗಿಲ್ದ ಭ್ರಮಿಸಿ ಶೋಭಿಸಿ ಬರುದ ಕಂಡರು ಸ್ವರ್ಣದುಯಾಲಯದಿ ದೇವಿಯನ್ನು ಅರರೇ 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 ಅವವ ಅರರೇ ಇನ್ನಿವಳೆಂತ ಬಿಟಗಾರೆ ಅರರೇ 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 ಅಮಮ ಅರರೇ ಅಮಮ ಇನ್ನಿವಳೆಂತ ಬಿಟಗಾರೆ ಎಂತ ಬಿಟಗಾರೆ ಎಂತ ಬಿಟಗಾರೆ ಶರದಿಂದು ವದನೆ ಹರಿಣನೇತ್ರೆ ಚೆಲುವ ತರುಣಿ ಮಣಿಯು ವಿಮಲ ಗಾತ್ರೆ ಚೆಲುವ ತರುಣಿ ಮಣಿಯು ವಿಮಲ ಗಾತ್ರೆ ಹರಿಣನೇತ್ರೆ ವಿಮಲ
ಮಾತಾರೋ ಜೋರಾದ ಕೈತಾಟಿ ಕೊರಡು ಒಂಜಿ ಅದ್ಭುತವಾದ ಚಿತ್ತನ ಗೀತೆ ಅಂಚನೆ ಕಾರ್ಯಕ್ರಮದ ಅಕೇರಿಡ್ದುಂಬು ವಿಶೇಷವಾದ ಬೊಲ್ಪದ ಐಸಿರಾ ಮನ್ಪುರ ಚಿತ್ತನೆ ಒಂಜಿ ಅರ್ಥಪೂರ್ಣವಾದ ಚಿತ್ತನ ಕಾರ್ಯಕ್ರಮ ಬಂಟ್ವಾಳ ಬಂಟರ ಸಂಘದ ಯುವ ವಿಭಾಗದ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮದ ಆ ಒಂಜಿ ಶೀರ್ಷಿಕೆದಾದ ಉಂಡ ಬೊಲ್ಪುದ ಐಸಿರ ಅವೇನೇ ಕಥಾವಸ್ತುವಾದ ದಿವೊಂದು ನಮ್ಮ ವೇದಿಕೆ ಮದ್ದಳೆಗಾರರಾದ ಪುನಂಚಿತ್ತಿನ ಮಯೂರ್ ನಾಯ್ಗ ಮೇರೊಂಜಿ ಅದ್ಭುತವಾದ ಚಿತ್ತಿನ ಸಾಹಿತ್ಯ ರಚನೆ ಮಂತದೇರು ಆ ಪದ್ಯಗ ವೇದಿಕೆ ನಮ್ಮ 2 ಜನ ಭಾಗವತಿಯರ ಜೊತೆ ಆದ ಸ್ವರಗೊರ್ಪಿನ ತೊಟ್ಟಿಗೆ ಇನ್ನಿತ ಈ ಕಾರ್ಯಕ್ರಮಗ ನನಾತ್ ಅರ್ಥನ ಐಸಿರನ ದಿಂಜವನ ಚಿತ್ತಿನ ಪ್ರಯತ್ನ ಈ ಬೊಲ್ಪುದ ಐಸಿರಾಗ ನಮ್ಮ 2 ಜನ ಭಾಗವತಿಯರ್ನ ಸ್ವರ ಮಾಧುರ್ಯದ ಪದತ್ತ ಐಸಿರತ್ತ ದಿಂಜವರೆಂಡು ವಿಶೇಷವಾದ ಸಾಹಿತ್ಯನ ಬರೆತಿನಾರು ಮಯೂರ್ ನಾಯ್ಗ ಬೊಲ್ಪುದ ಐಸಿರ ಪನ್ಪುನ ಚಿತ್ತಿನ ಶೀರ್ಷಿಕದ ಒಟ್ಟಿಗೆ ಐತೆ ನಮ್ಮ ಬಂಟ್ವಾಳ ಬಂಟರ ಭವನದ ಈ ಬಂಟರ ಸಂಘದ ಇನ್ನಿತ ಯುವ ವಿಭಾಗದ ಕಾರ್ಯಕ್ರಮದ ಮುಂಡಂದೇನೆ ಕಥಾವಸ್ತುವಾದ್ಯ ಬಂದು ಕೇಂದ್ರವಾದ್ಯ ಬಂದು ರಚನೆ ಮಲ್ತನ ಚಿತ್ತಿನ ಪದ್ಯ ಮಾತೆಲ್ಲ ಒಂಜಿ ಜೋರಾದ ಕೈತಾಟಿ ಕೊರದು ಭಾಗವತಿಯರಿಗೆ ಉರ್ಬುಬೇತಿನ ಜಿಂಜಾವಡು ಬಂದು ವಿನಂತಿರ್ ಮಲ್ತಂದುಲ ಬೊಲ್ಪುದ ಐಸಿರದ ಶೀರ್ಷಿಕೆ ಗೀತೆ ನಿಕಲ ಮಾತೇನ ದುಂಬದಿಕ್ಕೆ ಗೀತೆ ತುಳುವನಾಡದ ಬಂಟ ಬಂಧುಲೆ ತುಳುವ ನೆಲದ ಭೀಮಾ ತುಳುವ ನೆಲದ ಭೀಮಾನ ಪಿರ್ಮೆಲ ಬಲತ್ ಬೆಳಗುನ ಹುಲ್ಲು ಪುಳಿಗೆ ದಾಲಿ ನಡಪುಡು ಬುಲಿ ಪೋಬೆ ತೆಲಿಕೆ ನಲಿಕೆನೆ ಬದಕಡುರು ಮೇಲ ತೆಲಿಕೆ ನಲಿಕೆನೆ ಬದಕಿಡುರು ಮೇಲ ತಲಿಪು ನಂಚಿನ ಕುಸಿತ ಪರ್ಬಗೋ ತಲಿಪು ನಂಚಿನ ಕುಸಿತ ಪರ್ಬಗೋ ಬೊಲ್ಪುದೈ ಸಿರಗೋ ಬೊಲ್ಪುದೈ ಸಿರಗೋ ಬಲೆ ಬಲೆ ಬೊಲ್ಪುದೈ ಸಿರಗು ಬಲೆ ಬೊಲ್ಪುದೈ ಸಿರಗು ಬಲೆ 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 ಮೆರಿಪಿ ಬಂಡವಾಳಡು ಪಿಬಂಟ ಭವನಡು ಮೆರಿಪಿ ಬಂಡವಾಳಡು ಪಿಬಂಟ ಭವನಡು ಸರ್ವ ಬಂಟ ಕುಲತ ಕುರಲು ಸೇರ್ದು ಗೌಜಿಡು ಸರ್ವ ಬಂಟ ಕುಲತ ಕುರಲು ಸೇರ್ದು ಗೌಜಿಡು ಸೇರ್ದು ಗೌಜಿಡು ಸೇರ್ದು ಗೌಜಿಡು ಲೋಕ ಮಂದೆ ಬೊಲ್ಪು ದಡೆದ ನಲಿಪಿ ಅಪ್ಪರ ಲೋಕ ಮಂದೆ ಬೊಲ್ಪು ದಡೆದ ನಲಿಪಿ ಅಪ್ಪರ ತೂಲೆ ನಲಿಪಿ ಅಪ್ಪರ ಮೋಕೆ ರಂಜಿಯುವ ಬಂದರೆ ಬೊಲ್ಪು ದೈಸಯ ಮೋಕೆ ರಂಜಿಯುವ ಬಂದರೆ ಬೊಲ್ಪು ದೈಸಯ ನಲಿಪಿ ಅಪ್ಪರ ಬೊಲ್ಪು ದೈಸಯ ಲೋಕ ಒಂದೇ ಬೊಲ್ಪು ದಡಿದೆ ನಲಿಪಿ ಅಪ್ಪರ ಬೊಲ್ಪು ದೈಸಿರ ಬೊಲ್ಪು ದೈಸಿರ ಮೋಕೆಡು ಯುವ ಬಂಟರೆ ಬೊಲ್ಪು ದೈಸಿರ
ಮೂಕಿಡುಂಜಿಯುವ ಬಂಟರೆ ಬುಲ್ಪುದೈಸಿರ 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 ಅಂಥ ಪೂಜೆ ಅಂಥ ಪೂಜೆ ಆಟ ಕೂಟ ಕೂಟ ತಿಂಡಿ ಚೆಂಡೆಲ ಆಟ ಕೂಟ ತಿಂಡಿ ಪಂಥ ತಿಂಡಿ ಚೆಂಡೆಲ ಪಂಥ ಪೂಜೆ ಆಟ ಕೂಟ ತಿಂಡಿ ಚೆಂಡೆಲ ಬಂತೆಲಾಳ ಚಿಂತೆ ಪೋಂಡು ದೈವ ದಯದಲ ಬಂತೆಲಾಳ ಚಿಂತೆ ಪೋಂಡು ದೈವ ದಯದಲ ಚೆಂಡೆ ಅಬ್ಬರ ಚೆಂಡೆ ಅಬ್ಬರ ಚೆಂಡೆ ಅಬ್ಬರ ಬಲೆ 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 ಬಲೆಗೆ ಪುಲ್ಲ ತಿಲ್ಲ ತೆರೆದು ನಡಪುಗ ಬಲೆ ಬಲೆಗೆ ಪುಲ್ಲ ತಿಲ್ಲ ತೆರೆದು ನಡಪುಗ ತುಳುವ ಮಣ್ಣು ನಮ್ಮ ಕಣ್ಣು ಅವೆನು ಒರಿಪುಗ ತುಳುವ ಮಣ್ಣು ನಮ್ಮ ಕಣ್ಣು ಅವೆನು ಒರಿಪುಗ ತುಳುವ ಮಣ್ಣು ನಮ್ಮ ಕಣ್ಣು ಅವೆನು ಒರಿಪುಗ ಬೆರಬಿ ಬಂಟ ವಾಳಡುಪ್ಪಿ ಬಂಟ ಬವನೋಡು ತರುವ ಬಂಟ ಕುಲದ ಕುರಳು ಸೇರ್ದು ಗೌಜಿಡು ಸರ್ವ ಬಂಟ ಗುರುದ ಗುರುಳು ಸೇರು ಗೌಜಿಡೆ ಮೆರೆಪಿ ಬಂಟ ವಾಳೊಡುಪ್ಪಿ ಬಂಟ ಹೂವಳೆ ಯುವ ಬಂಟ ಉದಯಿಸಿರ ಪೊಲ್ಲು ದೈಸಿರ ಉದಯಿಸಿರ ಪೊಲ್ಲು ದೈಸಿರ ಮೋಕೆ ಡಂಜಿ ಯುವ ಬಂಟರೆ ಪೊಲ್ಲು ದೈಸಿರ ಪೊಲ್ಲು ದೈಸಿರ ಮೋಕೆ ಬಂಟರೆ ಪೊಲ್ಲು ದೈಸಿರ ಯುವ ಬಂಟರೆ ಮೋಕೆ ದೈಸಿರ ಯುವ ಬಂಟರೆ ಪೊಲ್ಲು ದೈಸಿರ ಹಲ್ ಬುಲ್ಪದ ಐಸಿರ ಗ್ರನಾಥ್ ಐಸಿರನ 2 ಜನ ಭಾಗವತಿಯರ ಜೊತೆ ಆದ ಕೊಡ್ತೇರೆ ದೇಮಂತ ರಟ್ಟಿಗೆ ಒಟ್ಟು ಮಂತ ಜೋರಾದ ಕೈತಾಟಿ ಕೊರಡು ಬಂದು ವಿನಂತಿ ಮಲ್ತಂದು ಕಾರ್ಯಕ್ರಮದ ಅಕೇರಿದ ಮಂಗಳ ಗೀತೆಗೆ ನಮ್ಮ ಭಾಗವತಿಯರುಲ್ಲ ಸ್ವರಾವಿರಲ್ಲೇರು ಅವ್ರ ಬೊಕ್ಕ ನಮ್ಮ ವೇದಿಕೆ ಜಿಲ್ಲೆಯ ಸಭಾ ಕಾರ್ಯಕ್ರಮದೊಟ್ಟಿಗೆ ಜೊತೆ ಅವರಲ್ಲ ಮಾತೆರ್ಲ ಸಹಕಾರ ಕೊರಡು ಬಂದ ನಿಕಳ ವಿನಂತಿ ಮಲ್ತಂದು ನಮ್ಮ ಬುಲ್ಪದ ಐಸಿರ ಈ ಪೊರ್ಲಗಂಟದ ಕಾರ್ಯಕ್ರಮ ಸುರುಕಾದ ಮುರಿದು ಬತ್ತನ ಚಿತ್ತನ ಯಕ್ಷಗಾನ ವೈಭವ ಈ ಪೊರ್ಲಗಂಟದ ಕಾರ್ಯಕ್ರಮ ಕೊಂಚ ಅರ್ಥಪೂರ್ಣವಾಯನ ಚಿತ್ತನ ಮಂಗಳ ನಿತ್ಯ ಸೇರ್ದಿನ ಮಾತಿನ ತುಂಬದಿಕ್ಕ ಮನ್ಪುರಲ್ಲೇರು ಡಾಕ್ಟರ್ ಪ್ರಖ್ಯಾತ್ ಶೆಟ್ಟಿ ಬೊಕ್ಕ ಮನ್ಮಿತ್ ಶೆಟ್ಟಿ ಇರ 2 ಜನ ಭಾಗವತಿಯರ್ಲ ಜೊತೆ ಆದ ಈ ಗಾನ ವೈಭವ ಕಾರ್ಯಕ್ರಮನ ಮಂಗಳ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಸರ್ವ ಮಂಗಲ ಮಾಂಗಲ್ಯ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನೇ
ಶ್ರೀನಿವಾಸ ಮಂಗಲ ಶ್ರೀನಿವಾಸಾಯ ಮಂಗಲ ಮಂಗಲ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಜಲದಲ್ಲಿ ಚಲಿಸುವ ಮನುಷ್ಯನಿಗೆ ತೋರುತ್ತದೆ ಜಲದಲ್ಲಿ ಧರಿಸುವ ಮನುಷ್ಯನಿಗೆ ಹಿರಿಯ ಬೆರಲಿ ಬುಧ ಕೂರ್ಮಣಿಗೆ ಹರೆಯನೆ ಧರಿಸಿದ ವರ ಅವತಾರಗೆ ತರಳನ ಕಾಯ್ದ ಶ್ರೀಧರ ಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳೋ ಶ್ರೀ ಭ್ರಮರಾಂಬಿಗೆ ಮಹಾಗಣಪಗೆ ಶ್ರೀ ಸುಬ್ರಹ್ಮಣ್ಯಗೆ ಮಂಗಳೋ ಶುಭ ಮಂಗಳೋ ನಿತ್ಯ ಮಂಗಳೋ ಮಂಗಲ ಶುಭ ಮಂಗಲ ಭಾಷಾದುಷಧಾರಿಗೆ ಹನುಷದಿ ಬದ್ದಲ ಪೊರೆಯುವ ಬಗೆಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಗಜಮುಖದವಗೆ ಗಣಪಗೆ ಬಂಟ್ವಾಳ ಬಂಟರ ಸಂಘದ ಯುವ ವಿಭಾಗದ ಒಂಜಿ ಬಲ್ಪುದ ಐಸಿರಾಗ ಪದತ್ ಐಸಿರದೊಟ್ಟಿಗೆ ಒಂಜಿ ಅರ್ಥಪೂರ್ಣವಾದ ಅಂಚೆತ್ತಿನ ಪರ್ಲಗಂಟದ ಚಾಲನೆ ಕೊರನ ಅಂಚೆತ್ತಿನ ನಮ್ಮ ಭಾಗವತ ದ್ವಯರು ಡಾಕ್ಟರ್ ಪ್ರಖ್ಯಾತ್ ಶೆಟ್ಟಿ ಅಳಿಕೆ ಬೊಕ್ಕ ಮನ್ಮಿತ್ ಶೆಟ್ಟಿ ಇರ ಐತೊಟ್ಟಿಗೆ ಚೆಂಡ ಬಾದಕಿರಾದ ಪ್ರಶಾಂತ್ ಶೆಟ್ಟಿ ವಗೆನಾಡು ಮದ್ದಳ ಬಾದಕಿರಾದ ಮಯೂರ್ ನಾಯ್ಗ ಐತೊಟ್ಟಿಗೆ ಚಕ್ರ ತಳಡ್ ಅಮನ್ ಶೆಟ್ಟಿ ಇಡೀ ತಂಡಗನಿಗಳ ಮಾತೇನಲ್ಲ ಅಭಿಮಾನದ ಗೌರವದ ಕೈತಾಟಿನ ಬೊಕ್ಕರ ಯಾಚನೆ ಮಲ್ತಂದು ಯಕ್ಷಗಾನ ವೈಭವ ಕಾರ್ಯಕ್ರಮ ನಿಡಗ ಮುಗಿತಲ ಮಲ್ತಂದಲ್ಲ ನನ್ನ ತುಮಗು ಜಿಲ್ಲೆಯ ಸಭಾ ಕಾರ್ಯಕ್ರಮದೊಟ್ಟಿಗೆ ಆ ಬಲೇಂದ್ರ ಲೆಪ್ಪನ ಅಂಚೆತ್ತಿನ ಒಂಜಿ ಪರ್ಲಗಂಟದ ಕಾರ್ಯಕ್ರಮನ ದುಮ್ಮುಕೊಂಡ್ರಲ್ಲ ಅಂಚಾದ ಭವಿಷ್ಯ ಶೆಟ್ಟಿ ಕೋಡಿಪೆಟ್ಟು ವೇದಿಕೆ ಬತ್ತದ ನನ್ನ ದುಮ್ಮದ ಕಾರ್ಯಕ್ರಮನ ದುಮ್ಮುಕೊಂಡು ಬಂದು ವಿನಂತಿನ ಕೊರೊಂದಿಲ್ಲ ಸೇರೊಂದಪ್ಪನ ಅಂಚೆತ್ತಿನ ಸಹಸ್ರ ಸಂಖ್ಯೆಡ್ ಸೇರೊಂದಪ್ಪನ ಅಂಚೆತ್ತಿನ ಮಾತ ಬಂಟ ಬಂದುಲೇನ ಬೊಕ್ಕರ ಆತ್ಮೀಯವಾದ ಮೋಕೆಡ್ ಎದುಕೊನೊಂದಿಲ್ಲ ಹಲೋ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ನೆತ್ತ ನೇತೃತ್ವಡ್ ಅಂಚನೆ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಯುವ ವಿಭಾಗ ಮೊಕುಲ್ನ ಆಯೋಜನೆಡ್ ನಡಪೊಂಚಿತ್ತಿನ ಬೊಳ್ಳಿ ಬೊಳ್ಪುದ ಪರ್ಬ ದೀಪಾವಳಿದ ಸಂಭ್ರಮದ ಲೇಸ್ ಈ ಒಂಜಿ ಪೊರ್ಲುದ ಲೇಸ್ಗೆ ಸೇರ್ದಿಂಚಿತ್ತಿನ ಮಾತಾ ಬಿನ್ನೆರೆಲ್ಲ ಒಂಜೇ ಪಾತೆರಡು ಎದುಕೊಂದು ಇತ್ತೆ ನಮ್ಮ ಈ ಘನ ವೇದಿಕೆಗೆ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಗುರ್ಕಾರ್ ಲೈನ್ ಅಂಚಿನ ಮಾಲಾಡಿ ಅಜಿತ್ ಕುಮಾರ್ ರೈಕುಲ್ ಬೈದರು ದಯಮಂತದ ಅಜಿತ್ ಕುಮಾರ್ ರೈಕುಲು ಮಿತ್ತ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಬಂಟರ ಸಂಘ ಬಂಟ್ವಾಳ ತಾಲೂಕದ ಅಧ್ಯಕ್ಷರು ಚಂದ್ರಾಸ್ ಡಿ ಶೆಟ್ಟಿ ರಂಗೋಲಿ ಮೇರ್ಲ ಮಿತ್ತ ವೇದಿಕೆಗೆ ಬರಡು ಅಂಚನೆ ಜಗನ್ನಾಥ್ ಚೌಟೇರ್ ಕಾರ್ಯದರ್ಶಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಲೋಕೇಶ್ ಶೆಟ್ರ್ ಖಜಾಂಚಿಲು ರಂಜನ್ ಶೆಟ್ರ್ ಜೊತೆ ಕಾರ್ಯದರ್ಶಿ ಅಂಚನೆ ಪ್ರತಿಮಾ ಆತ್ಮರಂಜನ್ ರೈಕುಲು ಜೊತೆ ಕೋಶಾಧಿಕಾರಿ ಮೇರ್ಲ ದಯಮಲ್ತದ ವೇದಿಕೆಗೆ ಬರಡು ಐತೊಟ್ಟಿಗೆ ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ರಮಾ ಭಂಡರ್ಲು ಮಿತ್ತ ವೇದಿಕೆ ಬರೋದಕ್ಕೆ ಏನೊಂದುಲ್ಲೆ ಜೊತೆ ಅದು ನಮ್ಮ ನಿಶಾನ್ ಆಳ್ವೇರು ಅಧ್ಯಕ್ಷರು ಯುವ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಅಂಚನೆ ಕರುಣ್ ಶೆಟ್ರ್ ಉಪಾಧ್ಯಕ್ಷರು ಗೋಕುಲ್ ಭಂಡಾರ್ಲು ಕಾರ್ಯದರ್ಶಿ
ಶುಭಕರ್ ಶೆಟ್ಲ್ ಕೋಶಾಧಿಕಾರಿ ಅಂಚನೆ ದೀಪಕ್ ಶೆಟ್ರ್ ಜೊತೆ ಕಾರ್ಯದರ್ಶಿ ಮುಕುಲ್ ದಯಮಂತದ್ ಈ ಒಂದು ಮಿತ್ತ ವೇದಿಕೆಗೆ ಬರಲು ಪಂಡದು ಕೇನೊಂದುಲ್ಲೆ ಮಾತ ಘನ ಭಿನ್ನೇರ್ಲ ಈ ಒಂಜಿ ಪೊರ್ಲ ಮತ್ತರ್ಮೆಗ್ ಬತ್ತದ ಅಲಂಕಾರ ಮಲ್ಪೋಡು ಅಂತ ಕೇನೊಂದುಲ್ಲೆ ಬಂಟರ ಸಂಘ ಯುವ ವಿಭಾಗದ ಗುರ್ಕಾರ್ ಲೈನ್ ಅಂಚಿನ ನಿಶಾನ್ ಆಳ್ವೇರ್ ಮಾಲಾಡಿ ಅಜಿತ್ ಕುಮಾರ್ ರೈಕ್ಲೆಗ್ ಶಾಲ್ ಪಾರ್ದ್ ಮಾನಾದಿಗೆ ಮನ್ಪೊಡು ಬಂದಕ್ಕೆ ಏನೊಂದುಲ್ಲೆ ಪ್ರತಿಭಾ ರೈಕುಲು ದಯಮಂತದ್ ವೇದಿಕೆಗೆ ಬರೋಡು ಮನ್ಕೆ ಏನೊಂದುಲ್ಲೆ ಪ್ರತಿಭಾ ರೈಕುಲು ಜೊತೆ ಕೋಶಾಧಿಕಾರಿ ದಯಮಂತದ ವೇದಿಕೆಗೆ ಬರೋಡು ಅಂಚನೆ ಕರುಣ್ ಶೆಟ್ರ್ ಚಂದ್ರ ಶೆಟ್ರಿಗೆ ಶಾಲ್ ಪಾರ್ದು ಮಾನಾದಿಗೆ ಮನ್ಪೊಡು ಬಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ಗೋಕುಲ್ ಭಂಡಾರ್ಲು ನಮ್ಮ ಜಗನ್ನಾಥ್ ಚೌಟ್ರಿಗೆ ಶಾಲ್ದ ಮಾನಾದಿಗೆ ಮಲ್ತೊಂದುಲ್ಲೇರು ನಮ್ಮ ಕೋಶಾಧಿಕಾರಿ ಆಯ್ನಂಚಿನ ಶುಭಕರ್ ಶೆಟ್ರ್ ಬಂಟರ ಸಂಘ ಬಂಟ್ವಾಳ ತಾಲೂಕದ ಕೋಶಾಧಿಕಾರಿ ಆಯ್ನಂಚಿನ ಲೋಕೇಶ್ ಶೆಟ್ರಿಗೆ ಶಾಲ್ದ ಮಾನಾದಿಗೆ ಮಲ್ತೊಂದುಲ್ಲೇರು ಅಂಚನೆ ದೀಪಕ್ ಶೆಟ್ರ್ ಜೊತೆ ಕಾರ್ಯದರ್ಶಿಲು ರಂಜನ್ ಶೆಟ್ರಿಗೆ ಶಾಲ್ದ ಮಾನಾದಿಗೆ ಮನ್ಪೊಡು ಬಂದಕ್ಕೆ ಏನೊಂದುಲ್ಲೆ ನಮ್ಮ ಈ ಒಂಜಿ ಘನ ವೇದಿಕೆಡ್ ಮಲ್ಲ ಬಿನ್ನೇರಾದ ಬೈದರ್ ಮಾಲಾಡಿ ಅಜಿತ್ ಕುಮಾರ್ ರೈಕುಲು ರಡ್ ಶುಭ ಆಶೀರ್ವಾದ ಜವನೇರಿಗೆ ಕೊನೋಡು ಪಂಡದು ನಮ್ಮ ಪೂರ ಬೆತೆ ಬೇತೆ ರೂಪಣ ನಮ್ಮೊಂದಿನ ದೈವ ದೇವಿರೆ ನಾಗಬೆಮ್ಮೆರು ಸರ್ವಶಕ್ತಿಲಿಗೆ ಅಡ್ಡಪೂರೊಂದು 115 ವರ್ಷ ದುಮ್ಮು ಬಂಟರೆ ಆಣೆ ನಾಡಾರ ಮಾತೃ ಸಂಘವನ್ನು ಸ್ಥಾಪನೆ ಮಲ್ತಿನ ಮಹಾನ್ ಚೇತನಗಳ ಸ್ಮರಣೆ ಮಲ್ತೊಂದು ಎನ್ನ ರಡ್ಡು ಪಾತೆರ ಒಂದು ಪಾತೆರನ ಪೊರ್ತತ್ತು ನಲಿಪುಣ ತಿಳಿಪುಣ ಪೊರ್ತು ಐಕಾತ್ರೆ ಆಣೆ ಹೆಚ್ಚ ಪಾತೆರಜಿ ಮುಖ್ಯವಾದ ನಮ್ಮ ಇಡೀ ಭವಿಷ್ಯ ಸಮಾಜದ ನಮ್ಮ ಸಮಾಜದಂತೂ ಮಾತ ಸಮಾಜದ ಭವಿಷ್ಯ ಜೋಕುಲ್ಲ ಜವನಿಯರ್ಲ ಇನ್ನು ಜವನಿಯರು ನಮ್ಮ ಮೇನ್ ಸ್ಟ್ರೀಮ್ ಬತ್ತು ಜೇರಡ ನಮ್ಮ ಇಂಚಿನ ಚಟುವಟಿಕೆಯಲ್ಲಿ ಬತ್ತು ಜೇರಡ ನಮ್ಮ ಸಮಾಜದ ಒಂದು ಏಳಿಗೆ ಹಾಲಾಪುಂಡು ಒಗ್ಗಟ್ಟು ಹಾಲಾಪುಂಡು ಸಮಾಜದ ದುಮ್ಮದ ಜನಾಂಗವು ನಮ್ಮ ಎಂಚಿನ ಅಂದು ಗೊತ್ತಾಪುಜಿ ಅಂಚಿನ ಈ ದಿನೊಟ್ಟು ಅಪ್ಪೆನ ಒಂಜಿ ಏಪಲ ಬಾಲಿಗೆ ಆಶೀರ್ವಾದ ಬೋಡಿ ಬಂಟ್ವಾಳ ಸಂಘದ ಆಶ್ರಯಡು ಜವನಿಯರು ಪೂರ ಒಟ್ಟು ಸೇರೊಂದು ಭಾರಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಮಲ್ತೊಂದರೆ ಪರಿವರ್ತನೆ ಜಗದ ನಿಯಮ ಪರಿವರ್ತನೆ ನಿತ್ಯ ನಿರಂತರ ಪರಿವರ್ತನೆ ಪ್ರತಿಯೊಂದು ಅಣುಟ್ಲ ಪ್ರತಿಯೊಂದು ಶಣುಟ್ಲ ಆಪುನೊಂದು ನಮ್ಮ ದುಮ್ಮುದ ಕಾಲನೇ ಪತದುಕುಳ್ಳಾಪುಜಿ ಇಣಿದ ಕಾಲೋ ತಕ್ಕ ಎಂಜಿನ ಬೋಡೋ ಆ ಜವನಿಯರ್ನ ಮನಸ್ಸಿಗೆ ಖುಷಿ ಆಪಿನ ಸಮಾಜ ಗೊಂಚದಲ್ಲ ಎಡ್ಡಾಪಿನಂಚಿನ ಕೆಲಸವನ್ನು ಮಲ್ತೊಂದು ಇನಿ ಒಂಜಿ ಪೊರ್ಲುದ ಕೂಟವನ್ನು ಮಲ್ಪೋಡು ಬಂದು ಸೇರೊಂದು ಭಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತಿದ್ದೇರು ಐಕಾತ್ರ ಮುಖ್ಯವಾದ ನಿಶಾನ್ ಆಳ್ವೇರ್ನ ಆರ್ನ ಇಡೀ ತಂಡಗೂ ಸಮಗ್ರ ಬಂಟೇರ್ನ ಪರವಾದ ಯಾನು ಅಭಿನಂದನೆಯನ್ನು ಸಲ್ಲಿಸೋ ಒಂದು ಈ ಕಾರ್ಯಕ್ರಮ ಪೊರ್ಲುಡು ನಡಪಡು ನನ್ನ ದುಮ್ಮುಗ್ಲ ನಿರಂತರವಾದ ನಡತೊಂದು ಬರಡು ಪಂದ್ಯನ ರಡ್ಡು ಪಾತೆರನ್ನು ಮುಗಿಪು ಅಂಚನೆ ನಮ್ಮ ರಾಯನಂಚಿನ ರಮಾ ಭಂಡ್ರ್ಯಾಲು ಮಹಿಳಾ ವಿಭಾಗದ ಅಧ್ಯಕ್ಷರ ಅರೆಗ್ಲಿ ನಿಶಾನ್ ಆಳ್ವೇರು ಶಾಲ್ ಪಾರ್ದು ಮಾನಾದಿಗೆ ಮನ್ಪೊಡು ಬಂದಕ್ಕೆ ಏನೊಂದುಲ್ಲೆ ಬಂಧುಲೆ ಪರ್ಬೋಲೆನ ರಾಜೆ ಎಂದು ಪನ್ಪ ನಮ್ಮ ದೀಪಾವಳಿಗೆ ತುಡರ ಪರ್ಬ ತುಳುನಾಡೊರ್ಮೆಲ ಸಂಭ್ರಮಡು ಆಚರ್ಪುಂಚಿತಿನ ಪರ್ಬ ಈ ತುಳುನಾಡಿಗೆ ಇಂದ್ರಲೆ ಕೈ ತಿಂಚಿತಿನಾಯೇ ಬಲಿಯೇಂದ್ರಗೆ ಬಲಿಯೇಂದ್ರನು ದೀಪಾವಳಿದ ತುಡರ ಪರ್ಬದ ಸಂದರ್ಭಡು ನಮ್ಮ ಲೆಪ್ಪುನಂಚಿನ ಕ್ರಮ ಉಂಡು ಅವೇನು ಈ ಒಂಜಿ ಘನ ವೇದಿಕೆಡು ಸಾಂಕೇತಿಕವಾದ ನಮ್ಮ ಪಿರಾವುಡೆ ಕಂಡದಲೆ ಕಮಲ್ದ ಅಲ್ಪ ಒಂಜಿ ಬಲಿಯೇಂದ್ರನ್ ಲೆಪ್ಪುನ ಕ್ರಮ ಉಂಡು ಈ ಕಾರ್ಯಕ್ರಮ ನಮ್ಮ ನಿತೇಶ್ ಶೆಟ್ರ್ ನಡಪಾದ ಕೊರ್ರೆಲ್ಲರು ದಯಮಲ್ತದ ಮಾತಾ ಬಿನ್ನೇರ್ಲ ಬಲಿಯೇಂದ್ರನ ಕಂಡದಡೆ ಪೋಡು ಪಂಡದು ಕೇನೊಂದುಲ್ಲೆ ವೇದಿಕೆ ಮಾತಿರ್ಲ ಆ ತುಡಾರರ್ಲ ಅದು ಬಕ್ಕ ವೇದಿಕೆ ಪಿರ ಬರೋಡು ಮಾತಿರ್ಲ ಬಲೇಂದ್ರ ಲೆತ್ತದ ಆ ಕ್ರಮ ಅಂತ ಯಾವಾಗ ಪಿರ ಬರೋಡು
ಚೆಂಡದ ಕುಲ್ಲಲ್ಪ ಜೊತೆ ಅವಡು ಮಾತೆರ್ಲ ನಮ್ಮ ಪದಾಧಿಕಾರಿಗಳು ಮಾತೆರ್ಲ ಒಟ್ಟವಡಲ್ಪ ಬಲೇಂದ್ರನ ಲೆಪ್ಪನ ಅಂಚಿತ್ತಿನ ಒಂಜಿ ಅರ್ಥಪೂರ್ಣವಾದ ಅಂಚಿತ್ತಿನ ಕ್ರಮ ಬಲ್ಪುದೈ ಸಿರಗ್ ಒಂಜಿ ನಿಜಾರ್ಥನ ಕೊರ್ಪುನ ಅಂಚಿತ್ತಿನ ಕ್ರಮ ನಿತ್ತ ಮಲ್ತೊಂದಲ್ಲ. ಹಲೋ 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 ಬಲ್ಪು ಬರ್ಲ ಗಂಟದ ಹಲೋ ಚೇತನ ನಮ್ಮ ಮಾತಿರ್ಲ ಕೊರೊಂದುಲ್ಲ ಬಲೇಂದ್ರನ ಚೇತನ ಕ್ರಮ ನಿರಂತರವಾದ ಬರಂದು ಪುನಂಚೆತ್ತಿನ ಒಂಜಿ ಕ್ರಮ ಸಾಂಕೇತಿಕವಾದ ಏನಿತ್ತ ಈ ಕಾರ್ಯಕ್ರಮ ನೆರವೇರಿಕೆ ಮಲ್ತೊಂದುಲ್ಲ. ಹಲೋ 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 ಗೊಟ್ಟಚ್ಚಿ ಬಂಟರಿ ಆನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರು ಅಜಿತ್ ಕುಮಾರ್ ರೈಕುಲು ತುಡಾರ್ ಅರ್ಲವನೆ ತೊಟ್ಟಿಗೆ ಮಾತೆರ್ಲ ಜೊತೆ ಆದಿತ್ತು ಬಲೇಂದ್ರ ಲೆಪ್ಪುನಂಚೆತ್ತಿನ ಕ್ರಮನೆತ್ತ ನಮ್ಮ ವೇದಿಕೆಡೆ ಮಲ್ತೊಂದುಲ್ಲ ಮಾತೆರ್ಲ ಜೋರಾದ ಕೂಪಾಡ್ರ ತಯಾರವಡು ಕರ್ಕಲ್ಲು ಕಾಯಾನಗ ಬೊಲ್ಕಲ್ಲು ಪೂಪೋನಗ ಉಪ್ಪು ಕರ್ಪ ಮಂಜಲಕ್ಕಿ ಮೈದೇಪನಗ
ಆಟಿದ ಅಮಾಸೆಗೆ ಸೋನ ಬರ್ಪಿ ಸಂಕ್ರಾಂತಿಗೆ ಬಂತಿಲ್ದ ಕೊಡಿ ಬರ್ಬಗ್ ಆದ್ಯಂತ ಬಲಿ ಮೂದಿಂತ ಪೊಲಿ ಕೊಂದುಬಾಲ ಬಲಿ ಅಂದ್ರ ಕೊಂದುಬಾಲ ಬಲಿ ಅಂದ್ರ ಕೊಂದುಬಾಲ ಬಲಿ ಅಂದ್ರ ಕಾರ್ಯಕ್ರಮಕ್ಕೆ ನನಾತ್ ಐಸಿರಣ ದಿಂಜಾವನ ಚಿತ್ತನ ಪ್ರಯತ್ನದೊಟ್ಟಿಗೆ ಶಬರಿ ಚಂಡೆ ಬೆಳಗನ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡ್ ಸ್ವಾಗತ ಮಲ್ತಂದಿಲ್ಲ. ಹಲ್ ಹಲ್ ಮಾತ ಗಣ್ಯರನ್ನ ವೇದಿಕೆಗೆ ಎದುಕೊನೊಂದಿಲ್ಲ ಮಾತೆಲ್ಲ ವೇದಿಕೆ ಬರಡು. ಸೊಲ್ಮೆಲು ನನ್ನ ದುಂಬಗ್ ಬಾನಗ್ ನಮ್ಮ ಒಂಜಿ ತುಡರನ್ನು ಬುಡ್ಪುನ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮನ ಸಾಂಕೇತಿಕವಾದ ಚಾಲನೆ ಮಲ್ಪರೋಲ್ಲ.
ಕೂಡ್ದಿಂಚಿತ್ತಿನ ಮಾತ ಬಂದುಲ್ಲ ಜೋರಾಯಿನ ಕೈತಾಡಿದೊಟ್ಟಿಗೆ ಈ ಬುಲ್ಪುದ ಐಸಿರ ಬಾನರ್ಮೆ ಪೋಪಿಂಚಿತ್ತಿನ ಈ ಸಂಭ್ರಮದ ಗಳಿಗೆಡು ಮಾತೆರ್ಲ ಜೋರಾಯಿನ ಕೈತಾಡಿದ ಒಟ್ಟಿಗೆ ಈ ಬುಲ್ಪುದ ಐಸಿರನು ಸಂಭ್ರಮಿಕ ಪಾತ್ರನ ಪನೊಂದು ನನ್ನ ದುಂಬಗ ನಮ್ಮ ಗುರ್ಕಾರ್ಲುಲೆರು ಬಂಟರ ಸಂಘ ಬಂಟವಾಳ ತಾಲೂಕುದ ಗುರ್ಕಾರ್ಲು ಶ್ರೀ ಚಂದ್ರಹಾಸ್ ಶೆಟ್ರ್ ರಂಗೋಲಿ ಆರ್ನ ಒಂಜಿ ರಡ್ ಶುಭಾಶೀರ್ವಾದ ನುಡಿನ ನಮ್ಮ ಕೇನೇರೋಲ್ಲ. ಬಂಟರ ಸಂಘ ಬಂಟ್ವಾಳ ತಾಲೂಕುದ ನಿರೆಲ್ಡ್ ಬಂಟ್ವಾಳದ ನಮ್ಮ ಸಮಾಜದ ಯುವ ವಿಭಾಗ ಆಯೋಜನೆ ಮಲ್ತಿನಂಚಿನ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮದ ವೇದಿಕೆ ಎಡುಪುನ ಬಂಟರ ಆಡವರ ಮಾತೃ ಸಂಘದ ಅಧ್ಯಕ್ಷರು ನಿರಂತರವಾದ ಬಂಟರ ಸಂಘ ಪ್ರಾರಂಭ ಆಯ್ನೆಡ್ದು ಇತೋರ್ತು ಮುಟ್ಟ ನಮ್ಮೊಟ್ಟಿಗೆ ಇತ್ತಿನಾರು ಮಾಲಾಡಿ ಅಜಿತ್ ಕುಮಾರ್ ರೈಕಲಿಗೆ ಅಂಚನೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಮಾತ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಪದಾಧಿಕಾರಿ ನಕಲಿಗೆ ಅಂಚನೆ ಯುವ ವಿಭಾಗದ ಅಧ್ಯಕ್ಷರು ನಿಶಾನ್ ಅವಳೆ ಬೊಕ್ಕ ಅರಣ ಇಡೀ ತಂಡಗು ಸುರುಕಾದ ವಂದನೆ ಸಲ್ಲಿಸ ಬಂದು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನೆತ್ತ ಉದ್ಘಾಟನೆ ಬಲಿಯೇಂದ್ರನ ಲೆಪ್ಪುನ ಮೂಲಕ ಬಲಿಯೇಂದ್ರ ದೀಪವನ್ನು ಪೊತ್ತಾವಣ ಮೂಲಕ ಪ್ರಾರಂಭ ಆತನು. ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನೆರವರಡು ನನ್ನ 2 ಗಂಟೆ ಸುಮಾರು 2 ಗಂಟೆ ನಿರಂತರವಾದ ನಡಪುನಂಚಿನ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನೆರವೇರಡು ಆಯ್ತ ಒಟ್ಟಿಗೆ ದುಂಬದ ದಿನೊಟ್ಟು ನನಲಾತ್ ನಮ್ಮ ಈ ಯುವ ವಿಭಾಗದ ಮುಖಾಂತರ ಎಡ್ಡೆಡ್ಡ ಪೊರ್ಲುದ ಕಾರ್ಯಕ್ರಮ ನಡಪಡು ಆಯ್ತ ಒಟ್ಟಿಗೆ ಸಮಾಜಮುಖಿ ಕಾರ್ಯಕ್ರಮನೆಲ್ಲ ನಿಖಲು ನಿರಂತರವಾದ ಮಲ್ತೊಡು ಬರಡು ಪಂಪಿನ ನಿಖಲಡ ವಿನಂತಿನ ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮನು ಆಯೋಜನೆ ಮಲ್ತಿನಂಚಿನ ನಿಶಾನ್ ಆಳ್ವೇರ್ನ ಇಡೀ ತಂಡಗೂ ಅಭಿನಂದನೆ ಸಲ್ಲಿಸ ಒಂದು ಅವಕಾಶವಾದ ವಂದಿಸ ಒಂದು ಎನ್ನ ಈ 2 ಪಾತ್ರ ನಮಗಿಪ್ಪುವೆ. ನಮಸ್ಕಾರ. ನನ್ನ ದುಂಬಗ 2 ಪಂತಲ ಇಂಕ್ಲು ಆಯೋಜನೆ ಮಲ್ತೊಂದಿತ್ತ ರಂಗೋಲಿ ಸ್ಪರ್ಧೆ ಅಂಚನೆ ತಿಪಿಲ ಪೇಂಟಿಂಗ್ ಸ್ಪರ್ಧೆ ನೆತ್ತ ರಿಸಲ್ಟ್ಸ್ ಬರೆಯರುಂಡು ಅವೇನು ಬೊಕ್ಕ ಅನೌನ್ಸ್ ಮಲ್ಪ ಐದು ದುಂಬು ಆಯ್ತು 2 ಜಡ್ಜಸ್ ನಾಗೋಲ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಕವಿತಾ ಶೆಟ್ರ್ ಅಂಚನೆ ಸುಧಾರಾಣಿ ಆಳ್ವಾಸ್ ದ ಲೆಕ್ಚರರ್ ಅಕುಲ್ ದಯಮಲ್ತದವರ ವೇದಿಕೆದ ಮಿತ್ತು ಬರೋಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಕವಿತಾ ಪಕ್ಕಳ ಬೊಕ್ಕ ಸುಧಾರಾಣಿ ದಯಮಂತದವರ ವೇದಿಕೆದ ಮಿತ್ತು ಬರೋಡು ನಿಕುಲು. ನಮ್ಮ ಈ 2 ತೀರ್ಪುಗಾರರಿಗೆ ನೆನಪುದ ಕಾಣಿಕೆ ಕೊರದು ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಅಭಿನಂದನೆ ಸಲ್ಲಿಸೋಡು ಬಂದು ಕೇಳೋದಿಲ್ಲ. ಮಹಿಳಾ ವಿಭಾಗದ ಅಧ್ಯಕ್ಷರ ಅಂಚಿನ ರಮಾ ಭಂಡ್ರಿಯಾಲು ಸೊರ್ಮೆಲು ತೀರ್ಪುಗಾರರಿಗೆ ಬಾರಿ ಒಂಜಿ ಕಷ್ಟಕರವಾಯಿನಂಚಿನ ಕಜ್ಜದಾದ ಪಂಡ ಒಂಜಿ ತೀರ್ಪು ಕೊರ್ಪಿನವು ಅವೇನೊಂಜಿ ಬಾರಿ ಸುಸೂತ್ರವಡು ಮುಲ್ಪ ಒಂಜಿ ನೆರವೇರಿಸೋದು ಕೊಡ್ತಾರೆ ನಮ್ಮ 2 ತೀರ್ಪುಗಾರರು ಅಕ್ಲೆಗೆ ಸೊಲ್ಮೆ ಸಂದೇಶ ಮಲ್ತೊಂದಿಲ್ಲ. ರಡ್ಜನ್ಲ ಲೆಕ್ಚರರ್ಸ್ ಆದ ಬೇಲೆ ಮಂತೊಂದು ಸೊಲ್ಮೇಲೆ ನಿಕ್ಲೆಗೆ ಅಂಚನೆ ಈ ಒಂಜಿ ಕೂಟನ್ ಆಯೋಜನೆ ಮಲ್ತಿಂಚಿತ್ತಿನ ಯುವ ತಂಡ ನೆತ್ತ ಗುರ್ಕಾರ್ ಲೈನ್ ಅಂಚಿನ ನಿಶಾನ್ ಆಳ್ವೇರುಲ್ಲೇರು 2 ಪಾತೆರ ನಿಶಾಳ್ ಆರ್ವೇರೆ ಇರ್ದು ಮೂಲು ವೇದಿಕೆಡು ನೆರೆದಂಚಿನ ಪೂರ ಹಿರಿಯಕಲಿ ಅಜಿತ್ ಅಂಕಲ್ ನಮ್ಮ ಬಂಟ್ವಾಳ ತಾಲೂಕದ ಬಂಟರ ಭವನದ ಅಧ್ಯಕ್ಷರಾಯನಂಚಿನ ಚಂದ್ರ ಸಂಘದ ಅಧ್ಯಕ್ಷರಾಯನಂಚಿನ ಚಂದ್ರಾಸ್ ಅಂಕಲ್ ಅಂಚೆನೆ ಇಡೀ ಪೂರ ನಿಖಲ್ನ ತಾಲೂಕದ ಕಮಿಟಿಗ್ಲ EC ಕಮಿಟಿ ಮುಲ್ ನೆರವೇರ್ದಿನ ಪೂರಕ್ಲೆಗ್ಲ ವಂದನೆ ಮಲ್ತೊಂದು ಇದೇ ಪಂಡ ಒಂದೊಂಜಿ ಕಾರ್ಯಕ್ರಮ ಎನ್ನಗ ಎಂಗ್ಲೂರ ಎಂದಿತ್ತ ಕಮಿಟಿ ಜೂನ್ ಆತಂಡಿ ಜವಣಿರ್ನ ಆಂಡಲ್ ನಮ್ಮ ಕುಲೊಂದಿತ್ತ ಕಮಿಟಿ ದಾಖಲೆ ದಾದಮನ್ ಪುನ್ಮಾರ ಕಮಿಟಿ ಆತಂಡಿ ದಾಲಮೂಲ್ ಫಂಕ್ಷನ್ ಆಪುನ ತೋಜ್ಜಿ ಅಂದು ಅಪಗವರಿ ಬಂಡರೆ ದೀಪಾವಳಿ ಮಲ್ತಂಡೆ ಎಂಚ ಅಂದು
ದೀಪಾವಳಿ ಅನ್ಪನ ನಮ್ಮ ಕಮಿಟಿ ತಗೋ ಸರಿ ಅಂದು ದೀಪಾವಳಿಯಿಂದ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯ ಒಂದು ಫಸ್ಟ್ ಎಂಕಲ್ ನಮ್ಮ ಮೊದಲನೇದು ಒಂಜಿ ಕಾರ್ಯಕ್ರಮ ದೀಪ ಬೆಳಗ್ಗೆ ಲೆಕ್ಕ ನಮ್ಮ ಯೂತ್ ಅವಡು ಬಂಟರ ಭವನಲ್ಲ ಬೆಳಗಾಡನ್ನು ಬಂದು ಒಂದೊಂಜಿ ಮೊದಲನೇದು ಎಂಕಲು ದೀಪಾವಳಿ ಕಾರ್ಯಕ್ರಮ ಅನ್ಪುನ ಇಟ್ಟು ಕೈ ಜೈತಾನೆ ಎಂಕಲು ಈ ಒಂಜಿ ಕಾರ್ಯಕ್ರಮಗೆ ಪೂರ ಕುಲ್ಲ ಖಾಲಿ ಬಂಟ್ವಾಳದ ಕ್ಲತ್ ಎಂಕಾಪುಂಡು ಪೂರ ಎಂಕಾಪುಂಡು ಸುರತ್ಕಲ್ ಕುಡ್ಲ ಓಲ್ಲ ಬಿಡ್ತಿದ್ದೆ ಪೂರ ಬೋತ ಕಾಗದ ಕೊರೊಂದು ಪೂರ ಕುಲ್ಲ ಅಕ್ಕಲ್ನ ಖುಷಿಟ್ ಕಿಸಿಟ್ ದೆತ್ತದು ಕಾಸು ಕೊಡ್ತಾರೆ ಎಂಕ್ಲೆಗ್ ಎರಡಲಿಗೆ ಅಂಚ ಪೂರಕ್ಲ ಖುಷಿಟೇ ಕೊಡ್ತೀನಿ ಅಂಚಾದ ಪೂರಕ್ಲೆಗ್ಲ ಈ ಕಾರ್ಯಕ್ರಮ ಸಹಕಾರ ಮಲ್ದಿನ ಪೂರಕ್ಲೆ ಒಂದನೇ ಮಂತೊಂದು ನನಾತ್ ಈ ಯುವ ಬಂಟನ ಯೋಜನೆಗೆ ನಮ್ಮ ದಾದ ಮಲ್ತೊಂದು ಲೈಕಾದ ನನಾತ್ ಈ ಕಾರ್ಯಕ್ರಮ ನಿಖಲ್ ಆಶೀರ್ವಾದ ಇಪ್ಪಡೊಂದು ಏನೊಂದು ಈ ಒಂಜಿ ರಡ್ಡು ಪಾತ್ರ ಅಂತ ಒಂದಿಲ್ಲ ಧನ್ಯವಾದ. ಸೊಲ್ಮೇಲು ಬತ್ತಿಂಚಿತ್ತಿನ ಮಾತಾ ಬಿನ್ನೆರೆಗ್ಲ ಅಧ್ಯಕ್ಷರು ನೆಂಪುದ ಕಾಣಿಕೆ ಕೊರದು ಅಭಿನಂದನೆ ಮಲ್ಪೋಡು ಬಂದು ಏನೊಂದಿಲ್ಲ. ಸೊಲ್ಮೇಲು ಮಾತಾ ಬಿನ್ನೆರೆಗ್ಲ ನನ್ನ ದುಂಬಗ್ ಶಬರಿ ಚೆಂಡೆದ ಕೂಟ ನಮ್ಮ ಎದುರು ವೇದಿಕೆಡೆ ನಮಕ್ ರಂಜನೆ ಮಲ್ಪರೋಲ್ಲೇರು ಅಕ್ಲೇನು ವೇದಿಕೆಗೆ ಎದುಕೊಂಡ್ರಲ್ಲೇ ಅಂಚನೆ ದುಂಬದ ಕಾರ್ಯಕ್ರಮನ ನಿತೇಶ್ ಶೆಟ್ರ್ ಎಕ್ಕಾರ್ ನಮ್ಮ ಪುಗಾರ್ತೆದ ನಿರೂಪಕರು ಈ ವೇದಿಕೆಡೆ ಜೊತೆಯ ಒಂದುಲ್ಲೇರು ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಬೊಕ್ಕಾರ್ನ ತಂಡ ಈ ದುಂಬದ ಕಾರ್ಯಕ್ರಮನು ನಡಪಾಯರಂಡು ನನ್ನ ಮಿತ್ತದ ವೇದಿಕೆನ ನಿತೇಶ್ ಶೆಟ್ರಿಗೆ ಬುಡ್ದುಕೊರೊಂದುಲ್ಲೆ. ಬಲ್ಪದೈಸಿರ ಅರ್ಥಪೂರ್ಣವಾದ ಚಿತ್ತಿನ ವೇದಿಕೆ ಒಂದು ಜಡ್ಡ ರೀತಿಯ ಕಾರ್ಯಕ್ರಮ ನಮ್ಮ ಮಾತಿರ್ಲ ಸಾಕ್ಷ್ಯ ಒಂದಿಲ್ಲ ವಿಶೇಷವಾದ ನಿತ್ಯದ ನಮ್ಮ ಆಯೋಜನೆ ಮಂದಿನ ಚಿತ್ತಿನ ರಂಗೋಲಿ ಪಂತ ಅಂಚೆನೆ ತಿಪಿಲದ ಪಂತಡ್ ಹೆಚ್ಚಿನ ಕುಲ ಎಡ್ಡೆ ರೀತಿಯ ಸ್ಪಂದನೆ ಕೊಡ್ತಾರೆ ಮಸ್ತ್ ಜನ ಪಾಲ್ದೆ ತುಂದಿರೆ ಈ ಜಿಲ್ಲತ್ತಿನ ಚಿತ್ತಿನ ಪುಗಾರ್ತಿದ 2 ಜನ ತೀರ್ಪುಗಾರರನ್ನ ಅನೇಕ ನಮ್ಮ ಆಯ್ಕೆ ಮಂತದಲ್ಲಿ ತಂದು ಬತ್ತುತ್ತಾ ಅಂಚ ದೆಡ್ಡೆ ತೀರ್ಪುನ ಕುಲ ನನ್ನ ಪ್ರಕಟ ಮನ್ಪರಲ್ಲೇರೆ ವಿಶೇಷವಾದ ಸುಧಾರಾಣಿ ಶೆಟ್ಟಿ ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆದ ಪ್ರತಿ ಪ್ರಾಧ್ಯಾಪಕಿಯಾದ ಈ ಜಿಲ್ಲತ್ತಿನ ಚಿತ್ತಿನೋರ್ತಿ ಪುಗಾರ್ತಿದ ಕಾರ್ಯಕ್ರಮ ನಿರೂಪಕಿಯಾದ್ಲ ತನ್ನ ಸೇವೆಯನ್ನು ಕೊರೊಂದು ಪುನಾರ್ ಅಂಚನೆ ಕವಿತಾ ಪಕ್ಕಳ ಮೇರ್ಲ ಕುಡ್ಲದೊಂಜಿ ಪುಗಾರ್ತಿದ ಶಿಕ್ಷಣ ಸಂಸ್ಥೆಡ್ ಲೆಕ್ಚರರ್ ಆದ ತನ್ನ ಸೇವೆಯನ್ನು ಕೊರೊಂದುಲ್ಲೇರು ಐತೊಟ್ಟಿಗೆ ಹವ್ಯಾಸಿ ಕಾರ್ಯಕ್ರಮ ನಿರೂಪಕರಾದ ಬರಹಗಾರರಾದ ನಿರಂತರವಾದ ಕಲಾಕ್ಷೇತ್ರದ ತನ್ನ ಸೇವೆಯನ್ನು ಕೊರೊಂದುಪ್ಪನ ಕುಲ್ 2 ಜನ ಕವಿತಾ ಪಕ್ಕಳ ಬೊಕ್ಕ ಸುಧಾರಾಣಿ ಮೆಕ್ಲೆಗೆ ಒಂದು ಜೋರಾದ ಕೈತಾಟದ ಗೌರವ ಮಾತೆಲ್ಲ ಕೊರಡು ಬಂದು ವಿನಂತಿ ಮಲ್ತಂದು ಸೊಲ್ಮೇನ ಸಂದಾಯತ ಮಲ್ತಂದಲ್ಲ. ನಡದುಂಬುಗು ಶಬರಿ ಚೆಂಡೆ ಮಕ್ಕಳಿನ ವೇದಿಕೆಗೆ ಸ್ವಾಗತ ಮಲ್ತಂದಿಲ್ಲ. ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ನಿತ್ಯ ನಿರಂತರವಾದ ಚೆಂಡ ರಿಂಗಣದೊಟ್ಟಿಗೆ ಅವು ಶೃಂಗಾರಿ ಮೇಳ ಆದಪ್ಪು ಅತ್ತು ನಂಡ ಬೇತೆ ಬೇತೆ ರೀತಿಯ ವಿಭಿನ್ನತೆ ವೈವಿಧ್ಯದ ಮಯವಾಯನಂಚಿತ್ತಿನ ಪರಿಕರದೊಟ್ಟಿಗೆ ಸೇರಿದಿನಂಚಿತ್ತಿನ ಪ್ರೇಕ್ಷ ಕಿರಣ ಒಂದು ಅದ್ಭುತವಾಯನಂಚಿತ್ತಿನ ರಂಜನೆ ಕೊರ್ಪನಂಚಿತ್ತಿನ ತಾಕತ್ತೊತ್ತನಂಚಿತ್ತಿನ ಶಬರಿ ಚೆಂಡೆ ಬೆಳಗ ಕುಡ್ಲತೇನಂಚಿತ್ತಿನ ಬರಂಜಿ ಪುಗಾರ್ತದ ತಂಡ ಅಂದು ಪನ್ನೊಲಿ ಇನ್ನಿತ ದಿನ ಈ ಬಲ್ಪದ ಐಸಿರಗ್ ಚೆಂಡದ ರಿಂಗಣದ ಐಸಿರ ನನ್ನ ದುಮ್ಮುಗ ದಿಂಜರಂಡು ಅಂಚಾದ ಶಬರಿ ಚೆಂಡೆ ಬೆಳಗನ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡು ಸ್ವಾಗತ ಮಲ್ತಂದಿಲ್ಲ ಸೇರಿದಿನ ಮಾತಿರ್ಲ ತನಕುಲ ರಡ್ಡು ಕೈ ಒಟ್ಟು ಮಲ್ತಂದಿ ಜೋರಾದ ಕೈತಾಟಿ ಕೊರದು ಶಬರಿ ಚೆಂಡೆ ಬೆಳಗನ ವೇದಿಕೆಗೆ ಎದುಕೊಂಡು ಬಂದು ವಿನಂತಿ ಮಲ್ತಂದಿಲ್ಲ. ಸೊಲ್ಮೇಲು Intimate on competition in a
ಹಲೋ ನಮ್ಮ ಶಬರಿ ಚಂದ ಬೆಳಗಾಗ ಮಾತಿರ್ಲ ಬೊಕ್ಕರ ಜೋರಾಗಿ ಅನ್ಸುತ್ತೆ ಕೈತಾಟಿ ಕೊರಡು ದೇಮಂದ್ ಮಾತಿರ್ಲಾರ ಮೊಬೈಲ್ ಫ್ಲಾಶ್ ಲೈಟ್ ಆನ್ ಮಂತ್ ಮಿತ್ತು ಬತ್ತೋಡು ಮಾತಿರ್ಲ ಎಡ್ಡೆ ರೀತಿ ರಂಜಿ ಪ್ರೋತ್ಸಾಹ ಕೊರಡು ಚೇರಪ್ಪ ಮನ್ಬಿಟ್ಟು ಬಂದು ವಿನಂತಿ ಮಂತಂದಿಲ್ಲ ದೇಮಂದ್ ಮಾತಿರ್ಲ ಮೊಬೈಲ್ ಫ್ಲಾಶ್ ಲೈಟ್ ಆನ್ ಮಂತ್ ಮಿತ್ತು ಬತ್ತಿಲ್ಲ ಮಾತಿರ್ಲ ಎಸ್ ಹಾ ಹಲೋ ಸೊಲ್ಮೇಲು ಶಬರಿ ಚಂಡ ಬೆಳಗ ದೇವಂತ ಮಾತಾಡಲ್ಲ ಜೋರೇ ಅನ್ಸಿದ್ದನ್ನ ಕೈತಾಟಿಕೊಂಡು ಬಂದ ನಿಕಳ ಬೊಕ್ಕರ ವಿನಂತಿ ಮಾಡ್ತಂದಲ್ಲ ಥ್ಯಾಂಕ್ ಯು
ಶ್ರೀಜಿತ್ ಸರಳಾಯ ನಮ್ಮ ವಯಲಿನ್ ನಮ್ಮೊಟ್ಟಿಗೆ ಜೊತೆ ಆತಿನ ರೆರಗೊಂದು ಜೋರಾದ ಕೈತಾಡಿಕೊಂಡು ಮಾತೇರ್ಲ ಅಂಚನೆ ಶಬರಿ ಚೆಂಡ ಬೆಳಗ ಬಾರಿ ಬರ್ಲು ನಮಕ ಎಡ್ಡ ರೀತಿದ ಐಸಿರಣ ಗೋರಿಯರ ಬಲ್ಪದ ಐಸಿರಡು ಮಾತೆರಗ್ಲ ಸೊಲ್ಮೇಲು ಅಂಚನೆ ಕೀಬೋರ್ಡ್ ನಮ್ಮೊಟ್ಟಿಗೆ ಸಹಕಾರ ಕೊಡ್తున్నారు ಧನುಷ್ ಇರೆಗ್ಲ ಸೊಲ್ಮೇಲು ಬಲ್ಪದ ಐಸಿರ ಕಾರ್ಯಕ್ರಮ ನನಾತ ಐಸಿರದ ಒಂಜಿ ಪ್ರತಿಭೆಲು ವೇದಿಕೆ ಬರಲೇರು ಮಾತೆಲ್ಲ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲು ಎತ್ತದ ಇಂಚೆನೆ ಸಹಕಾರ ಕೊಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ಈ ಹೊರತು ನಮ್ಮೊಟ್ಟಿಗೆ ಜೊತೆ ಒಂದುಲೇರು ಸುರತ್ಕಲ್ ಬಂಟರ ಸಂಘದ ಅಧ್ಯಕ್ಷರಾದ ಉಪನಂಚತನ ಆಧರಣೀಯ ಸುಧಾಕರ್ ಪುಂಜೇರು ವೇದಿಕೆ ಬರಡು ಬಂದರಿನ ಮೋಕೆಡ್ ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಜೊತೆ ಒಂದುಲೇರು ಕಣ್ಣಿಗೆ ಬೇಡು ದಯಾನಂದ ಶೆಟ್ರು ಅರೆಗ್ಲ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ ಅಂಚನೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಕಾರ್ಯಾಧ್ಯಕ್ಷರಾದ ಉಪನಂಚತಿನ ದೇವಿಚರಣ್ ಶೆಟ್ಲ ನಮ್ಮೊಟ್ಟಿಗುಲ್ಲೇರು ಅಂಚನೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸಂಘಟನಾ ಕಾರ್ಯಂತಿರಾದ ಉಪನಂಚತಿನ ರಾಜಗೋಪಾಲ್ ರೈಕ್ಲೈನ್ಲ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಉಪಾಧ್ಯಕ್ಷರಾದ ಉಪನಂಚತಿನ ರತನ್ ಶೆಟ್ಟಿ ಮಾತಿನ ವೇದಿಕೆಗೆ ಆತ್ಮೀಯವಾದ ಮೋಕೆ ಎದುಕೊಂದೊಂದಿಲ್ಲ ನಮ್ಮ ನಿಶಾನ್ ಆಳ್ವೇರು ಮಾತಿನ ವೇದಿಕೆಗೆ ಸ್ವಾಗತ ಮಾಡ್ಬಿಟ್ಟು ಪಣದು ಭಿನ್ನಯ ಮಂತೊಂದಿಲ್ಲ ತೀರ್ಥಹಳ್ಳಿ ಬಂಟರ ಸಂಘದ ಅಧ್ಯಕ್ಷರು ಪ್ರಭಾಕರ್ ಹೆಗ್ಡೆ ಮೇರ್ನ ಪರವಾದ ಮೇರ್ನ ಸುಪುತ್ರೆ ಇಶಾನ್ ಹೆಗ್ಡೆ ನಮ್ಮೊಟ್ಟುಗುಲ್ಲೇರು ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಇಶಾನ್ ಹೆಗ್ಡೆ ರಿತೇಶ್ ಶೆಟ್ಟಿ ಪುತ್ತೂರು ವೇದಿಕೆ ಬರಡು ರಿತೇಶ್ ಶೆಟ್ಟಿ ಪುತ್ತೂರು ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ ವೇದಿಕೆ ಚೇತನ ಮಾತ ಗಣ್ಯರಿಗ್ಲ ನಿಶಾನ್ ಆಳ್ವೇರ್ ಶಾಲು ಪಾಡ್ದು ಎದುಕೊಂಡು ನೆಂಪುದ ಕಾಣಿಕೆಯನ್ನು ಕೊರದು ಎದುಕೊಂಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಿಜಿಸ್ಟರ್ಡ್ ಯುವ ವಿಭಾಗದ ಅಟ್ಟನೆಡು ನಡಪನ ಅಂಚೆತ್ತಿನ ಬೊಲ್ಪುದ ಐಸಿರ ಈ ಅರ್ಥಪೂರ್ಣವಾದ ಅಂಚೆತ್ತಿನ ವೇದಿಕೆಡು ನಮ್ಮ ಯುವ ವಿಭಾಗದ ಜವಣರ ಮಿತ್ತ ಮೋಕೆದೇದು ಜೊತೆ ಒಂದು ಪುನಂಚೆತ್ತಿನ ಮಾತ ಭಿನ್ನೆರನು ಗಣ್ಯರನು ಆತ್ಮೀಯವಾದ ಶಾಲು ಪದ್ಧತಿದ ಮೋಕೆಡ್ ಎದುಕೊಂದೊಂದಲ್ಲ ಸೋಲ್ಮೇಲು ವೇದಿಕೆ ಕಡೆತಿನ ಮಾತ ಗಣ್ಯರ್ನ ಪರವಾದ ಒಂಜಿ ರಾಜಗೋಪಾಲ್ ರೇಖಲು ಒಂಜಿ ರಡ್ಡು ಪಾತ್ಯಾರ ಬಂಟ್ವಾಳದ ಬಂಟ್ವಾರ ಯುವ ವಿಭಾಗದಕ್ಲನ ಭಾರಿ ಸುಗದ ಕಾರ್ಯಕ್ರಮ ಎಂಗ್ಲೆ ಬನ್ನಗನೆ ಪನ್ಪಿನಿ ಮಾರ್ಗೋಡ್ ಬನ್ನಗನೆ ಭಾರಿ ಮಲ್ಲ ಲೈನ್ಡುಂಡು ಕಾರದ ತೂನಾಗ ಭಾರಿ ಬಂಗ ಬೈದೇರಿ ಪಂಡ ಕುಡ್ಲಾಗಲ ಸಾಧಾರಣ ಒಂಜಿ 10 ದಿನಕ್ಕೂ ತುಂಬೆ ಬರ್ತದೆ ಈ ಕಾರ್ಯಕ್ರಮದ ಬಗ್ಗೆ ಅಧ್ಯಕ್ಷರವಡು ಅಕ್ಲನ ಮಾತೇರ್ಲ ಭಾರಿ ಎಡ್ಡೆ ಬೆಂತೇರು ನಿಜವಾದ ನಿಕ್ಲ ಮಾತೇರ್ಲ ಒಂಜಿ ಮಾರಿ ಮಲ್ಲ ಚಪ್ಪಾಲೆ ಕೊರಡಕ್ಲೆ ಮಲ್ಲ ರೀತಿದ ದಯಬಂಡ ಎಡ್ಡೆ ರೀತಿದ ಕೆಲಸ ಮಲ್ದಿರು ಇನಿ ಮುಳು ತೂನ ಗೊತ್ತಾಗ್ದು ಈತ ಜನ ಸೇರವು ನಾವು ಎಲ್ಲೇ ಕೆಲಸತ್ತು ಅವಳ ಐತಾರದ ನೀ ಮಾತೇರ್ಲ ಇನ್ನು ಅವಳ ಇನಿ ಇಂಡಿಯಾಲ ಪಾಕಿಸ್ತಾನ ಮ್ಯಾಚ್ ಇಲ್ಲ ಎತ್ತಂಡು ಅವೇನ ಇಟ್ಲ ಈತ ಜನ ಸೇರದಿರು ಬಂದಾಂಡ ಮುಗುಲ್ನ ಒಂಜಿ ತಾಕತ್ತು ನಮ್ಮ ಮೆಚ್ಚೋಡಾಪುಂಡು ದಯಬಂಡ ಇಂಚ ಮಾತ ನಮ್ಮ ಬಂಟ್ರನ ಜವನಿರು ಪೂರ ಒಟ್ಟಾದು ಒಂಜಾದು ಒಂಜಿ ಕಾರ್ಯಕ್ರಮ ಮಲ್ದಿರು ಬಂದಾಂಡ ನಮ್ಮ ಬಂಟ್ರನಾಗ್ಲಿ ಫ್ಯೂಚರ್ ಉಂಡು ಲೆಕ್ಕ ಮಿತ್ತಿಗೆ ನಮ್ಮ ಬಂಟ್ರ ಸಮಾಜ ಒಂಜಿ ದುಂಬುದಾಗ್ಲಿ ನಮ್ಮ ನಮ್ಮನೆಡು ಒಂಜಿ ಮಾತ್ರ ಸಮಾಜ ಉಳ್ಳ ಗೌರವ ತೆದೊಂದು ನೆತ್ತಿನ ಒಂಜಿ ಸಮಾಜ ಆದಿತ್ತಂಡ ಆ ಗೌರವವನ್ನು ಒರಿಪುನಂಚಿನ ಕೆಲಸವನ್ನು ನೀ ಬಂಟ್ವಾಳದ ಬಂಟರ್ನ ಯುವ ವಿಭಾಗದಾಗ್ಲಿ ಮಲ್ತೊಂದುಲ್ಲೇರಿ ಅಗ್ಲೇ ಮಾತೆರೆಗಳ ಎಂಗ್ಲ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಪರವಾದ ಶುಭಾಶಯ ಕೊರೊಂದುಲ್ಲ ಮಾತೆರೆಗಳ ವೆಲ್ ಡನ್ ನಿಗಲ ಕೆಲಸ ಪೂರ ಖುಷಿ ಆತಂದು ಥ್ಯಾಂಕ್ ಯು ಸೊಲ್ಮೇಲು ರಾಜಗೋಪಾಲ್ ರೈಕ್ಲೆಗೆ ಅಂಚನೆ ವೇದಿಕೆ ಇಡ್ತಿನ ಮಾತ ಗಣ್ಯರ ಪರವಾದ ನಮ್ಮ ಕಣ್ಣಿಗೆ ಬೇಡು ದಯಾನಂದ ಶೆಟ್ರು ಸೊಲ್ಮೇಲು ಅಂಚನೆ ವಿಶೇಷವಾದ ಸುಧಾಕರ್ ಪುಂಜೇರಿ ಕೊಂಚ ವಿಶೇಷವಾದ ಧನ್ಯವಾದವನ್ನು ಸಲ್ಲಿಕೆ ಮನ್ಪರ್ ನಿಶಾನ್ ಆಳ್ವೇರು ಬಂತೀರು ನಿಕ್ಲೆಗೆ ಏನಾರ್ಥ ದಾದ ಸಹಕಾರ ಅವಡು ಪನವುಡಾಡು ಒಯ್ಟಾಡು ಮಾತಿಟ್ಲೆ ನುಲ್ಲೆ ಅಂತ ಬಂಪಿನ ಪಾತಿರನ ಬಂತಾರಿಗೆ ಐತೊಟ್ಟಿಗೆ ಅಕೇರಿ ಮಟ್ಟಲು ಹೊಂತಿದ್ದೀರಿ ಮಲ್ಲ ಕೈತಾಟಿದೊಟ್ಟಿಗೆ ಯಾರಿಗೊಂಜಿ ವಿಶೇಷವಾದ ಗೌರವವನ್ನು ಸಲ್ಲಿಕೆ ಮನ್ಬಿಟ್ಟು ಬಂದು ವಿನಂತಿ ಮಂತೊಂದಿಲ್ಲ ವೇದಿಕೆ ಮಾತಿರಗ್ಲ ಒಂಜೇ ಪಾತಿರಡು ಧನ್ಯವಾದವನ್ನು ಸಲ್ಲಿಕೆ ಮಂತೊಂದಿಲ್ಲ
ಹಲೋ ಅಂಚನೆ ನನ್ನದು ತವಳವ ಕುಮಾರಿ ಅವಾರ್ಡ್ ಭಾರತ ಕಲಾರತ್ನ ಅವಾರ್ಡ್ ಸಹಿತ ಶಿಕ್ಷಣ ಇಲಾಖೆ ಬೊಕ್ಕ ಮಧುರಾಸಿಡ್ ನಡೆತಿನ ಅವೇತು ಸಮಾರಂಭಲಿಡ್ ಗ್ಲೋಬಲ್ ಆರ್ಯಭಟ್ಟ ಅವಾರ್ಡ್ನ ಸ್ವೀಕಾರ ಮಲ್ದಿನ ಅಂಚೆತ್ತಿನ ಎಲ್ಯ ಪ್ರಾಯದ ಬರಿ ಮಲ್ಲ ಸಾಧನೆ ಮಂತಿನ ಅಂಚೆತ್ತಿನ ಸಾಧಕಿ ಸಹನಾ ಎಂ ಶೆಟ್ಟಿ ಅರೆಗೆ ಜೋರಾಯನ ಅಂಚೆತ್ತಿನ ಕೈತಾಟದೊಟ್ಟಿಗೆ ಆತ್ಮೀಯವಾದ ಮೋಕೆಡ್ ವೇದಿಕೆಗೆ ದುಃಖನೊಂದಿಲ್ಲ ಭರತನಾಟ್ಯ ನೃತ್ಯದ ಒಟ್ಟಿಗೆ ಕಾರ್ಯಕ್ರಮ ನಮ್ಮ ದುಮುಖನೊಂದಿಲ್ಲ. ಅತ್ಯಂತ ಹಳೆಯ ಸಾಂಪ್ರದಾಯಿಕ ಜಾನಪದ ನೃತ್ಯ ಅಂದರೆ ಅದು ಛಾವೋ ಪುರುಲಿಯಾ. विघ्नराजं भजे श्रीविघ्नराजं भजे श्रीविघ्नराजं भजेऽहं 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 भजे तमिह श्रीविघ्नराजं भजे श्रीविघ्नराजं भजेऽहं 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 भजे तमिह श्रीविघ्नराजं भजे सन्ततमहं कुञ्जरमुखं शङ्करसुतं शङ्करिसुतं तमिह श्रीविघ्नराजं भजे सन्ततमहं दन्तिकुञ्जरमुखम् अन्तकान्तकसुतं शिव शङ्करिसुतं तमिह श्रीविघ्नराजं भजे श्रीविघ्नराजं भजे
ಸೇವಿತ ಸುರೇಂದ್ರ ಮಹನೀಯ ಗುಣಶೀಲಂ ಜಪ ತಪ ಸಮಾಧಿ ಸುಖ ವರದಾನುಕೂಲಂ ಸೇವಿತ ಸುರೇಂದ್ರ ಮಹನೀಯ ಗುಣಶೀಲಂ ಜಪ ತಪ ಸಮಾಧಿ ಸುಖ ವರದಾನುಕೂಲಂ ಭಾವಿತ ಸುರ ಮುನಿಗಣ ಭಕ್ತ ಪರಿಪಾಲಂ ಭಯಂಕರ ವಿಷಂಗ ಮಾತಂಗ ಕುಲಕಾಲಂ ಭಾವಿತ ಸುರ ಮುನಿಗಣ ಭಕ್ತ ಪರಿಪಾಲಂ ಭಯಂಕರ ವಿಷಂಗ ಮಾತಂಗ ಕುಲಕಾಲಂ ಶ್ರೀ ವಿಘ್ನರಾಜಂ ಭಜೇ ಶ್ರೀ ವಿಘ್ನರಾಜಂ ಭಜೇಹಂ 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 ಭಜೇ ತಮಿಹ ಶ್ರೀ ವಿಘ್ನರಾಜಂ ಭಜೇ विघ्नराजं भजेहं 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 भजे तमिह श्री विघ्नराजं भजे श्री विघ्नराजं भजे श्री विघ्नराजं भजे श्री विघ्नराजं भजे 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 ಸೊಲ್ಮೆಲು ಸಹನಾ ಶೆಟ್ಟಿ ಮೇರೆಗೆ ಕಾರ್ಯಕ್ರಮ ತುಮಕೂರು ಲಂಚನ ನಮ್ಮೊಟ್ಟಿಗೆ ಪೊರ್ತುಗು ಜೊತೆ ಒಂದು ಲೇರು ಬಂಟರ ಸಂಘ ಬಂಟ್ವಾಳದ ಕಾನೂನು ಸಲಹೆಗಾರರಾದ ಪುನಂಚಿತ್ತಿನ ಅಶ್ವಿನಿ ಕುಮಾರ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಲೇರರಿಗೆ ಆತ್ಮೀಯವಾದ ಮೊಕೆಡ್ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ನಮ್ಮ ಜಿಲ್ಲೆದ ಪುಗಾರ್ತಿದ ನ್ಯಾಯವಾದಿಲು ಅಶ್ವಿನಿ ಕುಮಾರ್ ರೈ ರಿತೇಶ್ ಶೆಟ್ಟಿ ಪುತ್ತೂರು ಇರ್ಲ ವೇದಿಕೆ ಬರಡು ಅಧ್ಯಕ್ಷರು ನಿಶಾನ್ ಆಳ್ವೇರು ಶಾಲು ಪಾಡ್ದು ನೆಂಪುದ ಕಾಣಿಕೆನು ಕೊರ್ದು ಆತ್ಮೀಯವಾದ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಒಂಜಿ ಬಂಟರ ಸಂಘದ ಒಂಜಿ ಅತ್ಯಂತ ಪೊರ್ಲುದ ಕಾರ್ಯಕ್ರಮ ಅಂಡ್ ಐದುಲ ಈ ಕಾರ್ಯಕ್ರಮ ಪನ್ಪನೆ ನಮ್ಮನ್ನು ಮಾತೆರೆಲ್ಲ ಒಂಜಿ ಒಟ್ಟಿಗೆ ಸೇರಿಸೋದು ನಮ್ಮ ಮಾತೆರೆಲ್ಲ ಒಂಜಿ ದೀಪಾವಳಿನ ಸಾಮೂಹಿಕವಾದ ಆಚರಿಸೋಂಚಿನ ಸಂದರ್ಭ ದುಂಬುಲ ನಮ್ಮ ಪ್ರತಿಯೊಂಜಿ ಬಂಟೆರ್ಲ ಅಕ್ಲಿನ ಇಲ್ಲಲು ಊರ್ದಕ್ಲಿನ ಮಾತೆರೆಲ್ಲ ಸೇರಿಸೋದು ಮಲ್ತೊಂದಿತ್ತನಂಚಿನ ಕಾರ್ಯಕ್ರಮ ಇತ್ತಂಡು ಇನಿ ಒಂಜಿ ಪೇಟೆದ ವಾತಾವರಣ ನಮ್ಮನ್ನು ಮಾತೆಲ್ಲ ಸೇರಿದು ನಮ್ಮ ಸಾಮೂಹಿಕವಾದ ನಮ್ಮ ಒರಿಯ ಪ್ರೀತಿ ವಿಶ್ವಾಸನ ಹೆಚ್ಚು ಮಲ್ಪವನ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೇರು ಆಯ್ತೊಟ್ಟು ಈ ನಮ್ಮ ನೆತ್ತ ಯುವ ವಿಭಾಗ ಆಗಲೊಂಜಿ ಒವ್ವೇ ಒಂಜಿ ಕಾರ್ಯಕ್ರಮ ಇನ್ನಿತ್ತ ಒವ್ವೇ ಜವನಿಯರು ವಾ ಕಾರ್ಯಕ್ರಮ ಮಲ್ತಂಡಲ್ಲ ಆಯ್ತು ಪೊರ್ಲೆ ಬೇತೆ ಜವನಿಯರು ಸೇರಿನ ವಾ ಕಾರ್ಯಕ್ರಮ ಪೊಸತ್ತು ಬರಡು ಇನ್ನು ನಿಶಾನ್ ಆಳ್ವೇರ್ನ ನೇತೃತ್ವಡು ಅಂಚಿನಾರ್ನ ಮಾತ ಮಿತ್ರನ ನೇತೃತ್ವಡು ಇಂಚನೇ ಕಾರ್ಯಕ್ರಮ ನಡತೊಂದು ಪಡು ಅಂಚಿನ ವಿಚಾರಡು ಇಂಕ್ಲಿನ ಮಾತನ್ನೆಲ್ಲ ಬೆಂಬಲ ಪಂಡದು ಇಂಕ ಅವಕಾಶ ಕೊರ್ನೆಕ್ ವಂದಿಸು ಒಂಜಿ ರಡ್ಡು ಪಾತ್ರ ಪನುಡಾಪುಂಡು ಅಶ್ವಿನಿ ಎಂಕಲ್ನ ದಾಲ ಕಾರ್ಯಕ್ರಮ ಆಪುಂಡ ಮೊದಲನಾದ ಎಂಕ್ಲೆ ನೆನಪುನ ಅಶ್ವಿನಿ ಅಂಕಲ್ ಆಂಡಲ ರಡ್ಡು ಒಂಜಿ ರಡ್ಡು ಮೂಜಿ ತಿಂಗಳು ತುಂಬು ಎಂಕಲೊಂಜಿ ಶನಿ ಪೂಜೆ ಮಲ್ದಿತ್ತ BC ರೋಡ್ ವಲಯದ ಲೆಕ್ಕ ಅಂಚ ಅರ್ನಡೆ ಪೋತ ದಾಲ್ ಎಂಕುಲ್ ಕೇನುಜ ಆರ್ ದೇನಿಗೆ ಕೊರ್ಪೇರಿ ಎಂಕ್ಲೆಗವು ಕನ್ಫರ್ಮ್ ಅಂಚಾದ ಈ ಸರ್ತಿಲ ಪೋಯ ಜೂನ್ ನಾಲ್ಕು ತಿಂಗಳು ಪಿರಲಿ ಕೇನೂನಿ ಅಂಚಾರ್ ಆರು ಕೊರ್ಪೇರಿ ಗೊತ್ತು ನಾಂಡಲ್ಲಿ ಮೋನೆ ಬೋಡತ್ತ ಕೇನ್ರೆ ಪೋದು ಪೋಯವಲೈ ಏ ತಣ್ಣನ್ ಬಂಡೇರಿ ಕೊರಿಯರ್ ಮಲ್ಲ ಅಮೌಂಟೆ ಕೊರಿಯರ್ ಪಿರ ಕೇನು ಸ್ಯಾಟಿಸ್ಫೈಡ್ ಅತ್ತ ಸಂತೋಷ ಅತ್ತ ಪಿರ ಬೋಡ ಇಜ್ಜತ್ತ ಬೋಡ ಇಜ್ಜಂಕಲ್ ಈತ ಕೊರ್ನೆ ಮಲ್ಲ ಒಂದು ಪೋದು ರಿಸಿಟ್ ಬರೆದು ಪೋತ ಕಲ್ಲಡ್ಕದಂಚಿ ಪೋನಾಗ ಇಮ್ಮೇರ್ನ ಎಂಕ ಪಿರ ಫೋನು ಈದ ನಡೆ ಮುಟ್ಟ ಪೋತೀನಿ ಪಿರಾನಿಗೆ ಬೋಡ ಮಲ್ಲ ಫಂಕ್ಷನ್ ಬಜೆಟ್ ಐತೆ ಬಜೆಟ್ ಈತೀತ ಅಂಕಲ್ ಅಂದ ಬಡ್ಚಿ ಪಿರಬಲ್ಲ ಮುಲ್ ಪಂದೀತೆ ಪಿರೋಂಜಿ ಅಮೌಂಟ್ ಬರೆದೀತೆ ಒಟ್ಟಿಗೆ ಅವೆಲ್ಲ ಮತ್ತೊಂದು ಬೋಲ ಅಂದ್ ಅಂಚಾದ ಉಪ್ಪನಾಗ ಅಶ್ವಿನಿ ಅಂಕಲ್ ಇರಗೆ ನನಾತೆ ದೇವ್ರ ಎಡ್ಡೆ ಮಲ್ಪಾಡೆ ಎಂಕ್ಲಿಗೆ ಇಂಚನೆ ಮಾರ್ಗದರ್ಶನ ಕೊಡ್ದು ತುಂಬಿಕೊಂಡು ನೋಡಕ್ಕೆ ಏನೊಂದಿಲ್ಲ ಧನ್ಯವಾದ ಸಲ್ಮೇಲು ಯುವ ಶಕ್ತಿಗೆ ಎಡ್ಡೆ ರೀತಿಯ ಪ್ರೋತ್ಸಾಹ ಕೊರ್ಪನ ಚಿತ್ತಿನ ಅಶ್ವಿನಿ ಕುಮಾರ್ ರೈ ಮೇರೆಗೆ ಬೊಕ್ಕರ ಬರಡ ಜೋರ ನಂಚಿತ್ತಿನ ಕೈತಾಟಿದ ಗೌರವನ ಯಾಚನೆ ಮಲ್ತೊಂದಿಲ್ಲ
ಕಾರ್ಯಕ್ರಮನ ದುಮ್ಮುಕೊನ ಒಂದು ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ಒಂಜಿ ಈ ಜಿಲ್ಲೆ ತೂಯಿನ ಅಂಚೆತ್ತಿನ ಬಾರಿ ಪುಗಾರ್ತೆ ಪಡೆಯನ ಅಂಚೆತ್ತಿನ ಒಂಜಿ ನೃತ್ಯ ಸಂಸ್ಥೆ ಉಂಡು ಡ್ಯಾನ್ಸರ್ ಸ್ಟುಡಿಯೋ ಮುಲ್ಕಿ ಪನ್ಪನ ಪುದರದೊಟ್ಟಿಗೆ ರಜತ್ ಸಸಿ ಇತ್ಲು ಬೊಕ್ಕ ದೀಕ್ಷಿತ ಮಕ್ಕಳನ್ನ ಒಂಜಿ ನೃತ್ಯ ನಿರ್ದೇಶನದೊಟ್ಟಿಗೆ ನಿರಂತರವಾದ ನಮ್ಮ ಜಿಲ್ಲೆದಾದ್ಯಂತ ಕಾರ್ಯಕ್ರಮವನ್ನು ಕೊರೊಂದುಪ್ಪನ ಅಂಚೆತ್ತಿನ ಒಂಜಿ ಬಾರಿ ಪುಗಾರ್ತೆದ ತಂಡ ಅಂಚಾದ ನನ್ನ ದುಂಬುಗು ನಮ್ಮ ಭಾರತ ದೇಶ ಅಂತ ಪನ್ನಗ ಬೇತೆ ಬೇತೆ ರೀತಿಯ ನೃತ್ಯ ಪ್ರಕಾರ ನಮ್ಮ ಮಾತೆರ್ಲ ತುಪ್ಪ ಐಟ್ ಬಾರಿ ಪುಗಾರ್ತೆ ಪಡೆತಿನ ಅಂಚೆತ್ತಿನ ಪಶ್ಚಿಮ ಬಂಗಾಳದ ಒಂದು ವಿಶೇಷమైన ಅಂಚೆತ್ತಿನ ನೃತ್ಯನ ಈ ವೇದಿಕೆ ಕನ್ಪುನ ತೊಟ್ಟಿಗೆ ಬೊಲ್ಪುದ ಐಸಿರಾಗ ನಲಿಕೆದ ಐಸಿರಣ ಇಂಜವನ ಅಂಚೆತ್ತಿನ ಪ್ರಯತ್ನ ಮನ್ಪರಲ್ಲೇರು ಅಂಚಾದ ಡ್ಯಾನ್ಸರ್ ಸ್ಟುಡಿಯೋ ಮುಲ್ಕಿ ಈ ತಂಡದಕ್ಲಿನ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ನಿಗಲ ಮಾತೆರಲ್ಲ ಜೋರಾದ ಕೈತಾಟಿನ ಯಾಚನೆ ಮಂತೊಂದಿಲ್ಲ ಡ್ಯಾನ್ಸರ್ ಸ್ಟುಡಿಯೋ ಮುಲ್ಕಿ ವೇದಿಕೆ ಬರಡು ಬಂದು ವಿನಂತಿ. ಪಶ್ಚಿಮ ಬಂಗಾಳದಲ್ಲಿ ಅತ್ಯಂತ ಹಳೆಯ ಸಾಂಪ್ರದಾಯಿಕ ಜಾನಪದ ನೃತ್ಯ ಅಂದರೆ ಅದು ಚಾವೋ ಪುರುಲಿಯಾ. ದೇಹ ಚಲನೆ, ನಮ್ಯತೆ ಹಾಗೂ ಮುಖವಾಡವೇ ಪ್ರಮುಖವಾಗಿರುವ ಈ ನೃತ್ಯ ಪ್ರಕಾರದಲ್ಲಿ ನಾವು ವೀಕ್ಷಿಸುತ್ತಿರುವುದು ಪುರುಲಿಯಾ ಚಾವೋ ನೃತ್ಯದ ಮಹಿಷಮರ್ದಿನಿ.
सर्वभूतेषु शक्तिरूपेण संस्थिता या देवी सर्वभूतेषु शक्तिरूपेण संस्थिता या देवी सर्वभूतेषु शक्तिरूपेण संस्थिता नमस्तस्यै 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 नमो नमः नमस्तस्यै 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 नमो नमः ॐ ह्रीं ह्रीं श्रीकार्यै नमः ॐ ह्रीं ह्रीं श्रीकार्यै नमः ಬಂಗಾಲದ ಹಲ್ಲ ಭವ್ಯ ಭಾರತ ದೇಶದೊಂದು ಅದ್ಭುತ ಅನ್ಸುತ್ತಿನ ನೃತ್ಯ ಪ್ರಕಾರ ಪಶ್ಚಿಮ ಬಂಗಾಳದ ನೃತ್ಯ ನಮ್ಮ ಮಾತೇರ್ಲತೀಯ ಇಡೀ ತಂಡಕ್ಕೆ ನಿಕಲ ಮಾತೇರ ರಡ್ಡಿಗೆ ಒಟ್ಟು ಮಲ್ತು ಗರ್ಭನ ಜೋರ ಅನ್ಸುತ್ತಿನ ಕೈ ತಾಟಿನೇ ಬೊಕ್ಕರ ಯಾಚನೆ ಮಲ್ತೊಂದು ಕಾರ್ಯಕ್ರಮನ ದುಮುಕನ ಒಂದೊಲ್ಲೆ ಬಂದಳೆ ಬಂಟ್ವಾಳ ಬಂಟರ ಸಂಘದೊಂಜಿ ಅರ್ಥಪೂರ್ಣವಾದ ಅನ್ಸುತ್ತಿನ ವೇದಿಕೆ ದಾಗಿಂದ ಕೆಂಡ ತುಳುನಾಡದ ಆಚಾರ ವಿಚಾರಗೆ ಒತ್ತುನು ಕೊರಡು ಐತೊಟ್ಟಿಗೆ ನಮ್ಮ ಪರ್ಬೋಲ್ನ ರಾಜೆ ದೀಪಾವಳಿನ ನಮ್ಮ ಮಾತೇರ್ಲ ಒಟ್ಟಾದ ಜೊತೆಯಾದ ಆಚರಣೆ ಮನ್ಪಡು ಪನ್ಪುನ ಅನ್ಸುತ್ತಿನ ಉಡಲ ಅಂಗದ ತುಡಿಪದ ಒಟ್ಟಿಗೆ ಈ ಒಂಜಿ ಅರ್ಥಪೂರ್ಣ ವೇದಿಕೆ ನಮ್ಮ ಮಾತೇರ್ಲ ಜೊತೆ ಆತ ಅಂಚಾದ ಬಂದುಲ ಈ ಪೊರ್ತುಗು ನಿಕಲ ಮಾತೇರನ ದುಂಬದಿ ಕೊಂಚ ವಿಚಾರ ಉಲ್ಲೇಖ ಮನ್ಪಂದಾದ ಅಂದ ಕೆಂಡ ನಂಕ್ ಗೇನ ಪೊಟ್ಟಿನ ಪೊರ್ತುಗು ನಮ್ಮ ಕೆಬಿಕಿ ಬುಡ್ದಿನ ಪದಕುಲು ಅವು ತುಳುತ್ತಾ ನಮ್ಮ ನಾಲಾಯ ಪಂದನಗ ಪಿದಾರ್ದಿನ ಪಾತೆರ ಅವು ತುಳುತ್ತಾ ನಮ್ಮ ತಡ್ಡೆ ಕಡತದ ಮುಟ್ಟು ಜಾತದ ಜಾಲಡ ಪುಡರಂದು ಪೋನಗ ಕೇಂದಿನ ಸ್ವರಶಬ್ದ ಅವು ತುಳುತ್ತಾ ನಮ್ಮ ಇಲ್ಲ ಬರಿತ ಕಂಡೋಡು ನಟ್ಟಿ ನಡ್ಪಿನ ಪೊಂಜೋಲೆನ ಓಬೇಲದಂಚಿನ ಪದಕುಲು ಅವು ತುಳುತ್ತಾ ಸಿರಿ ಸಿಂಗಾರದ ಕೋಲ ನೇಮದ ಕಲಕಪೋದು ನಮ್ಮ ಭಯಭಕ್ತಿಡು ಕೇಂದು ನಂಚಿತ್ತಿನ ದೈವದ ಮದಿಪು ನುಡಿಕಟ್ಟವು ತುಳುತ್ತಾ ಇಂಚಿತ್ತಿನ ತುಳು ಭಾಷೆದ ವರ್ಣನೆ ಮನ್ಪರೆ ಸಾವಿರ ನಾಲೈದ ಮಹಾಶೇಷಗಳ ಖಂಡಿತವಾದ ಸಾಧ್ಯಜ್ಜಿಗೆ ಅಂಚಿತ್ತಿನ ತುಳು ಭಾಷೆದ ತುಳುನಾಡದೊಂದು ಐಸಿರ ನಮ್ಮ ಮಾತೆರ್ಲ ಮುಲ್ಪ ತುವೊಂದುಲ್ಲ ದಾದ ಅಂದ ಕೇಂಡ ಒಂಜಿ ಕಾಲಡು ಬಂಜಿಗಿಜ್ಜಿಂಡರಲ್ಲ ಅಂಜಿ ಮಲ್ಪಂದೆ ಇಲ್ಲಡ ಮಾತೆರ್ಲ ಒಟ್ಟಾದ ಗುರ್ಗುಂಜಿಗೆ ಬಂದುತ್ತಿನ ಅಂಚಿತ್ತಿನ ಆ ಕಾಲದ ಪೊರ್ಲು ಇಲ್ಲದ ಜಾಲಡ ಪಸೇರ್ದುತ್ತಿನ ಅಂಚಿತ್ತಿನ ಅರಬೈತ ಮುಟ್ಟೆದ ಪೊರ್ಲು ಇಲ್ಲದ ಜಾಲಡ ಪೂಕರದಲಕ ತೋಜೊಂದುತ್ತಿನ ಅಂಚಿತ್ತಿನ ಸಿರಿತುಪ್ಪದ ಪೊರ್ಲು ಕಟಕಟದ ಪೊರೆತ್ತು ಬಿಡ್ತಿನ ಅರಿತ ಕುರುಂಟು ಮುಡಿತ ಪೊರ್ಲು ಕೊಡಿ ಪರ್ಬದ ಆನೆ ತಿರಿತಿಪಿಲ ಅರ್ಲುನ ಪೊರ್ಲು ಬಲಕಿ ಮರ ಸಾನಾದಿಗೆ ಪೊರ್ಲು ದೊಂಬುಡು ಲಾಂಬು ನಂಗೆ ನುಪ್ಪು ಕೊರ್ಲ ದೆರ್ತೊಂದುತ್ತನ ಅಂಚೆತ್ತಿನ ಪೊಲಿಪರ್ಬದ ಪೊರ್ಲು ಕೋರಿ ಕಂಡುಗು ಪಿಜಿನ ದಾರದಲಕ ಸೀರದ ನೆರಿನ ತೊರ್ತು ಕಟ್ಟದ ಸ್ವರಕ್ಕು ಸ್ವರ ಕೊರ್ದು ರಾವ ಕೊರುಂಗು ರಾವ ಒಂದು ಪದಪನೊಂದುತ್ತಿನ ಅಂಚೆತ್ತಿನ ತುಳುನಾಡಿದ ಆನಿದ್ದ ಕಾಲದ ನೆಂಪುನು ನಿಗಲ ಮಾತೆರನ ತುಂಬದಕ್ಕೆ ಕನ ಒಂದು ಈ ಪರ್ಬೋಲ್ನ ರಾಜೆ ತುಡಾರದ ಪರ್ಬ ದೀಪಾವಳಿನ ನಮ್ಮ ಮಾತೆರ್ಲ ಬಂಟ ಬಾಂಧವ್ಯರು ಜೊತೆಯಾದಿನ ಆಚರಣೆ ಮಂತೊಂದುಲ್ಲ ಅಂಚಾದ ನನ್ನ ದುಂಬುಗು ನಮ್ಮನ ಮಾತೆರನ ಬದುಕಿಡು ಹೊಸತೊಂಜಿ ತುಡಾರ್ ಅರ್ಲಡು ಪನ್ಪುನ ಅಂಚೆತ್ತಿನ ಆಶಯನ ದುಂಬುದಿ ಒಂದು ಬದುಕಿಡು ಪುನ ಅಂಚೆತ್ತಿನ ತೊಡಕದಾದ ಉಂಡ ಪೂರ ದೂರ ಆವಡ ಪನ್ಪುನ ಆಶಯದೊಟ್ಟಿಗೆ ಕಾರ್ಯಕ್ರಮನ ದುಂಬುಕನ ಒಂದುಲ್ಲ ಸೇರೊಂದಿನ ಅಂಚಿತ್ತಿನ ಮಾತೆರನ ಉಪಸ್ಥಿತಿನ ಬೊಕ್ಕರ ಆತ್ಮೀಯವಾದ ಮೋಕೆಡ್ ಎದುಕೊನೊಂದು ಈ ಅರ್ಥಪೂರ್ಣ ವೇದಿಕೆಯನ್ನು ಸೃಷ್ಟಿ ಮಂತಿನ ಅಂಚಿತ್ತಿನ ಬಂಟ್ವಾಳದ ಬಂಟರ ಸಂಘ ಯುವ ವಿಭಾಗದ ನಿಶಾನ್ ಆಳ್ವೀರ್ನ ಇಡೀ ತಂಡಗೆ ಬೊಕ್ಕರ ನಿಕಲ ಮಾತೆರ ರಡ್ಡಕ್ಕೆ ಒಟ್ಟು ಮಲ್ತು ಗೊರ್ಪನ ಜೋರ ಏನ ಕೈತಾಟಿದ ಮಾನಾದಿಗೆನ ಯಾಚನೆ ಮಲ್ತೊಂದುಲ್ಲ ಅಂಚನೆ ನನ್ನ ದುಮ್ಮುಗು ಬೊಕ್ಕೊಂಜಿ ಅರ್ಥಪೂರ್ಣ ಬಾಯನ ಅಂಚೆತ್ತಿನ ಶಾಸ್ತ್ರಬದ್ಧ ಬಾಯನ ನಲಿಕೆದೊಟ್ಟಿಗೆ ಭರತನಾಟ್ಯದೊಟ್ಟಿಗೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಸಹನಾ ಶೆಟ್ಟಿ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ ನಿಕಲ ಮಾತೆರಲ ಆಶೀರ್ವಾದ ಸಹನಾ ಶೆಟ್ಟಿ ನಮಗೆ ತಿಪ್ಪಡ್ ಮನ್ಪನ ಆಶಯದೊಟ್ಟಿಗೆ ನನ್ನ ದುಮ್ಮುಗು ವೇದಿಕೆಗೆ ಚೆಂಡ ಪ್ರದರ್ಶನ ಬರ್ರೆಗೊಂಡು ಅಂಚನೆ ರಜತ್ ಮೇರ್ನ ನನ್ನೊಂಜಿ ಪೊರ್ಲಗಂಟದ ಶಾಸ್ತ್ರಬದ್ಧ ಬಾಯನ ಅಂಚೆತ್ತಿನ ನೃತ್ಯಲ ಬರ್ರೆಂಡು ಐತೊಟ್ಟಿಗೆ ದಾಂಡಿಯಾ ನೃತ್ಯ ಉಂಡು ಸೇರ್ದಿನ ಚಿತ್ರ ನಿಕ್ಲೆ ಮಾತೆರೆಗ್ಲ ಒಂಜಿ ಇಡೀ ದಿನ ನಮ್ಮ ಕಾರ್ಯಕ್ರಮ ಮುಗಿನಾತ್ ಪೊರ್ತುಲ್ಲ ಒಂಜಿ ವರ್ಣರಂಜಿತವಾದ ಅಂಚಿತ್ತಿನ ಬೇತೆ ಬೇತೆ ರೀತಿದ ಮನರಂಜನೆ ಕೊರ್ಪನ ಅಂಚಿತ್ತಿನ ಪ್ರಯತ್ನ ಈ ವೇದಿಕೆ ನಮ್ಮ ಮನ್ಪರಲ್ಲ ಅಂಚದ ಮಾತೆರ್ಲ ಕಾರ್ಯಕ್ರಮದ ಕೇರಿಮುಟ್ಟಲ ಇತ್ತದ ಸಹಕಾರ ಕೊರಡು ಪಂದನಿಕಳ ವಿನಂತಿ ಮಲ್ತೊಂದು ಸಹನಾ ಶೆಟ್ಟಿ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ.
शक्ति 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 महाकाली महाशक्ति महेश्वरी महाकाली महाशक्ति महेश्वरी महिषासुर मर्दिनी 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 மதியது தெளிவுற மனமது ஒளியுற அதிசய சுகமுற அருள் மழை பொழிவார் மகாகாளி மகாசக்தி மகேஸ்வரி महिषासुर मर्दिनी மதியது தெளிவுற மனமது ஒளியுற அதிசய சுகமுற அருள் மழை பொழிவாய் மகாகாளி மகாசக்தி மகேஸ்வரி महिषासुर मर्दिनी மதியது தெளிவுற மனமது ஒளியுற அதிசய சுகமுற அருள் மழை பொழிவாய் மகாகாளி மகாசக்தி மகேஸ்வரி विष्णुविलासिनि जिष्णुनुते भगवति
ಹಲ್ ಸೊಲ್ಮೆಲು ಸಹನಾ ಶೆಟ್ಟಿ ಸೇರೊಂದಿನೊಂಚೆತ್ತಿನ ಮಾತ ಬಂಟ ಬಾಂಧವರನ್ನ ಬಕ್ಕರ ಆತ್ಮೀಯವಾದ ಮೋಕೆ ಹಿಡಿದುಕೊಂಡೊಂದು ನಮ್ಮ ಭವಿಷ್ಯ ಎನ್ನೊಟ್ಟಿಗೆ ಜೊತೆ ಒಂದು ವಿಚಾರದಾದ ಅಂದು ಪಂಡ ಎಕಡಿಂಚಿ ವೇದಿಕೆಡು ಬೇತೆ ಬೇತೆ ರೀತಿಯ ಕಲಾವಿದರು ಬತ್ತದು ಒಂಜಿ ಪ್ರದರ್ಶನ ಕೊರಿಯರಂದಾಂಡ ಕಾರ್ಯಕ್ರಮ ತೂವೊಂದು ಪುನಕ್ಲೆಗ್ ಈ ಕಾರ್ಯಕ್ರಮ ಪಾಲ್ದಿತ್ತ ಅಂಚಿತ್ತಿನ ಅವಕಾಶ ಮಂತು ಕೊರೊಂದಿಲ್ಲ ಅವೆಂಚ ಅಂದಕೆಂಡ ಫ್ಯಾಷನ್ ಶೋ ಪನ್ಪನ ಅಂಚಿತ್ತಿನ ಒಂಜಿ ಎಲ್ಲಿಯ ಪಂತ ನಿಕುಲ ಆಯೋಜನೆ ಮಂತೊಂದಿಲ್ಲ ಅವೆಂಚ ಪಂಡ 18 ವರ್ಷದ 35 ವರ್ಷದ ಮುಟ್ಟದ ಆಂಜೋಕ್ಲೆ ಬೊಕ ಪೊಂಜೋಕ್ಲೆಗ್ ರಡ್ಡು ವಿಭಾಗ ನಮ್ಮ ಒಂಜಿ ಪಂತನ ಆಯೋಜನೆ ಮಂತೊಂದಿಲ್ಲ ಅಂಚಾದ ಪಾಲ್ದಿತ್ತ ಅಂಚಿತ್ತಿನ ಕುಲಾಯಿನತ್ ಬೇಗ ವೇದಿಕೆ ಬರಡು ಶೆಟ್ರೆ ಇರ್ನ ಬಾಯಿ ದಡ್ಡೋಗು ಎಂಕೆಲ್ಲ ಬಂಟ್ವಾಳ ಡಿಪ್ಪುನು ಒಂಜಿ ಪೂಲ ಪೊರ್ಲುದಾನೆ ಸರಿ ಈ ಪೊರ್ಲುದ ಫ್ಯಾಷನ್ ಶೋನ್ ಎಂಚ ನಮ್ಮ ಒಂಜಿ ಜಡ್ಜ್ ಮನ್ಪುನ್ ಬಂಗಾವಂದೆ ನೀ ಖಂಡಿತವಾದ ಬಂಗಾವಂದಿ ಅನ್ನೊಂದುಲ್ಲೆ ದಯಪನ್ನಗ ಬಂಟ್ವಾಳ ಇರೋ ಒಂಚೂರು ಲೈಟ್ಸ್ ಇಂಚೋಂಡು ಅಂಚ ತೋಜೊಂದಿಜ್ಜ ಅಂಚಿ ಲೈಟ್ಸ್ ಮಲ್ತನ ಗೊತ್ತ ಸೋಮುಡ ತಿರ್ಗೇರ ಮನ್ಲೆ ಲೈಟ್ ಸೋಮ ಒಂಚೂರು ಲೈಟ್ ಅಂಚಿ ತಿರ್ಗೇರ ಪಾಸಿಬಲ್ ಉಂಡೆ ತಿರ್ಗೋಲಿ ಅಂಚಿ ಲೈಟ್ ಓಕೆ ಮಲ್ಲೇಜಿ ಅಂಡ ಪೂರ ಒಂಜಿ ಬಾನಡು ಎಂಚ ನಮ್ಮ ಚಂದ್ರದೇವರು ಮೆನ್ಕೊಂದುಲೇರ ಅಂಚೆನೆ ಮುಲ್ಪ ಕುಲ್ದಿನ ಕುರಿಸುಡು ಮಾತ ಮೆನ್ಕೊಂದುಂಡು ಈ ಬಂಟವಾಳದ ಪೊರ್ಲುದ ಬಂಟೆರೆಗ್ ಒಂಜಿ ಪಂತದೀತ ಮುಲ್ತು ಫ್ಯಾಷನ್ ಶೋ ಮಿಸ್ಟರ್ ಬಂಟ್ವಾಳ ಅಂಚೆನೆ ಮಿಸ್ ಬಂಟ್ವಾಳ ಪನ್ಪುಲೆಕ ಸುರೂಕಾದ ಬರ್ಪುನ 15 ಜನ ಬಂಟ ಜವನೆರೆಗೆ ವೇದಿಕೆ ಅವಕಾಶ ಉಂಟು ಆಯ್ನದು ಬೇಗ ಬಲೆ ಫಸ್ಟ್ 15 ಬಂಟ್ ಕಂಟೆಸ್ಟೆಂಟ್ಸ್ ಖಾಲಿ 15 ಜನಕ್ಕೆ ಮಾತ್ರ 18 ವರ್ಷ ಹಿಡಿದು 35 ವರ್ಷ ಮುಟ್ಟದಕ್ಲೆಗೆ ಸುರುಕಾದ ಬಂಟ್ ಆಂಜೋಕೊಲು ವೇದಿಕೆ ಬರಡು ಅಂಜೋಕೊಲು ದಯದಿದ್ದು ವೇದಿಕೆ ಬರಡು ಬಂಟವಾಳದ ಕೊಡಿ ಮೀಸೆದ ಪೊಡಿ ಜವನೇರು ಏರಾಂಡ್ಲೆತ್ತಿಂದ ದಯಮಂತದ ವೇದಿಕೆಗೆ ಬಲೆ ಅಯ್ಯೋ ದೇವರ ಪೊರ್ಲುಗೆ ತಾಂಟುಲೆಕೆ ಇಪ್ಪು ನಂಚಿನಕುಲು ಬಂಟವಾಳದ ಬಂಟೇರು ಅಂಚೆ ಅದು ಮೂಲು ಬಾರಿ ಭಂಗ ಒಂದುಂಡು ದಾನೆ ನಿಶಾನ ಅಳ್ವೇರೆ ನಾನು ಇಜ್ಜಾರ ಪೊರ್ಲಿಜ್ಜಾರ ಅಲ್ವೇರೆ ಈರೇ ಪೊರ್ಲು ಮಾರ ನನ್ನ ಕಡಪರ್ಲೆ ಮಿತ್ತ ಕಡಪರ್ಲೆ ಐನತ್ ಬೇಗ ಓಕೆ ಬೇಗ ಫಸ್ಟ್ 15 ಪೂರ ಮುಂಡಸ್ ಕಟ್ಟದ ರೆಡಿ ಆತೇರ್ ಮೂಲ ಬರ್ಪನ ತೋಜೆ ಬಲೆ ಅಣ್ಣ ಬಲೆ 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 ನಿಖುಲ್ ಬರ್ಪುಜಾರ ಸೊ ಯಾನೆ ಬರೋಡಾಪ ತಿರ್ತು ಐನತ್ ಬೇಗ ಬರೋಡು ದೇವಣ್ಣ ಪೊರ್ತು ಕಡಿಸೊಂದು ನಮ್ಮ ಟೈಮ್ ವೇಸ್ಟ್ ಮಾಡ್ಬಾರ ನಮ್ಮ ಜೊತೆ ಕಾರ್ಯದರ್ಶಿಲು ಸುರುಕಾದಂಗೆ ಎದುರು ಕೈಗೆ ತೋಜೇರ್ ಬಲೆ ಮುಂಡು ಇತ್ತು ಕಟ್ಟದೇರ ಯಾರು ತೊಂದರೆ ಬಲೆ ಒಂಜ ಅಂಡೆ ರಡ್ಡ ಅಂಡೆ ನನ್ನ ಕಾಲಿ 13 ಜನ ಕಮಾನ್ ನನ್ನ 13 ಬಾಕಿ ಪುನು ಬಲೆ ಕಾಲಿ 13 ಜನಕ್ಕೆ ಅವಕಾಶ ಈ ವೇದಿಕೆದ ಮಿತ್ತದು ಅಲ್ಲಿ ಪೊನ್ನುಲ್ ರೆಡಿ ಆತೇರ ಅವಳು ಕುಜಲ್ ಕಟ್ಟದ ರೆಡಿ ಆವಂದು ರಾಣುಲ್ ಬಲೆ ಡಯಮಲ್ತದು ರಡ್ಡೆ ಏನಿ ಕಾಲಿ ಎಸ್ ಕಮಾನ್ ಸೂರಜ್ ಶೆಟ್ರೆ ಸಜಿತ್ ಬಾ ಬಲೆ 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 ಮೂಜಿ ಸೂರಜ್ ಶೆಟ್ರೆ ನನ್ನ 10 ಬಾಕಿ ಪುನು 10 ಎಸ್ ಕಮಾನ್ ಬೇಗ ಬೇಗ ಬಲ್ತ ಬೇಗ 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 ಜೋರ ಒಂದುಂಡು ಒಂಜಿ ರಡ್ಡು ಮೂಜಿನ ಲೈನ್ ಕ್ಯಾತ್ ಶೆಟ್ರೆ ದಯಮಂತದ ವೇದಿಕೆದ ಮಿತ್ತು ಬರಡು ಶೆಟ್ರೆ ಏತ ನಿತ್ಯ ಶೆಟ್ರೆ ಒಂಜಿ ರಡ್ಡು ಮೂಜಿ ನಾಲು ಐನ ಆಜಿ 7 2 ಜನ ಬಲೆ ಬೇಗ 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 ಎಸ್ ಆಯ್ನದು ಬೇಗ ನಮಕ್ ಕಾರ್ಯಕ್ರಮ ಮುಗಿತ್ತು ಕೊರೋಡು ಅಂಚದು ದಯಮಂತದ ಬೇಗ ಬಲೆ ಮಾನಿದ ಪೊರ್ಲುದ ಜವನೇರ್ ಮಿತ್ತು ಬರೋದಿಲ್ಲೇರು ಒಂಜಿ ರಡ್ಡು ಮೂಜಿ ನಾಲು ಐನ ಆಜಿ 7 ಎಡ್ಮ ಉಲ್ಲೇರ ಕಡಬುರ್ಲೆ ವರ್ಂಬ ಮಹೇಶ್ ಶೆಟ್ರೆ ನನ್ನ ಕಾಲಿ 4 ಜನ ಬಾಕಿ ಪುರು 4 1 2 3 4 5 6 7 8 9 ಓಕೆ ಒರ್ಮ ಜನ ಆಡು 5 ಜನ ಬೋಡು ಒರ್ಮ ಜನ ನನ್ನ ಏತ್ 8 ಜನ ಬೋಡಪ್ಪ ಆಜ ಆಜಿ 15 ತಾಜ ಬಲೆ ಎಸ್ ಬಲೆ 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 ನಾ ಬೇಗ ಬಲೆ ಬೇಗ ಪೊರ್ತಿಜ್ಜಿ ನನ್ನ 4 ಜನ ಬೋಡು 4 ಪೊರ್ತು ಕಡೆಸ ಒಂದುಂಡು ಆಯ್ನಾದ ಬೇಗ ವೇದಿಕೆದ ಮಿತ್ತು ಬರೋಡು ನಂಚ ಲೈಟ್ ಪಾಡ್ನಾಗ ಹೆಂಗಿ ಮೆನ್ಕೊಂದುಂಡು ಮೋನೆ ದಾ ಇಡೇ ಬರ್ಪುಜರ್ ಗೊತ್ತಾಗ ದಯಮಾಡ್ತದೆ ನಿಕ್ಲೆ ಮಾತಾಡಗಳು ಒಂಜಿ ಅವಕಾಶ ಮಂತು ಕೊರೊಂದಿಲ್ಲ ಯಾಕೆಂಡ ಕಲಾವಿದರು ಬತ್ತದ ವೇದಿಕೆ ಏತೆಡ್ಡೆ ಪ್ರದರ್ಶನ ಕೊರಲಿ ಹಿಡಿದು ನಿಖಿಲ್ ಬತ್ತ ವೇದಿಕೆ ದಾದಂಡಲ ಒಂಜಿ ರೀತಿದ ನಿಖಲ ಪ್ರತಿಭೆನ ಪ್ರದರ್ಶನ ಕೊರಿಯರಂದಂಡ ಕಾರ್ಯಕ್ರಮ ಎಡ್ಡೆ ರೀತಿ ಮುಡಿದು ಬರ್ಪಣ ಅಂಚಾದ ಮತ್ತೆ ಸಹಕಾರ ಸ್ಪಾಟ್ ದ ಪ್ರತಿಭೆ ಇದೇ ಬರೋಡು ಬನ್ಪನ ನಿಜ ಪ್ರತಿಭೆ ಒಂದು ಅವಕಾಶ ಕೊರಡು ಬನ್ಪುಂಚಿನ ಉದ್ದೇಶದ ಈ ಒಂದು ಸ್ಪಾಟ್ ಐನ ಇವೆಂಟ್ ನಿತೇಶ್ ಶೆಟ್ರೆ 15 ಜಕ್ಕಡ್ ಜವನೇರ್ ಬತ್ತಾಂಡ್ ಸರಿ ಅಕಲ ಪರಿಚಯ ಮನ್ಪ ಎಡ್ದು ತೀರ್ಪುಗಾರ ಪರಿಚಯ ನೀರ್ ಮನ್ಪುಲೆ ಒಟ್ಟು ಒಂಜಿ ನಿರೀಕ್ಷಾ ಶೆಟ್ಟಿ ಪುತ್ತೂರು ದಯಮಂತದವರ ವೇದಿಕೆಗೆ ಬಲೆ ನಿರೀಕ್ಷಾ ಶೆಟ್ರೆ ಜೋರಾನ ಕೈತಾಟಿ ನಿರೀಕ್ಷಾ ಶೆಟ್ರೆಗೆ ಚಲನಚಿತ್ರ ನಟಿ ಅಂಚನೆ ಮಿಸ್ ಬಂಟ್ 2007 ಪುತ್ತೂಡು ನಡತಿನಂತಿನ ಪಂತೋಡು ಗೆಲ್ಮೆನೆ ಸಾಧಿಸನಂಚಿನ ಪ್ರತಿಭೆ ಮಿಸ್ ಬಂಟ್ 2017 ನಿರೀಕ್ಷಾ ಶೆಟ್ಟಿ ಪುತ್ತೂರು ದಯಮಂತ ವೇದಿಕೆಗೆ ಬರೋಡು ಅಂಚನೆ ಗಣರಾಜ್ಯದ ಪೆರೇಡ್ ನರೇಂದ್ರ ಮೋದಿನ ಎದುರು NSS ಪ್ರದರ್ಶನ ಕೊರ್ನಾರು ಪೆರೇಡ್ ಮಲ್ತದು ನಿರೀಕ್ಷಾ ಶೆಟ್ರ್ ಮಾಮಲ್ಲ ಪ್ರತಿಭೆ ನಮ್ಮ ಜೊತೆ ಒಂದುಲ್ಲೇರು ಅಪ್ಪೆ ಟೀಚರ್
ಚಿತ್ರದ ಮುಖಾಂತರನೇ ನಮಕ್ ಮಾತ ಪರಿಚಿತರಾತಿನಾರು ಎಂಚ ನಿರೀಕ್ಷೆ ಶೆಟ್ರೆ ಎಂಚ ಒಂದು ನಂಕಲ ಬಂಟ್ವಾಳದ ಕಾರ್ಯಕ್ರಮ ಯಾನವ್ವೆ ಬ್ಯಾಂಗ್ಳೂರ್ಕುಲು ನೆನೊಂದಿತ್ತೆ ದೀಪಾವಳಿ ಎಂಚ ಸೆಲೆಬ್ರೇಟ್ ಮನ್ಪೊನೊಂದು ಈರೆಂಕ ಕಾಲ್ ಮನ್ನ ಭಾರಿ ಖುಷಿ ಅಣ್ಣವರೆ ಯಾನ್ ಊರಿಗೆ ಬತ್ತಿದ್ದು ದಿವಾಲಿ ಸೆಲೆಬ್ರೇಟ್ ಮನ್ಪೆ ಅಂದು ಆ್ಯಂಡ್ ಯಾನ್ ಬತ್ತದ ಎಂಜಾಯ್ ಮನ್ಪಗೆ ಏನಂಡ ಈ ಜನ ಏನನ್ನು ಭಾರಿ ಒಂಜಿ ಕಠಿಣ ಪರಿಸ್ಥಿತಿ ಇಟ್ಪಾಡ್ದೇರು ಅವ್ಕುಲ್ ಒಂದು ಜಡ್ಜ್ ಮನ್ಪೊಡು ಪಂಡೇರು ನಿಖಿಲ್ ಮಾತೆರ್ಲ ಎಡ್ಡೆ ಮನ್ಪ್ಲೆ ಆಂಡ ದಮ್ಮ ನೆರವೇರ್ಚಾವೆ ಅಂಚ ಬಂಟವಾಳ ಡಿಪ್ಪುನ ಪ್ರತಿಭೆಲು ಒಂಜೇಡ್ದು ಒಂಜಿ ಮಿತ್ತದ ಇರಗ್ ಫಸ್ಟ್ ಯಾನ್ ಒಂಜಿ ವಾರ್ನಿಂಗ್ ಕೊರೊಂದುಲ್ಲೆ ರೆಡ್ ವಾರ್ನಿಂಗ್ ಅದು ಹೆಂಗೆ ಗೊತ್ತುಂಡು ಮುಲ್ತ ಪ್ರತಿಭೆಲ್ ಎಂಚ ಅಂದಾಯ ಪಂಡ ಯಾನ್ಲ ಮಿಸ್ ಬಂಟ ಸುರು ಪಾರ್ಟಿಸಿಪೇಟ್ ಮಂದಿನ ಬಂಟವಾಳ ವಾವ್ ಜೋನ ನಂಚ ಕೈತಾಟಿ ಎನಿಕಾನಗ ನಿರೀಕ್ಷೆ ಶೆಟ್ರಿ ಎತ್ತೆತ್ತರದ ಬಾನೆತ್ತರದ ಆರ್ನ ಕೀರ್ತಿನ ಮೇರೆ ಪಾದಿತ್ತೇಡಲ ಸುರುತ್ತ ಪಜ್ಜೆದ ಏನಿ ಬಂಟವಾಳದ ಬಂಟರ ಭವನ ಬನ್ಪುಚ್ಚಿನ ಪಾತೆರ ಪನೊಂದು ಲೇರಿನ ಮಾತ ನಮಕ್ ಒಂಜಿ ನಿಜವಾದ ಹೆಮ್ಮೆದ ವಿಚಾರನೆ ಸೊಲ್ಮೇಲು ಈರ್ ನೆಕ್ಸ್ಟ್ ಅದಾರ ದಾದಾಂಡ್ ಒಂಜಿ ಟ್ಯಾಲೆಂಟ್ಸ್ ಬರೀತೆ ಒಂದು ಚೂರು ಪನ್ಲೆ ಬಿದೇ ಬೇಡಲೆ ಲಾಸ್ಟ್ ಬೆಂಚ್ VIP ಇಂದ ಪನ್ಪುರ ಚಿತ್ರ ಒಂಜಿ ತುಳು ಚಿತ್ರ ಆಯ್ನತ್ ಬೇಗಡ್ ಬಿಡುಗಡೆ ಬರಂಡು ಬರ್ಪಿನ ತಿಂಗಳ್ಡು ಅಂಚಾದ ಆ ಚಿತ್ರಡ್ ನಿರೀಕ್ಷಾ ಶೆಟ್ಟಿ ನಾಯಕ ನಟಿಯಾದ ನಟನೆ ಮಂತೊಂದುಲ್ಲೇರು ಅಂಚಾದ ಮಾತೆರ್ಲ ಈ ಚಿತ್ರಗ್ ಎಡ್ಡೆ ರೀತಿ ಪ್ರೋತ್ಸಾಹ ಕೊರಡು ಬಂದು ವಿನಂತಿ ಮಂತೊಂದುಲ್ಲ ಐತೊಟ್ಟಿಗೆ ಬೆಳಕು ಒಂದು ಪನ್ಪುರ ಚಿತ್ರ ನಮ್ಮ ರಾಘವೇಂದ್ರ ರಾಜ್ಕುಮಾರ್ ಮೇರ್ ನಾಯಕ ನಟೆಯಾದ ಐತೊಟ್ಟಿಗೆ ಪ್ರಧಾನ ಭೂಮಿಕೆಡ್ ನಿರೀಕ್ಷಾ ಶೆಟ್ಟಿಲ ನಟನೆ ಮಂತೊಂದುಲ್ಲೇರು ಐತೊಟ್ಟಿಗೆ ಮರಳಿ ಮನಸ್ಸಾಗಿದೆ ಪನ್ಪುರ ಚಿತ್ರ ಒಂಜಿ ಕನ್ನಡ ಚಿತ್ರಲ ಬರ್ರಂಡು ಐತೊಟ್ಟಿಗೆ ನಿಕಲ್ ಮಾತೆರಲ ಆಶೀರ್ವಾದ ಶುಭ ಹಾರೈಕೆ ಆರಾಮ ತಿಪ್ಪಡು ಬಂದು ಮಲ್ಲ ಕೈತಾಟಿದ ಸ್ವರ ಶಬ್ದನ ಬೊಕ್ಕರ ಯಾಚನೆ ಮಂತೊಂದುಲ್ಲ ಸೊಲ್ಮೇಲು ಸುರುಕಾದ ಗುರ್ಕಾಲು ನಿಶಾನ್ ಆಳ್ವೇರು ನಿರೀಕ್ಷೆ ಶೆಟ್ರಿಗೆ ಶಾಲ್ದ ಮಾನಾದಿಗೆ ಮನ್ಪೊಡು ಬಂಡದಕ್ಕೆ ಏನೊಂದುಲ್ಲೆ ಆರ್ ಅಂಕ ಪಟ್ಟಿಡು ಅಂಕ ಬರೆಪುನೋಡು ದುಮ್ಮ ಎಂಕುಲೊಂದು ಎದುಕೋ ನಿಜ ಅಂದಾರ ಬಲ್ಲಿ ಅದೇ ನಮ್ಮಾರೆ ಯಾರು ಆಂಡಲ ಒಂಜಿ ಸಾಂಕೇತಿಕವಾದ ಮರ್ಯಾದಿಗೆ ಮಲ್ತೊಂದಿಲ್ಲ ಸೊಲ್ಮೇಲೆ ನಿರೀಕ್ಷೆ ಶೆಟ್ರೆ ಇರ್ನ ಆಸನ ಅವಲು ದಯವಂತದ್ದು ಪೊರ್ಲುಡೆ ಈ ಒಂಜಿ ಕಾರ್ಯಕ್ರಮ ಜಡ್ಜ್ ಮಾಡ್ಬೋದು ಬಂದಕ್ಕೆ ಏನೊಂದಿಲ್ಲ ಸೊಲ್ಮೇಲೆ 14 ಉಂಡೆ 1 2 3 4 ಓಕೆ ಮಲ್ಲೇಜಿ ಉಂತುಲೆ ಬೋರ್ಡ್ ಎಂಕ್ಲೆ 14 ದಯಮಂತ ಮಾತೇರ್ಲವರ ಮುಲ್ಪಕ್ಕೆ ನೋಡು ದಾದ ಅಂದಕೇಂಡ ನಿಕ್ಲೆಗೆ ಒಟ್ಟು 2 ರೌಂಡ್ ಉಂಡು ನೆಟ್ ಸುರುತ ರೌಂಡ್ ದಾದ ಅಂದಕೇಂಡ ನಾರ್ಮಲ್ ಅದು ಫ್ಯಾಷನ್ ಶೋ ವಾಕೆಂಚ ಮನ್ಪುರ ನಿಖಿಲ್ ಮಾತೆಲ್ಲ ತೂತಾರ ಯಾಕೆಂಡ ನಮ್ಮ ಭವಿಷ್ಯಟ್ರೆ ಮೂಲ ವಿನ್ ಆತೇರ್ ಒಂಜಿ ಬಂಟರ ಭವನ ನಡತಿನ ಮಿಸ್ಟರ್ ಬಂಟೆಡ್ ಸೊ ಅಂಚ ಅದು 2 ಡೆಮೋ ಬೋರ್ಡ್ ವಾಕ್ ಮಲ್ಪ ತೋಜೋಲೆ ತಲ ಬಂಗಜ್ಜಿ ಇಜಿಂಡ ಎನ್ನನ್ ಕಾಪಿ ಮನ್ಪುರ ನಿಕುಲ್ ಐಕೋಸ್ಕರ ಯಾಮ್ ವಾಕ್ ಮನ್ಪೋಜಿ ಫಸ್ಟ್ ನಿಕುಲೆ ವಾಕ್ ಮನ್ಪ್ಲೆ ಓಕೆ ಸುರುಕಾದ ಅಕ್ಲ ಒಂಜಿ ಇಂಟ್ರಡಕ್ಷನ್ ನಮ ಕೊರ್ಕ ಅಂದ್ ಅಕ್ಲ ಬುಧರ ಒಂಜಿ ಪನಪೋಪ ಬೈದಿನಕ್ಲ ಪೊಲಬು ಅಂಚನೆ ಅತ ಪುದರ್ಗೆ ಏನೋಪೋಕ ನಮ್ಮ ಪುದರ್ಗೆ ಏನೋಪೋಕ ಜಡ್ಜಸ್ ಪುದರ್ ಒಂಜಿ ನೋಡೋನ್ ಮಂತನೊಲ್ಲೆ ಪುದರ್ ರೆಡಿ ನಿರೀಕ್ಷಾ ಪುದರ್ ದೀಕ್ಷಿತ್ ನಿಶ್ಚಿತ್ ಚೂರು ಸ್ಲೋ ಆದ ದೀಕ್ಷಿತ್ ನಿಶ್ಚಿತ್ ಮೋಕ್ಷಿತ್ ಪ್ರಸಾದ್ ತೂತು ಒಂಜಿ ದು ಬತ್ತಂಡು ಪ್ರಸಾದ್ ದೀಪಕ್ ಸೂರಜ್ ಮಹೇಶ್ ಒಂಜಿ ನಿಮಿಷ ಒಲ್ಪರ್ದ ಮಿಸ್ ಆಂಡ್ ಒಂಜಿ ನಿಮಿಷ ಶೆಟ್ರೆ ಎಂದು ದೀಪಕ್ ಶೆಟ್ರ್ ಗೊತ್ತಾಂಡತೆ ತುಲೆ ಸರಿ ತುಲೆ ಐದೊಕ್ಕ ಮೇರೆ ಸಜಿಪದಾರ ಸೂರಜ್ ಶೆಟ್ಟಿ ಅಕ್ಲೆಗ್ ಅಮ್ಮಸರ್ ಉಂಡ ಗೊತ್ತು ಜೀ ಜನಕ್ಕೆ ಬಾರಿ ಅಮ್ಮಸರ್ ಉಂಡು ಒಂಚೂರು ಅಣ್ಣರೆ ಇರಗೆ ಬುಧರ್ ಪನ ಬೋಂದುಲ್ಲೆ ಮೇರೆಗೆ ಒಂಜಿ ಗಾಡಿದ ವ್ಯವಸ್ಥೆ ಮಲ್ತ ಎಂಗಲ್ ಕೊರ್ಪ ಎಂಕ್ ದೀಪಕ್ ಆಯ್ಬಕ ಗೊತ್ತಾಯ್ಜಿ ದೀಪಕ ಸೂರಜ್ ಅಂಚನೆ ಮಹೇಶ್ ಶೆಟ್ಟಿ ಬಂಗುಡೆ ಬೂತಾಯಿ ಓನರ್ ಅಂಚನೆ ಈರ್ನ ಬುದ್ಧರು ಶ್ರೀಕಾಂತ್ ಓಕೆ ಪವನ್ ಮನೀಶ್ ರಡ್ಡು ಮನೀಶ್ 1 ಮನೀಶ್ 2 ಇನಿಷಿಯಲ್ ದಲ್ಲ ಪನ್ಲೆ ಮನೀಶ್ ಜಿ ಮುಖ ಮೇರ್ನ ಮನೀಶ್ ಬಿ ಪಾಡೋಡಿಗೆ ಮನೀಶ್ ಬಿ ಈರ್ನ ರಂಜಿತ್ ಮುಟ್ಟ ಎತ್ತಿಯಾನ ನಮ್ಮ ಓಕೆ ಪ್ರಖ್ಯಾತ್ ವಿಜಯ್ ಶೆಟ್ರ್ ಸಾಯಿ ಗಣೇಶ್ ಓಕೆ ದಯಮಾಡಿ ಮಾತೆಲ್ಲ ಗಮನಿಸಲೆ ನಿಕ್ಲೆಗೆ 2 ರೌಂಡ್ ಉಂಟು ಫಸ್ಟ್ ರೌಂಡ್ ದಾದ ಅಂದಕೇಂಡ ನಮ್ಮ ನಾರ್ಮಲ್ ಅದು ವಾಕ್ ಮಂತಿನೆಟ್ಟು 14 ಜನಟ್ಟು ಒಟ್ಟು 6 ಜನನ ಎಂಕಲು ಕ್ವಾಲಿಫೈ ಮನ್ಪ ನೆಕ್ಸ್ಟ್ ರೌಂಡ್ 6 ಜನಕ್ಕೆ ದಾದ ಅಂದಕೇಂಡ ಕ್ವೆಶ್ಚನ್ ಆನ್ಸರ್ ಉಪ್ಪುಂಡು ಅಂಚ ಅದು ಐಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅತ್ರಡ್ಡ ಸುರುಕಾದ ನಮ್ಮ ಫಸ್ಟ್ ಕಂಟೆಸ್ಟೆಂಟ್ ಬಲೆ ದಯಮಂತದ ಎದುರು ಬಲೆ ಅಣ್ಣ ಸೋಮಣ್ಣ ಉಳ್ಳಾರದೆ ರೆಡಿ ಓಕೆ ಎಂಕಿಲ್ನ ಹುಡುಗಿ ಅಡೆಮುಟ್ಟ ಪೋದು ಒಂಚು ವಾಕ್ ಮಲ್ತದ ಬರ್ಪೇರು ಅಂದ್ ವಾಕ್ ಮಲ್ತದ ಪಿರವುಲೆ ಉಂತುಲೆ ಐಬಕ ನೆಕ್ಸ್ಟ್ ಈರ್ ಸ್ಟಾರ್ಟ್ ಮನ್ಪೋಡು ಇಂಚೆನೆ ಲೈನ್ ಪೋಂದು ಪೋಡು ಈರ್ ಇಂಚ ಪೋದುಂಡತೆ ಇಂಚ ಬತ್ತದ ಪಾಸ್ ಕೊರಿ ಎರಡಾಂಡ್ ರಿಲೆಗ್ ಹೋಗುದಾರತೆ ಓಕೆ ಮಾತಾಡ ರಿಲೆಗ್ ಹೋಗುದಾರತ ಇಂಚ ಪೋಪುನು ಬರ್ಪುನು ಪಾಸ್
ಆರ್ಪಿ ತಡ್ವೇರ್ ಅಂಚನೆ ವಿಶೇಷವಾದ ನಿಖಲ್ ಮಾತೆಲ್ಲ ಗಮನಿಸೋಡು ವಾಕ್ಯತ್ ಪೊರ್ಲಾದ ನಿಖಲ್ ಮನ್ಪೋರ ಅವು ನಿಜವಾದ ನೆಕ್ಸ್ಟ್ ರೌಂಡ್ ನಿಕ್ಲೆ ಕ್ವಾಲಿಫೈಯರ್ ಮಾನದಂಡ ಹಾಕೊಂಡು ಅಂಚಾದ ಒಂದು ಸೀರಿಯಸ್ ಆದ ಮಾತೆಲ್ಲ ನಿಖಲ್ ಒಂಜಿ ಕ್ರೀಡಾ ಸ್ಫೂರ್ತಿ ಅನ್ಪೇರು ಅವು ನಿತ್ತದ ನಿಖಲ್ ಪಾರ್ಟಿಸಿಪೇಟ್ ಮನ್ಪಡು ಬಂದ ನಿಖಲ ವಿನಂತಿ ಮಲ್ತೊಂದಿಲ್ಲ ಸೊ 14 ಜನಕ್ಲ ಸುರುಕಾದ ರೆಡ್ ಕೈ ಬಟ್ಟು ಮಲ್ತೊಂದು ಜೋರಾದ ಕೈ ತಾಟಿ ಕೊರ್ಲೆ ಮಾತೆಲ್ಲ ಥ್ಯಾಂಕ್ ಯು ಸರಿ ತೂವಲ್ಲೇ ಏರ್ಲ ಆನುಲಿ ಅಂತ ತೂಯರ್ ಎತ್ತಂಡ ಸರಿಯಾದ ಎಂಕಿಲ್ಲ ಬಂಟವಾಳದ ಜವನೇರೇನು ಓಕೆ ಮ್ಯೂಸಿಕ್ Yes, claps please. Crowd please cheer. Okay, Madhe, ready to go. Joran kai tadi korle. Okay, cheer up, man. Yes, yeah. Make some noise. Let's come on, cheer up. Madhe la Joran ina kai tadi ta mukantar yo प्रतिभा प्रोत्साह करो. और kai tadi केरा दी check. Joran ina kai tadi. Support one play, sound one play, kalkile, daati bottule, ಜೋರಾಯಿನ ಕೈತಾಟಿ ಬಂದ ಬಂಡವಾಳದ ಬಂಡೇರ್ನ ಅಬ್ಬರ ಇಡೀ ಊರು ಕೇಳೋಡು ಜೋರಾಯಿನ ಕೈತಾಟಿ ರೇಮಂತರು ಈತ ಜವನೇರ್ ಸೇರ್ತಾರೆ ಜೋರಾಯಿನ ಕೈತಾಟಿ Let's come on. ಅಣ್ಣ ನಿಖಿಲ್ ಒನಸ್ ಆಗ್ತದ ಆದ ಜತ ಬೊಕ್ಕ ಮೇಲೆ ಒನಸ್ ಪಾಲ್ಪಗಿದೆ ಬೊಟ್ಟೆ ತಾಟಿ ಬೊಟ್ಟೆ ಜವಳೆ ಸೌಂಡ್ ಮಾಡ್ಬೋದು ಕಲ್ಕೋಡ ಫುಲ್ ಲೇಡೀಸ್ ವಿಂಗ್ ದಕ್ಕಲ ಕೇರೋ ಜಂಗೆ ಸೌಂಡ್ ಆಗಲ ವಿಡಿಯೋ ಮಾಡ್ಪ್ಲೇಟ್ ಬಿಸಿ ಇಲ್ಲ ಲೇಡೀಸ್ ವಿಂಗ್ ದಕ್ಕಲ ಸೌಂಡ್ ಕೇರೋ ಜಿ Let's come on. Hello.
Yes, guys. How's the Josh? ಯಾವ್ದು ಹಾ How's the Josh? How's the Josh? Yes, that's it. Century Riksha ಚೂರ್ ಬಂಗಾಣ ಅನ್ನದೆ ಅಂಚೆನೆ ಅಂಕುಲ್ ಬಂಟ್ವಾಳದಗುಲ್ ತಾಂಟುನೆ ಅಂಚೆನೆ ಅರೆ ಬರೇ ಬಂಗ ಒಂದು ಮಾಡಿ ಎಲ್ಲಿಡು ಕಾಫಿ ಬೇರೆ ಪತ್ತು ಸೇರ ಅದು ಹೆಂಗ್ ಕಾಕ್ಲೆಂತೂ ನಾ ಪೋಡಿಗೆಲ್ಲ ಒಂದೊಂದು ಮೇಲೆ ಅಲ್ತಿರ್ದೆ ಜತ್ತದ ಪೆಟ್ವಾಡಿಯರ್ ನಾನು. ಓಕೆ ವಿಶೇಷವಾದ ದಾದ ಅಂತ ಕೇಳ ನಮ್ಮ ಸ್ಪಾಟ್ ಅದು ಮೆಕ್ಲಿಗೆ ಒಂಜಿ ವಾಕ್ಮನ್ ಪೇರೆ ಪಂಡ ನಂಡಲ್ಲ ಮಾತೇರ್ಲ ಒಂಜಿ ಎಡ್ಡೆ ರೀತಿ ನಮ್ಮ ದುಂಬಗು ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಾರೆ. ಸೊ ಪಾರ್ಟಿಸಿಪೇಟ್ ಮಂತಿನ ಮಾತೇರಿಲ್ಲ ಒಂದ್ಸಗಿ ಒಂಜಿ ಜೋರ ಅದು ಕೈ ತಟ್ಟದ ಗೌರವ ಮಾತೇರ್ಲ ಕೊರಡು ಬಂದು ಆ ವಿನಂತಿ ಮಲ್ತೊಂದಲ್ಲ. ಸೊ ನಿಗಳ ಮಾತೇರ್ಲ ಒಂಜಿ ವಿನಂತಿ ಅಲ್ತಿರ್ದು 1 by 1 ಇಂಚೆನೆ ವಾಕ್ ಮಂತದ ಈ ಮೇಡ್ದು ಎಕ್ಸಿಟ್ ಅದು ಪೋಡ್ ಮಾತಿರ್ಲ ಟಾಪ್ 5 ನೆಗೋ ಸೆಲೆಕ್ಟ್ ಮಂತದ 5 ಬೊಕ್ಕಲೆಪ್ಪ ಅಲ್ತಿರ್ದು ಸ್ಟಾರ್ಟ್ ಮನ್ಪ. ಎಸ್ ಸೋಮು ಮ್ಯೂಸಿಕ್ ಪ್ಲೀಸ್ ರೆಡಿ 1 2 3 ಸ್ಟಾರ್ಟ್. ಹಾ ಬಲ ಅಲ್ತಿರ್ದು 1 by 1 ಅದು ಇಂಚ ಬೋಲ್ ಇಂಚ ತಿರ್ದು ಬೋಡ ಎಂಡಿರ್ದು ಬೋಡ ಅದು ಇಂಚ ಬೋಡ. ಓಕೆ ಲಾಸ್ಟ್ ಇರ್ದು ಬರೋಂದುಲ್ಲ ನಿರೀಕ್ಷೆ ಲಾಸ್ಟ್ ಇರ್ದು ಜಡ್ಜ್ಮೆಂಟ್ ಪ್ಲೇ. ಓಕೆ ಇಂಚ ಬೋಡ್ ಬರ್ತದೆ ಅಂಚ ಜತೊಂದು ಬೋಡ್ನ ಬೊಕ ಟಾಪ್ 5 ಸೆಲೆಕ್ಟ್ ಮಾಡಿ ಸ್ಟೇಜ್. ಓಕೆ ರೆಡಿ 1 2 3 ಸ್ಟಾರ್ಟ್. Sir, fast walk please this time. Sir, fast walk. Okay, back to back bowler please. ಮೆಲ್ಲ ಅಲ್ಪ ಒಟ್ಟಿಗೆ ಪೋನಾಗ ತಾಂಟ ಒಂದು ಬೂರೊಚ್ಚಿ ಗ್ಯಾಪ್ ಉಂಟು. ರಡ್ ಜನ ವಾಕ್ ಮಾಡ್ಬೋದು. ಬೇಗ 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 ಕಂಟಿನ್ಯೂ ಅಲ್ಲೇ. Let's come on. ಥ್ಯಾಂಕ್ ಯು. ಭವಿಷ್ಯ ಒಂಜಿ ವಿಚಾರ ದಾದ ಕೇಂಡ ಪಲ್ಲೆಗೆ ವಿಷಯ ಬಣ್ಣ ನಮ್ಮತ್ತೆ ಬಣ್ಸ್ ಕಮ್ಯುನಿಟಿ ಇನಿತ ದಿನ ಅನ್ನಾಗ ಬೇತೆ ಬೇತೆ ರೀತಿಯ ಟ್ಯಾಲೆಂಟ್ ನಕ್ಲೆ ನಮ್ಮ ತುವಂದುಲ್ಲ ಸಿನಿಮಾ ಕ್ಷೇತ್ರ ಅಂದು ತುಯ್ಯ ಅಂದ ಇಟ್ಟು ಹೆಚ್ಚಿನ ನಕುಲು ನಮ್ಮ ಬಂಟ ಸಮುದಾಯದ ಕುಲು ಇನಿ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಎಡೆಡ್ಡೆ ರೀತಿಯ ಬುಧರ್ನ ಬಂತೊಂದಿಲ್ಲ ಒಂದು ಮಾತೆ ನಂಗೆ ಸಂದಿನ ಗೌರವ ಅಂತ ಪನೊಲಿ ಅವಳು ಈ ಸರ್ತಿ ನಮ್ಮ ಬಂಟ ಸಮುದಾಯ ಗೊಂಜಿ ಬಂಗಾರಡ್ ಬರೆಪಿನ ದಿನ ಅಂತ ಪನೊಲಿ ದಯಪಂಡ ಕ್ರೀಡಾ ಲೋಕಡು ಚಿರಾಗ್ ಶೆಟ್ಟಿ ಒಂಜಿ ಮಲ್ಲ ಮಟ್ಟದ ಸಾಧನೆ ಮಂತದೇರು ಫ್ಯಾಷನ್ ಇವೆಂಟ್ ನಮ್ಮ ತುಯ್ಯ ಅಂದಂಡ ಸಿನಿ ಶೆಟ್ಟಿ ಆದುಪ್ಪು ದೀವಿತ ರೈ ಆದುಪ್ಪು ಬರೀ ಮಲ್ಲ ಮಟ್ಟದ ಸಾಧನೆ ಅಂದಂಡ ಫಿಲ್ಮದಂಚೆ ತುಯ್ಯ ಅಂದಂಡ ಇನಿ ರಿಷಬ್ ಶೆಟ್ಟಿ ಆದುಪ್ಪು ಈ ಸರ್ತಿ ಹಿಟ್ ಐನಂಚಿನ ಮಾತ ಸಿನಿಮಾ ತುಯ್ಯರ್ ಅಂದಂಡಲ್ಲ ಒಂಜತ್ತೊಂಜಿ ಬಣ್ಣ ಸುಳ್ಳಿ ರೇಟ್ ಕಾಂತಾರಡ್ ರಿಷಬ್ ಶೆಟ್ಟಿನ ಮೂವಿ KGF ದ ಹೀರೋಯಿನಿ ಶ್ರೀನಿಧಿ ಶೆಟ್ಟಿ ಅಂಚನೆ ಐಶ್ವರ್ಯ ರೈನ ಒಂಜಿ ಫಿಲ್ಮ್ ನಮ್ಮ ತುವೊಂದುಲ್ಲ ಇತ್ತಲ್ಲ ಬಾರಿ ಹಿಟ್ಟ ಒಂದು ತಮಿಳ್ ಐತೊಟ್ಟಿಗೆ ನಮ್ಮ ನನಾತ್ ಜನ ಪ್ರತಿಭೆಗಳು ಇನಿತ ದಿನ ಅನಗ ಕನ್ನಡ ಹಾಡು ಹಿಂದಿ ಹಾಡು ತಮಿಳ್ ಹಾಡು ನಮ್ಮ ಮಾತ ತುವೊಂದುಲ್ಲ ಸೊ ಅಂಚಾದ್ ಮೂಲು ಬಂಟೋಲಡ್ಲ ಒಂದು ಜಡ್ಡ ಹೀರೋ ತಯಾರಾವಡೊಂದು ಭವಿಷ್ಯ ನಾಶ ಉಂಡು ಅಂಚೆ ನಿಶಾನ್ ಆಳ್ವೇರ್ ನಾಶ ಉಂಡು ಐಕ್ ಬೋಡದು ಫ್ಯಾಷನ್ ಶೋ ಒಂಜಿ ಕಾರ್ಯಕ್ರಮದ ಮುಖಾಂತರ ನಿಕ್ಲೆ ಮಾತಿರಲ್ಲ ಉರ್ಭೂಮೆ ದಿಂಜಾವನಂಚೆತ್ತಿನ ಪ್ರಯತ್ನ ಮಂತೊಂದು ಸೊ ನನ್ನ ತುಮುಗದಾದ ಅಂದ್ಕೇಂಡ ನಮ್ಮ ಡ್ಯಾನ್ಸರ್ ಸ್ಟುಡಿಯೋ ಮುಲ್ಕಿ ಮೆಕುಲ್ ತಯಾರಾತೇರು ಬರ ಜರ್ತಪೂರ್ಣವಾಯನಂಚೆತ್ತಿನ ನೃತ್ಯದೊಟ್ಟಿಗೆ ವೇದಿಕೆ ಬರೋದುಲ್ಲೇರು ಸೇರಿದ್ರೆ ನಿಕ್ಲೆ ಮಾತಿರಗಳ ನಾತ್ ಎಂಟರ್ಟೈನ್ ಮಲ್ಪನಂಚೆತ್ತಿನ ಪ್ರಯತ್ನದೊಟ್ಟಿಗೆ ಡ್ಯಾನ್ಸರ್ ಸ್ಟುಡಿಯೋ ಮುಲ್ಕಿ ಮೆಕ್ಲೆ ವೇದಿಕೆ ಸ್ವಾಗತ ಮಾಡ್ತೊಂದಿಲ್ಲ ಒನ್ಸ್ ಅಗೇನ್ ಬರಡು ಜೋರ ಏನಂಚೆತ್ತಿನ ಕೈತಾಟಿ ಥ್ಯಾಂಕ್ ಯು. ಈ ಫ್ಯಾಷನ್ ಶೋದ ನೆಕ್ಸ್ಟ್ ರೌಂಡ್ ಈ ಡ್ಯಾನ್ಸ್ ಆಯ್ಬೇಕು ಮುಂದುವರಿಸೋದಿಲ್ಲ ಆತ್ನೆಟ್ಟ ನಿರೀಕ್ಷಿಸಿ. ಥ್ಯಾಂಕ್ ಯು.
Halamati Habibu, Halamati Habibu, Dale Halamati Habibu, Halamati Habibu. ಹಲೋ ನಿತೇಶ್ ಶೆಟ್ರೆ ಸರಿ ಎಂಕೊಂಜಿ ಆಚಿರಾಪಿನ ಒಂಜಿ ವಿಷಯ ಉಂಡು ದಾದ ಬನ್ಲೆ ದಾದ ಅಂದಕ್ಕೆ ಏನಾಗ ನಮ್ಮ ಬಂಟೇರು ಪಾಪ್ಯುಲೇಷನ್ ವೈಸ್ ತೂನಾಗ ಅದನ್ನ ಸಂಖ್ಯೆ ವೈಸ್ ತೂನಾಗ ಪುನಃ ಒಂಜಿ ಬೆರಳೆನಿಕೆ ದಾತ ಜನ ಈ ಒಂಜಿ ಮಲ್ಲ ಸಮಾಜ ಆಂಡಲ ದೂರದ ಬೊಂಬೈ ಡಾವಡ್ ಬೆಂಗಳೂರು ಡಾವಡ್ ಪರವೂರು ಡಾದ ಈತ ಮಲ್ಲ ಪುಗರ್ತೇನೆ ಪಡೆಯೊಂದು ಅಂಡ ಐಕೊಂಜಿ ಕಾರಣದಾದ ಅಂಡಲ ಉಪ್ಪೋಡತೆ ದೇಗದ ಗಂಡ ಹೆಚ್ಚಿನ ಕುಲು ಮಾತೇರ್ಲ ಪ್ರತಿಭೆ ತಿನ್ನಕಲು ಟ್ಯಾಲೆಂಟ್ ಎತ್ತಿನಕಲು ಉದ್ಯಮ ಕ್ಷೇತ್ರ ಅವಾರ್ಡ್ ಒವು ಕ್ಷೇತ್ರ ಕೈಪಾಡಿ ಇರಂದ ಅಲ್ಪೊಂಜಿ ಪರಿಪೂರ್ಣವಾಯ ನಂಚೆತ್ತಿನ ಎಡ್ಡೆ ರಿಸಲ್ಟ್ ಗೆಪ್ಪು ನಂಚೆತ್ತಿನ ತಾಕತ್ ತಿನ್ನಕಲು ಈರ್ದಾದ ಬನ್ಬಾರ ಅಂದ್ ಎಂಕ ಐತೊಟ್ಟಿಗೆ ಒಂಜಿ ಗೋಚಾರಕ್ಕೆ ಬತ್ತಿನ ಒಂಜಿ ವಿಷಯ ಉಂಡು ದಾದಾ ದಾದ ಅಂದಕ್ಕೆ ಎನ್ನಾಗ ನಮ್ಮ ಈ ಬಂಟೇರಿನ ಪಿರವುಡು ಗುರುವಾದಂತದ್ದು ಗುರಿ ತೋಜಾವನಕುಲು ಒಂಜನ ಒಲ್ಲೇರು ಏರಂದಕ್ಕೆ ನಮ್ಮ ಗುತ್ತುಡ ಬಾಮುಡು ಮೆರಪೊಂಚಿತಿನ ಸತ್ಯೋಲು ಎಂಕ್ಲಿಗಿತ್ತ ನಿತೇಶ್ ಶೆಟ್ರೆ ಎಕ್ಕಾರನ್ ತೋಡೊಂದು ಆಂಡಲ
ನಿತೇಶ್ ಶೆಟ್ರ್ ಪನ್ಪುನ ಒಂಜಿ ಪಾತ್ರ ಉಂಡು ಯಾನ್ ಇಲ್ಲಿ ಜೊತೆ ಬರೋಣ ನಾನು ಎನ್ನ ಊರ್ದ ಕೊಡಮಂದಾಯನ ಜಾರಂದಾಯನ ಗಂಡ ಎನ್ನ ಮುಂಡಗು ಬಾರ್ದು ಬರ್ಪೆ ಪನ್ಪುಂಚಿತ್ತಿನ ಅವೇ ಶಕ್ತಿಲಿ ಎಂಕಿಲ್ಲ ಪಿರ ಒಂತೊಂದು ಕಾತೊಂದುಲ್ಲ ಬನ್ಬೇರೆ ರಡ್ಡನೆ ಪಾತ್ರನೇ ಹೆಜ್ಜೆ ದಾದ ಬನ್ಪರ್ ನಿತೇಶ್ ಖಂಡಿತವಾದ್ಲ ಅಂದ್ ಇನ್ನಿತ ದಿನಾನಾಗ ಮಾತೆರೆಗಳ ಮನವರಿಗೆ ಹೆಚ್ಚಾತನ ಇಂಚ ಅಂದ್ ಕೆಂಡ ಕಾಂತಾರ ಅಂದ್ ಅನ್ಪಿನ ಸಿನಿಮಾ ಬತ್ತಿ ನೀಡುವಕ ಮಾತೇರ್ನಲ್ಲ ಇಲ್ಲಿ ಇಲ್ಲತ್ತ ಮನಸ್ಸಿಗೆ ಮುಟ್ಟು ಅನ್ಸುತ್ತಿನ ಒಂಜಿ ಪಾತೆರ ಆತಂಡ್ ಅಂಚಾದ್ ವಿಶೇಷವಾದ ನಮ್ಮ ತುಳುವ ಮಣ್ಣನ್ನು ಕಾಪನ ಅನ್ಸುತ್ತಿನ ಸತ್ಯುಲ್ನ ಚಿತ್ತ ಅಂದ್ ನಮ್ಮ ಪನ್ಪ ಅಂಚಾದ್ ದೈವಲ್ನ ಅನುಗ್ರಹ ಆಶೀರ್ವಾದ ಇತ್ತನಂದ ನಮ್ಮ ಎಣ್ಣಿನ ಬೇಲೆ ಖಂಡಿತವಾದ ಸಾಧನೆ ಮನ್ಪರೆಗೆ ಆಪುಣ ಮನ್ಪುನೆಕ್ ರಡ್ಡು ಪಾತೆರ ಅಜ್ಜಿ ಐದೊಟ್ಟಿಗೆ ನಾನು ದುಂಬುದ ವೇದಿಕೆ ದಾದ ಅಂದ್ ಕೆಂಡ ಅವೇರ್ ದುಮ್ಮು ಎಕ್ಕಡೊಂಜಿ ರಂಗೋಲಿ ಅಂಚನೆ ಹನತೆ ಪೇಂಟಿಂಗ್ ದ ಪಂತ ನಡತದೆ ಅಂದ್ ಐತೊಂಜಿ ವಿನ್ನರ್ಸ್ ಡಿಕ್ಲರೇಷನ್ ಇತ್ತೆ ಮಲ್ಪುಗನ ಗೆಂದಿನಕ್ಲಿಗೆ ಇನಾಮುನ್ ಕೊರ್ಪನ ಅನ್ಸುತ್ತೆ ಕಾರ್ಯಕ್ರಮ ನಿತ್ಯನೆ ಮಲ್ತೊಂದಲ್ಲ ವಿಶೇಷವಾದ ಬುಲ್ಪುದೈಸಿ ರಡ್ ಪಂತನ್ನ ಮದೀತ ಒಂಜಿ ರಂಗೋಲಿ ಐತೊಟ್ಟಿಗೆ ತಿಬಿಲೆ ಆ ರಡ್ ಪಂತೊಡ್ಲ ಪಾಲ್ದೆತ್ತೊಂದು ಅನ್ಸುತ್ತಿನ ಸ್ಪರ್ಧಿಲೇರುಲೇರ ದೈದಿನಿಗಳು ತಯಾರಾದ ಪೋಡು ವಿಜೇತರೇರುಲೇರ ಐತ ಪಟ್ಟಿ ನಿತ್ತನಿಕನ ದುಂಬ ದಿಕ್ಕಿಗೆ ನಮ್ಮ ವಾಚನ ಮನ್ಪ ವಿಶೇಷವಾದ ತೀರ್ಪುಗಾರರು ಸುಧಾರಾಣಿ ಶೆಟ್ಟಿ ಬೊಕ್ಕ ಕವಿತಾ ಪಕ್ಕಳ ತೀರ್ಪುನು ಎಂಕಲ ಕೆಟ್ಟು ಕೊಡ್ದು ಪೋತೀರ್ ತೀರ್ಪುಗಾರಿಯರುಲೇರ ಅಕಲ್ನ ಪುದರ್ನತೆ ಎಂಕಲು ಘೋಷಣೆ ಮನ್ಪ ದೈದಿದಗಳು ಇನಾಮನು ವೇದಿಕೆ ಬತ್ತದ ಪಡೆಯೋಣ ಪದನಿಕಳಕ್ಕೆ ಏನೊಂದುಲೆ ಓಕೆ ನಮ್ಮ ಮಾತ ಒಂಜಿ ಕ್ಯೂರಿಯಾಸಿಟಿ ಅದಕ್ಕೆ ಆತೊಂದಿತ್ತೀನಿ ಅಂಚಿನೊಂದು ವಿಚಾರ ದಾದ ಅಂದಕ್ಕೆ ಏನಾಗ ರಂಗೋಲಿ ಅಂಚನೆ ಹನತೆ ಪೇಂಟಿಂಗ್ ದ ಸ್ಪರ್ಧೆ ನೆತ್ತ ಇನಾಮುನು ಬಾರಿ ಒಂಜಿ ತಂಟೋಲು ಪೈಪೋಟಿಡ ಬತ್ತದ ಭಾಗವಹಿಸಿದ ಸುರುಕಾದ ನಮ್ಮ ಯುವ ವಿಭಾಗದ ಪದಾಧಿಕಾರಿಗಳು ದಯಮಲ್ತಿ ವೇದಿಕೆದ ಮಿತ್ತು ಬರೋಡು ನಿಶಾನ್ ಆಳ್ವ ಇರ್ಬೇಕು ಇಡೀ ತಂಡ ವೇದಿಕೆ ಬಲ್ಲೆ ಮಾತಿರ್ಲ ದಯಮಂತದ ವೇದಿಕೆಗೆ ಬರೋಡು ಯುವ ವಿಭಾಗದ ಪದಾಧಿಕಾರಿಗಳು ಅಂಚನೆ ಏರೆಗಾಂಡಲ ಜಡ್ಜ್ಮೆಂಟ್ ಶೀಟ್ ದಾದಾಂಡ್ಲ ಬೋಡಿತ್ತಂಡ ಏಪಗ್ಲಕ್ಕೆ ಏನೋಲಿ ನಮ್ಮಡು ಉಂಡವು ಲಭ್ಯವಾದುಂಡು ಫಸ್ಟ್ ಗಾದ ರಂಗೋಲಿ ಸ್ಪರ್ಧೆ ರಡ್ಡನೇ ಬಹುಮಾನ ಎನಿ ಗೆಸ್ ರಡ್ ಪ್ರೈಸ್ ಒಂದುಲ್ಲ ಫಸ್ಟ್ ಪ್ರೈಸ್ ಬೊಕ್ಕ ಸೆಕೆಂಡ್ ಪ್ರೈಸ್ ಫಸ್ಟ್ ಪ್ರೈಸ್ ದೊಟ್ಟಿಗೆ ದಾದ ಮತ ಬರೋದು ನಿಶಾನ್ ಆಳ್ವೇರೆ ಫಸ್ಟ್ ಪ್ರೈಸ್ ದೊಟ್ಟಿಗೆ ಫಸ್ಟ್ ಪ್ರೈಸ್ ವಿನ್ನರ್ಗೆ ದಾದ ತಿಕ್ಕೊಂದುಂಡು ಏತ್ ಕ್ಯಾಶ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಓಕೆ ಫಸ್ಟ್ ಪ್ರೈಸ್ ವಿನ್ನರ್ಗೆ ಬಾರಿ ಮಲ್ಲ ಒಂಜಿ ಮತ್ತ 5,000 ರೂಪಾಯಿದ ಇನಾಮು ಅಂಚನೆ ರಡ್ಡನೇ ಪ್ರೈಸ್ಗೆ 4,000 ರೂಪಾಯಿದ ಇನಾಮು ಸುರುಕಾದ ರಂಗೋಲಿ ಸ್ಪರ್ಧೆ ರಡ್ಡನೇ ಬಹುಮಾನ ಗೆಂದಿನ ತಂಡ ಎರೆಗಾಂಡ್ಲ ಐಡಿಯಾ ಉಂಡದಾಲ ಎಸ್ ಸೆಕೆಂಡ್ ಪ್ರೈಸ್ ರಂಗೋಲಿ ಇವೆಂಟ್ ಎರೆಗಾಂಡ್ಲ ಉಂಡ ಐಡಿಯಾ ಅವಾಕು ಲಕ್ಕನ ತಂಡದ ಪದರ್ ಬನ್ಪರಿ ಐಡಿಯಾ ಉಂಡ ಗೆಂಡರಡ ಓಕೆ ರಂಗೋಲಿ ತಂಡದ ಸೆಕೆಂಡ್ ಪ್ರೈಸ್ ಫರಂಗಿಪೇಟೆ ವಲಯದ ದಯಮಲ್ತ್ ವೇದಿಕೆದ ಮಿತ್ತು ಬರೋಡು ಫರಂಗಿಪೇಟೆ ವಲಯ ದಯದಿದ್ದು ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ಫರಂಗಿಪೇಟೆ ವಲಯದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಏ ರೀತಿನಲ್ಲಿ ದಯಮಲ್ತ್ ಬರೋಲಿ ತಂಡದೊಟ್ಟಿಗೆ ಫರಂಗಿಪೇಟೆ ವಲಯದ 5 ಜನ ತಂಡದ ಕುಲು ಅಂಚನೆ ಅಧ್ಯಕ್ಷರು ಕಾರ್ಯದರ್ಶಿ ಇತ್ತಿನೆಲ್ಲ ದಯಮಲ್ತ್ ವೇದಿಕೆದ ಮಿತ್ತು ಬರಲಿ ಫರಂಗಿಪೇಟೆ ವಲಯ ರಂಗೋಲಿ ಸ್ಪರ್ಧೆ ಫರಂಗಿಪೇಟೆ ವಲಯ ರಡ್ಡನೇ ಬಹುಮಾನ ವೇದಿಕೆ ಬರಡು ಅಂಚನೆ ಬಹುಮಾನ ಕೊರ್ರೆ ನಿರೀಕ್ಷಾ ಶೆಟ್ಟಿ ಇರ್ಲ ಸ್ಟೇಜ್ ಬರಡು ಜೊತೆ ಅವಡು ಫರಂಗಿಪೇಟೆ ವಲಯದ ಅಧ್ಯಕ್ಷರ್ಲ ನಮ್ಮೊಟ್ಟಿಗೆ ಜೊತೆಯ ಒಂದುಲ್ಲೇರು ಕೊಡ್ಮಾನ್ ದೇವದಾಸ್ ಶೆಟ್ರ್ ಎದುರು ಬೆಲೆ ದಯಮಂತದ್ದು ವಿಶೇಷವಾದ ರಂಗೋಲಿ ನಮ್ಮ ತುಳುನಾಡು ಇಲ್ಲದ ಎದುರತ್ತು ನಂಡವು ಶುಭ ಸೂಚಕ ಅಂದ್ವನ್ಪ ಅಂಚಾದ್ ಇನ್ನಿತ ದಿನ ದೀಪಾವಳಿದ ಈ ಪೊರ್ಲೈಸಿರದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ರಂಗೋಲಿನ ಬಿಡ್ಪಾದ ರಡ್ನ ಇನಾಮನ್ನು ಪಡೆಯ ನಂಚಿತ್ತಿನ ಪರಂಗಿಪೇಟೆ ತಂಡ ಮಕ್ಳಿಗೆ ಮಲ್ಲ ಕೈತಾಟಿದ ಗೌರವವನ್ನು ಕೊರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ವೇದಿಕೆ ನಮ್ಮ ಯೂತ್ ವಿಂಗದ ಅಧ್ಯಕ್ಷರಾದ ಪುನಃ ನಿಶಾನ್ ಆಳ್ವೇರು ಐತೊಟ್ಟಿಗೆ ನಿರೀಕ್ಷಾ ಶೆಟ್ರು ಮಾತೆಲ್ಲ ಜೊತೆಯಾದ ಈ ಗೌರವವನ್ನು ಕೊರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ 4,000 ಪನೌದ ಇನಾಮದೊಟ್ಟಿಗೆ ಶೀಲ್ಡ್ ಅನ್ನು ಪಡೆಯೊಂದುಲ್ಲೇರು ಪರಂಗಿಪೇಟೆ ವಲಯದಕಲು ನನ್ನಲಾ ತಿಂಚಿನ ಪ್ರತಿಭೆಲು ಪಿದಾಯಿ ಬರಡು ಬನ್ಪನ ಆಶಯದೊಟ್ಟಿಗೆ ಈ ಬೊಳ್ಪುದೈಸಿರದ ಕಾರ್ಯಕ್ರಮದ ದಿನತ್ತಾನಿ ಮಾತೆರ್ಲ ಸೇರಿದ ಬಂಟವಾಳದ ಈ ಲೇಸಿದ ದಿನತ್ತಾನಿ ಕೊರ್ಪುಂಚಿತಿನ ರಡ್ಡನೇ ಬಹುಮಾನ ದೋರೈನ ಕೈತಾಟಿ ಕಂಗ್ರಾಚುಲೇಷನ್ಸ್ ಪರಂಗಿಪೇಟ್ ಸುರೂತ ಇನಾಮು ರಂಗೋಲಿ ಪಂತದ ಸುರೂತ ಇನಾಮ್ ಪಡೆಪನ ಅಂಚಿತ್ತಿನ ತಂಡ ಒಂದು ಪನ್ಪುನ ಒಂದು ಕುತೂಹಲ ನಿಕ್ಲೆಗೆ ಮಾತೆರಗಳುಂಡು ನಗದು ಬಹುಮಾನದೊಟ್ಟಿಗೆ ವಿಶೇಷವಾದ ನೆಂಪುದ ಕಾಣಿಕೆ ನಮ್ಮ ಪ್ರಧಾನ ಮನ್ಪರೆಗೊಲ್ಲ ನಮ್ಮ ಬಲ್ಪು ದೈಸಿರದ ರಂಗೋಲಿ ಪಂತದ ಸುರೂತ ಇನಾಮು ಪಡೆ ಒಂದುಪ್ಪನ ತಂಡ ಓವು ಪಂಡ ಬಿಸಿ ರೋಡು ವಲಯದ ಕುಲು ಸುರೂತ ಇನಾಮನ್ನು ಪಡೆ ಒಂದುಲ್ಲೇರೆ ದಯಮಲ್ತದ ವೇದಿಕೆ ಬತ್ತದ ಇನಾಮನ್ನು ಸ್ವೀಕಾರ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಬಿಸಿ ರೋಡ್ ವಲಯದ ಅಧ್ಯಕ್ಷರು ಕಾರ್ಯದರ್ಶಿ ಜೊತೆಗೆ 5 ಜನ ತಂಡದ ಕುಲಿತಿನೆಲ್ಲ ವೇದಿಕೆದ ಮಿತ್ತು ಬರಡು
ವೇದಿಕೆ ಬರೋಡು ಐನಾತ್ ಬೇಗ ಬಲೆ. ಕಾರ್ಯದರ್ಶಿಲು ಯಶವಂತ್ ಶೆಟ್ರ್ ಜೊತೆ ಒಂದು ಲೇರಂಚನೆ ಅಧ್ಯಕ್ಷರೇ ಪರಾರಿ ಗುತ್ತು ದಿವಾಕರ್ ಶೆಟ್ರ್ ತನ್ನ ದಯಮಂತ್ ವೇದಿಕೆ ಮಿತ್ತು ಬರೋಡು. ಸುರತ ಇನಾಮ ಪಡೆ ಒಂದು ಪುನಃ ಬಿಸಿ ರೋಡ್ ವಲಯ ಮೆಕ್ಲಿಗೆ ರಡ್ಡಿಗೆ ಒಟ್ಟು ಮಲ್ತು ಮಲ್ಲ ಕೈತಾಟಿನ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಚುಕ್ಕಿ ಚುಕ್ಕಿ ಸೇರಿ ರಂಗಾದ ರಂಗೋಲಿಯಿಂದ ನಮ್ಮ ಫನ್ ಪಂಚ ರಂಗೋಲಿದ ಫಂತಾಡು ಬರೆಡ್ಡ ರೀತಿದ ಪ್ರದರ್ಶನ ಕೊಡ್ದು ಜಾಣ್ಮೇನ ಅಂಚೆನೆ ತನ್ನ ಅದ್ಭುತವಾದ ಪ್ರತಿಭೆನ ಪ್ರದರ್ಶನ ಮಂತದೇರು ಸುರತ ಇನಾಮ ಗೌರವ ಬಿಸಿ ರೋಡ್ ವಲಯ ಸೋಲ್ಮೇಲು ಅಂಚೆನೆ ಹಣತೆ ಈ ಪಂತ ಹಣತೆ ಪೇಂಟಿಂಗ್ ನೆತ್ ರಡ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ ರಡ್ ಇನಾಮ ಉಂಡು ಅಂಚಾದ್ ಮಸ್ತ್ ತಂಡೋಲ್ ನೆಟ್ಲ ಪಾಲ್ದೆ ತಂದುತ್ತೇರು. ಹಣತೆ ಪೇಂಟಿಂಗ್ ದ ರಡ್ಡನ ಇನಾಮು ಗೆಂದೊಂದು ಪುನಃ ರಡ್ಡನ ಇನಾಮು ಪಡೆಯೊಂದು ಪುನಃ ತಂಡವು ಒಂದು ಪಂಡ ವಾಮದ ಪದವು ವಲಯ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತೊಂದುಲ್ಲೆ. ವಾಮದ ಪದ ವಲಯದ ಕುಲು ದಯಮಲ್ತ ವೇದಿಕೆ ಬರೋಡು ಅಂಚನೆ ವಾಮದ ಪದ ವಲಯದ ಅಧ್ಯಕ್ಷರಿತ್ತಂಡ ವಸಂತ್ ಶೆಟ್ರ್ ಅಂಚನೆ ಕಮಲ್ ಶೆಟ್ರ್ ವಾಮದ ಪದ ವಲಯದ ಅಧ್ಯಕ್ಷರು ಅಂಚನೆ ಕೋಶಾಧಿಕಾರಿಗಳು ದಯಮಿತ್ತು ವೇದಿಕೆ ಮಿತ್ತು ಬರೋಡು ಅಂಚನೆ ವಾಮದ ಪದವು ತಂಡದ ಹಣತೆ ಪೇಂಟಿಂಗ್ ತಂಡ ದಯಮಂತದ ವೇದಿಕೆ ಮಿತ್ತು ಬರೋಡು ನಿಕುಲು. ಹಣತೆ ಪೇಂಟಿಂಗ್ ವಿಶೇಷವಾದ ಬಲ್ಪು ದೈಸಿರ ಅಂದ್ ಬಂಡ ಅಲ್ಪ ಬಲ್ಪು ತೋಜೋಡು ಹಣತೆ ತೋಜೋಡು ತಿಬಿಲ ತೋಜಿನಾತ್ ಬಲ್ಪು ದೈಸಿರಾಗಿ ಅರ್ಥ ಬರ್ಪಣ ಅಂಚಾದ್ ಈ ಹಣತೆ ಪೇಂಟಿಂಗ್ ರಡ್ಡನ ಇನಾಮ ಪಡೆ ಒಂದು ಪುನಃ ವಾಮದ ಪದ ವಲಯ ನೆಟ್ ಪಾಲ್ದೆ ತೊಂದಿನ ಜೊತೆನ ಪಾರ್ಟಿಸಿಪೆಂಟ್ಸ್ ಐದಿದ್ದು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಮತ್ತೆ ರೆಗ್ಲ ಅಧ್ಯಕ್ಷರ ವಲಯದ ಅಧ್ಯಕ್ಷರ ವೇದಿಕೆ ಬರಡು. ಸೋಲ್ಮೇಲು ಆರ್ ಎನ್ ಶೆಟ್ಟಿ ಹಾಲಿಡ್ ರಂಗೋಲಿ ಅಂಚನೆ ಹಣತೆ ಪೇಂಟಿಂಗ್ ದ ಪ್ರದರ್ಶನ ನಡಪುಂಡು ಅಕುಲಿತೆ ಮಲ್ದಿನ ಅಂಚಿನ ಡಿಸೈನ್ ದ ಏರ್ಲ ಬೋದಲ್ಪ ವೀಕ್ಷಣೆ ಮಲ್ಪೋಲಿ ಪನೊಂದು ಸೊಲ್ಮೇಲು ವಿನ್ನರ್ಸ್ಗೆ ನನ್ನ ದುಂಬತ್ತಿಗೆ ನಿತೇಶ್ ಶೆಟ್ರೆ ಹಣತೆ ಪೇಂಟಿಂಗ್ ನೆತ್ತ ಸುರೂತ ಇನಾಮು ಗೆಂದಿನ ತಂಡವು ಓಣಲ್ ತಂಡದ ಬದರ್ ಬನ್ಪಾರ ಓ ಜೋಡು ಬಂದೆ ಅವೇ ಬಿಸಿ ರೋಡ್ ವಲಯ ಸುರೂತ ಇನಾಮನ್ನು ಪಡೆ ಒಂದುಂಡು ಹಣತೆ ಪೇಂಟಿಂಗ್ ಸೊ ಬಿಸಿ ರೋಡ್ ವಲಯ ದಾಖಲೆಗೆ ಈ ಸರ್ತಿ ಪರ್ಬಗ ಊಜಾಂಡ್ ಮಾತ ಕ್ಯಾಶ್ ಪ್ರೈಸ್ ಲಕ್ಲೆಗೆ ಆಂಡ್ ಐದೊಟ್ಟಿಗೆ ಪಟಾಕಿದ ಖರ್ಚಿಲ್ಲ ಕವರ್ ಆಂಡ್ ಏನು ಬನ್ನೋಲಿ ಮೂಲೊಂಜಿ ಅಧ್ಯಕ್ಷರ್ನ ವಲಯ ಏನಿರ್ದ ಹತ್ರ ಮಾತಿರ್ಲ ಎನ್ನುವರ ಫಸ್ಟ್ ಪ್ರೈಸ್ ಬೊಕ್ಕ ರಡ್ಲ ಬಿಸಿ ರೋಡ್ಗೆ ತೆಗೆದೆ ನಾನು ದಾದ ಬನ್ಪ ಇಜ್ಜಿ ಪೂರ ಅಕ್ಕಲ ಶ್ರಮ ಬತ್ತೇರಿ ಅಕ್ಕಲ ದಾದ ಉಂಡೆ ಫಟ್ ಅಕ್ಕಲ 100% ಅಕ್ಕಲನೆ ಕಾಲಿ ಬಂಟ್ವಾಳ ತಾಲೂಕು ಆತೇನ್ ಗೊರೆಯಾಗತ್ತಿನತ್ತೇನ್ ಬಾರಿ ಒಂಚ ಬಲ್ಲ ಪಾತೇರ ದುನ್ನದ ಪಾತೇರ ಯಾನ್ ಐಕೆ ಎಕಡೆ ಪ್ರೈಸ್ ಕೊರ್ನ ತುಯ್ಯ ನಿಶಾನ್ ಅನ್ವೇರ್ನ ಮಿಸ್ಸಸ್ ಉಲ್ಲೇರ ಅಂದ ರೋಟ್ಲ ಎತ್ತುಜೀರಿ ಹಣತೆ ಪೇಂಟಿಂಗ್ ಇಡ್ಲ ರಂಗೋಲಿ ಇಡ್ಲ ಅಂಚ ಧೈರ್ಯ ಉಂಡು ಮಾತ್ರ ಅಕಲು ನಿಜವಾದ ಎಡ್ಡ ರೀತಿದ ಒಂಜಿ ನಿಸ್ವಾರ್ಥವಾದ ಅಂಚನೆ ಒವ್ವೇ ಪಾರದರ್ಶಕವಾದ ಅಂಚೆತಿನ ಸ್ಪರ್ಧಾಕೂಟನ ಆಯೋಜನೆ ಮಂತದ ನಮ್ಮ ಮಾತೆಲ್ಲ ಬಂಟ ಬಂದುಲು ಅಂಕಲ ಉಪ್ಪುನ ಅಂಚೆತಿನ ಟ್ಯಾಲೆಂಟ್ ದಾದೊಂಡವೇನ ತೋಜಾವಡ ಬನ್ಪನ ಅಂಚೆತಿನ ಒಂಜಿ ಸಾರ್ಥಕ ಪ್ರಯತ್ನ ದುಂಬುದಿ ಬಂದು ಸುರೂತ ಇನಾಮನು ಪಡೆಯೊಂದು ಪುನಃ ಬಿಸಿ ರೋಡ್ ವಲಯ ಜೋರಾಯಿನ ಒಂಜಿ ಕೈತಾಟಿ ಸರ್ವೇ ರೆಗ್ಲ ಜೋರಾಯಿನ ಕೈತಾಟಿ ನಿರೀಕ್ಷಾ ಶೆಟ್ರ ಇರ್ನ ಒಂಜಿ ನಿರೀಕ್ಷಾ ಶೆಟ್ರ ಬಂಗಾರದ ಮನೆನ ಸ್ವೀಕಾರ ಮಲ್ಪಡೊಂದು ಕೇಳಂದಿಲ್ಲ ಚೂರು ಕಲ್ಲರ್ ಕೆಂಪು ಉಂಡು ಮನೆ ಬಂಗಾರದನೆ ಓಕೆ ನನ್ನ ತುಂಬಗ ನಿತೇಶ್ ಶೆಟ್ರೆ ನನ್ನ ತುಂಬ ದಾದ ಅಂದ ಗಂಟೆ ಕಡೆ ಆಂಜೋಕ್ಲೇನು ವೇದಿಕೆಯಲ್ಲಿ ಎತ್ತಾಂಡ್ ಏತೆ 18 ವರ್ಷದ್ದು 35 ವರ್ಷ ಮುಟ್ಟದ ಪೊಂಜೋಕ್ಲೆಗ್ ಅವಕಾಶ ಮಂತು ಕೊರೊಂದಿಲ್ಲ ಫ್ಯಾಷನ್ ಶೋ ಇವೆಂಟ್ ಇಡ್ ಪಾಲ್ದೆತ್ತೊಂದು ಅಂಚೆತ್ತಿನ ಸೊ ಅಂಚ ಅದು ಸುರು ಬರ್ಪಿನ 15 ಜನಕ್ಕೆ ಅವಕಾಶ ಉಂಡು ಟೈಮ್ ವೇಸ್ಟ್ ಮನ್ಪೊಚ್ಚಿ ಏಕಡೆ ಜಡ ಕಟ್ಟದ ರೆಡಿ ಆತೀರ ಅಂಚ ಅದು ಬೇಗ ಬೇಗ ಬಲ್ಲಿ ಅಲ್ಪ ರೆಡಿ ಉಲ್ಲೇರು ಬೇಗ ಕಮಾನ್ 15 ಜನ ಪೊನ್ನು ಜೋಕುಲು ಏಕಡೆ ಜಕ್ಕಡ್ ಜವಂದ್ ಬೈದೇರಿ ಇತ್ತೆ ಜವಂದಿನಕಲು ವೇದಿಕೆ ಮಿತ್ತು ಬರೋಡು 15 ಜನ ಜವಂದಿನಕಲು ಆಯ್ನತ್ ಬೇಗ 15 ಜನಕ್ಲೆಗೆ ಅವಕಾಶ ದಯಮಂದದು ಆಯ್ನದ್ ಬೇಗ ಬಲೆ ಎಸ್ ಕಮಾನ್ ಮುಲ್ ತೋಜೊಂದು ಎಸ್ ಬಲೆ ಬಲೆ 2 ಜನ ಬರ್ತಾರೆ ಬೇಗ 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 2 ಜನ ಬರ್ತಾರೆ ಬಲೆ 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 ರಯ್ಯ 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 ಬರಡು ಓಕೆ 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 ಒಂಜಿ 2 3 4 5 ಆಜಿ ಬಲೆ 7 ಪಿರವಡಿತಿ ನಕುಲ್ ಬಲೆ ಆಯ್ನತ್ ಬೇಗ ಪಿರವಡೆ ಬಾಕಿ ಆಚಿ
ಬಲೆ ಬಲೆ ಬಸ್ ಬಿದ್ದ ಒಂದು ನಿಮಿಷ ಒಂದು ಲೆಕ್ಕ ಆಲ್ತು ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಏಳು ಎನ್ಮ ವರ್ಮ ಬತ್ತು ನನ್ನ ಐಂಜನಕ್ಕೆ ಅವಕಾಶ ಉಂಟು. ಕಡೇ 5 ಮಂದಿಗೆ ಅವಕಾಶ. ಬೇಗ ಬಲೆ ಬೇಗ ಬೇಗ. ಗುಲ್ಪುದ ಐಸಿರದ ಮಲ್ಲ ವೇದಿಕೆಡ್ ಮಿಸ್ ಬಂಟ್ವಾಲ್ ಪನ್ಪುನ ಒಂಜಿ ಬಂಟ್ವಾಲ್ ಪನ್ನೊಂಜಿ ಅವಾರ್ಡ್ ವಿನ್ನರ್ ಎಪ್ಪುನಂಚಿನ ಪೊರ್ಲುದ ಅವಕಾಶ ಏರ್ಲ ಮಿಸ್ ಮಲ್ಪೊಚ್ಚಿ ವಿಶೇಷವಾದ ಇಂದು ಮಾತ್ರ ನಾಳೆ ಇಲ್ಲ. ಒಂದು ಪಂತ ಅಂತ ಪನ್ಪುನ ಹಿಡಿದು ನಿಕ್ಲೆ ಮಾತಾಡಗಳೊಂದು ಅವಕಾಶ ಅಂತ ಪನ್ನೊಲ್ಲಿ ಅಂಚ ಅದು ಮೂಲ ಗೆಂದುಂಡವು ಗೆಲುವತ್ತು ಸೋತುಂಡವು ಸೋಲತ್ತು ಒಂದು ನಮ್ಮನೆ ಫ್ಯಾಮಿಲಿದಲ್ಲ ನಮ್ಮ ಮಾತೆಲ್ಲ ಮುಲ್ಪೋಲ್ಲ ಮಾತೆಲ್ಲ ಖುಷಿ ಇಟ್ಟುಪೋಡು ಮಾತೆಲ್ಲ ತೆಲಿತಂದು ಪೋಡು. ಸೊ ನನ್ನ 3 ಜನ ಬಾಕಿ ಉಪ್ಪು ನಾಯಿನದು ಬೇಗ ಬರಡು ಟೈಮ್ ವೇಸ್ಟ್ ಮಾಡ್ಬಾರ ಮೂಜಿ ಜನ ಕಮ್ಮಿ ಆತಾರೆ. ಓಕೆ ವರ್ತಿ ಬರೋದಿಲ್ಲ ಅವ್ರು ನನ್ನ 2 ಜನಕ್ಕೆ ಅವಕಾಶ ಉಂಟು. ಒಂದು ಪೂರ ಏತ್ 30 ಪ್ಲಸ್ ಆತ ನಿಕ್ಲೆಗ್ ಒಂಜಿ 2 ವರ್ಷ ಅಂಚಿನ ಮಲ್ಲೆಜ್ ಬಲೆ ಆಧಾರ್ ಕಾರ್ಡ್ ದಲಕ್ಕೆ ಏನು ಜೇಕು ಬಲೆ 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 ಅದು 2 ವರ್ಷ ಅಂಚಿನ ಮಲ್ಲೆಜ್ ಆಧಾರ್ ಕಾರ್ಡ್ ಜೆರಾಕ್ಸ್ ಏನು ಜಾನಿಗಳು ಬರೋಲ್ಲ ಇದಲ್ಲ ತಂದ್ರೆ ನಲ್ಪಾತನಿಗೆ ಬರ್ಪೇಡ ಮಲ್ಲೆಜ್ ಬರಡೆ. ಓಕೆ ಬಲೆ ಬಲೆ ಬೇಗ ಏರ್ ಬರ್ತಾರಲ್ಪ ಒಂಜಿ 2 ಮೂಜಿ 4 5 ಆಜಿ 7 ಎನ್ಮ ಒರ್ಂಬ 10 11 16 ನನ್ನ 3 ಜನ ಬೋಡು ಕೇವಲ 3 ಜನರಿಗೆ ಮಾತ್ರ ಅವಕಾಶ. ಬಲೆಕ್ಕ ಬಲೆ ಬಲೆಕ್ಕ ಬಲೆಕ್ಕ ಬಲೆಮ್ಮ ಟೈಮ್ ವೇಸ್ಟ್ ಮಾಡ್ಕೊಚ್ಚಿ ಬೇಗ ಬರಿತಿದ್ದೀನಿ ಆಂಟಿ ನಾಕೊಂದು ಪುರ್ತು ನೂಕು ಲೆಕ್ಲೇನು 3 ಜನಕ್ಕೆ ಮಾತ್ರ ಅವಕಾಶ. ಎಸ್ ಕಮಾನ್. ಓಕೆ ನನ್ನ 2 ಜನ ಲಾಸ್ಟ್ 2 ಜನ ಇಮೇಟೇರ ತೋಜೊಂದು ಜೇರು ಇಮೇಟೇರ್ ಒಳ್ಳೆರ ತೂಲೆ ಲಾಸ್ಟ್ 2 ಜನ ಫೈನಲಿ 2 ಜನ. ಓಕೆ ಬಲೆಮ್ಮ ನಿರೀಕ್ಷೆಯನ್ನ ಪಿರವುದರನ್ನೊಂದು ಕಡಬುರ್ಲೆ ಹೇಳ್ಬಾರ್ದು. ಬಲೆ ಅಕ್ಕ ಬಲೆ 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 ಬರೀತಾರೆ ಬಲೆ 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 ಬೇಗ ಆ 2 ಜನ ಬರ್ತಾರೆ. ಓಕೆ ಫೈನ್ ಎಸ್ ಓಕೆ 1 2 3 4 5 6 7 8 9 10 11 12 13 14 ಓಕೆ 14 ಬರ್ತಾರೆ. 14 ಜನ ಕರೆಕ್ಟ್ ಅಂಡ್ ಸೊ ವಿಷಯ 14 ಜನ ಒಳ್ಳೆರು ನಂಬರ್ ಪುದರ್ ನೋಟ್ ಮಾಡ್ಮಪ್ಲೆ 14 ಜನ ಒಳ್ಳೆರು ನಾನು ಸುರುಕಾದ ಇಂಟ್ರೊಡಕ್ಷನ್ ಅದು ಪುದರ್ ದೇತಲ್ಲ ನಿರೀಕ್ಷಾ ಶೆಟ್ರೆ. ಆರ್ ಯು ರೆಡಿ? ಐ ಆಮ್ ರೆಡಿ. ಓಕೆ ಎಸ್ ಇರ್ನ ಪುದರ್ ಸ್ಫೂರ್ತಿ ಪೂಂಜರ್ ಸ್ಫೂರ್ತಿ ಪೂಂಜ ಸುರುತ ಇರ್ನ ಪುದರಮ್ಮ ಪನ್ಪರ ಓಕೆ ಐಟ್ ಬನೋಡೆ ಸುವೀಕ್ಷಾ ಭಂಡಾರಿ 2ನೇ ಪುದರ್ ಬರೆ ಉಂಡರತೆ ದೀಪ್ತಿ ಪೂಂಜರ್ ಒಳ್ಳೆರು ದೀಪ್ತಿ ಪೂಂಜ ನಂಬರ್ 3 ಸಹನಾ ಶೆಟ್ರ್ ನಂಬರ್ 4 ಎಕಡೋ ಭರತನಾಟ್ಯಂ ಕಾಸ್ಟ್ಯೂಮ್ ಗೊತ್ತಾಯ್ತು ಅಂದಿಕ್ಲೆಗೆ ಮೋನೆ ನೆಮೇರೆ ಸಹನಾ ಶೆಟ್ರ್ ಬಂಡ. ಓಕೆ ಸುರಕ್ಷಾ ಭಂಡಾರಿ ಅಪ್ಪೆ ಟೀಚರ್. ಓಕೆ ಶ್ರುತಾ ಶೆಟ್ಟಿ ಸಂಜನಾ ರೈ. ಓಕೆ ಐಶ್ವರ್ಯ ರೈಯತ್ ಕನ್ಫ್ಯೂಸ್ ಅವಚ್ಚಿ. ನೆಕ್ಸ್ಟ್ ಶ್ರೀನಿಧಿ ರೈ ಪೋಯ ದುಂಪೋಯ. ಓಕೆ ನೆಕ್ಸ್ಟ್ ಶ್ರೀಯಾ ಆಳ್ವಾ. ನೆಕ್ಸ್ಟ್ ಶ್ರೇಯಾ ಶೆಟ್ರ್ ಪೃಥ್ವಿ ಶೆಟ್ರ್ ಪೋಪೆ ದುಂಪೋಪೆ. ಓಕೆ ನೆಕ್ಸ್ಟ್ ಸ್ನೇಹ ಶೆಟ್ರ್ ಮಿಶಲ್ ರೈಕುಲು ದೀಕ್ಷಾ ಶೆಟ್ರ್ ರೂಪಾ ಶೆಟ್ರ್ ಕೃತೀಶ್ ಶೆಟ್ರ್. ಒಟ್ಟು 14 ಜನ ಒಳ್ಳೆರು. ಓಕೆ ಮಾತಾಡ ಪುದರ್ ಕ್ಲಿಯರ್ ಅನ್ನತೆ ಲಾಸ್ಟ್ 1 ಪುದರ್ ಇಂಚ ಇರ್ನ ಕೃತೀಶ್ ಶೆಟ್ಟಿ ಈರ್ನೇ ಪುದರ್ 14 ಜನ ಒಳ್ಳೆರು. ಓಕೆ ಪೊನ್ನುಲ್ ನನಗೆ ಮೆಲ್ಲಕ್ಕೆ ಏನೊಂದು ಪೋಯಿರತ್ತ ಅಂದ್ ಇರ್ ಯಾನ ತಾರ. ಓಕೆ 14 ಜನ ಉಪಕಾರ ಹೊಡೆದ್ ಮಾಡ್ತೀನಿ ಆತೆ. ಓಕೆ ಇರಗೆ ಉಪಕಾರ ಒಂದು ಮಲ್ತೀನಿ ಅರಗದಲ್ಲೇ ಗೊತ್ತಾವ ಉಪಕಾರ ಅಂಡ ಇರಡ ಮನೆ ಉಪಕಾರ ಹೆಂಗ ಇರಗ ಅದೆಲ್ಲ ಗೊತ್ತಾವ. ಇದು ವಿಷಯದ ಅಂದ್ಕೊಂಡ 14 ಜನ ಉಳ್ಳಾರ ನಿಕ್ಲೆ ಕ್ಲಾಸಿಟಿ ಸೆಕೆಂಡ್ ನಮ್ಮ ಅಂಜೋಕ್ಲಿಗೆ ಇಂಚ ಒಂಜಿ ಕಾಂಪಿಟೇಷನ್ ಕಂಡಕ್ಟ್ ಮಂತ ನಾವೇ ಪ್ಯಾಟರ್ನ್ ನಿಕಲು ವಾಕ್ ಮನ್ಪುಡು ಫಸ್ಟ್ ವಾಕ್ ಮಂತ ಇವಾಗ ಐಟ್ ಸೆಲೆಕ್ಟ್ ಮಂತದ್ದು 6 ಜನ ನಿಕಲು ನೆಕ್ಸ್ಟ್ ರೌಂಡ್ ಕ್ವಾಲಿಫೈ ಮನ್ಪ ಕ್ವಶನ್ ಆನ್ಸರ್ಗೆ. ಸೊ ಐಟ್ ಫಸ್ಟ್ ಸೆಕೆಂಡ್ ವಿನ್ನರ್ನ ಸೆಲೆಕ್ಟ್ ಮನ್ಪ ನಿಕ್ಲೆ ಮಾತೆಲ್ಲ ಗೊತ್ತುಂಡೇನ್ವೆ ಐದು ಬೊಕ್ಕ ಕುಡಂದಾದ ಪಂಡ ವಾಕ್ ಎತ್ ಪರ್ಫೆಕ್ಟ್ ಆದ್ ಒಂಜಿ ಯುನೀಕ್ ಆದ್ ನಿಕಲ್ನ ಟ್ಯಾಲೆಂಟ್ ಅಲ್ಪ ಪ್ರದರ್ಶನ ಮನ್ಪೊಲಿ ತೋಜಾವಲಿ. ಸೊ ನಿಕಲ್ ವಾಕ್ ಮನ್ಪುನಾಗ ಒಂಜಿ ಎಡ್ಡೆ ರೀತಿಡ್ ಕ್ರೀಡಾ ಸ್ಫೂರ್ತಿಯಿಂದ ನಮ್ಮ ಪನ್ಪ ಸ್ಪರ್ಧಾತ್ಮಕವಾದ ಎಡ್ಡೆ ರೀತಿ ನಿಕ್ಲೆ ಏತು ಗೊತ್ತುಂಡ ಅವೇನು ಪೂರ ಫುಲ್ ಆದ್ ಕಾನ್ಫಿಡೆನ್ಸ್ ಇಡ್ ಒಂಜಿ ಎಡ್ಡೆ ರೀತಿಡ್ ಮನ್ಪುಲೆ ಮೋನೆಡ್ ಸ್ಮೈಲ್ ಮೈಂಟೈನ್ ಮಂತೊಂದು ಎಡ್ಡೆ ರೀತಿಡ್ ವಾಕ್ ಮನ್ಪುಡು ಬಂದ ನಿಕಲ್ ಮಾತಾಡಲ್ಲ ಬೊಕ್ಕೋರ ಕೊಡೋರ ಕೇನೊಂದುಲ್ಲ ಮಾತೆರೆಗ್ಲ ಅರ್ಥ ಅಣ್ಣ ಬಂದೆ ಅನ್ನೇನ್ವೆ ಭವಿಷ್ಯ ಹೆಸರು ಮನ್ಬೋಗತ್ತ ಪಾಪ ಅನುಲೆಗೆ ಎಕ್ಸ್ಪ್ಲೇನ್ ಬಂದು ಜರತ ಅತ್ತ ಪುಂಜೋಕುಲ್ ನಡಪುನ ಆತ ಕಲ್ಕುವೇರಿ ನಂಗೆ ಧೈರ್ಯ ಉಂಡ ಐಕೆ ಅನ್ ಪನ್ಯ ಕೊಲ್ ತಿಳ್ತಿನ ಆತ ಕಲ್ಕುವೇರಿ
ಅದ ಕರೆಕ್ಟ್ ಅದ ರೆಡಿ ಅದಲ್ಲ ಅವ್ಳು ರೆಡಿ ಇಲ್ಲ ಇರು ಪೂರ ಆನುಲೆಗೆ ಏಪಲ್ ಒಂಜಿ ಆಪುನೆ ದ್ರೋಹ ಅದೆ ಅಂದ್ ಅವಡ್ ಓಕೆ ಮ್ಯೂಸಿಕ್ ಸೋಮಣ್ಣ ಉಲ್ಲರ ರೆಡಿ ಅದ ಓಕೆ ಸೆಕೆಂಡ್ ಕೊನ್ನದೆ ಪೋದ್ ಬತ್ತದ ಪಾಲ್ ಮೆಲ್ಲ ಮೆಲ್ಲ ಪೋದ್ ಬತ್ತದ ಪಾಸ್ ಕೊರಿಯಡ ನಂಬರ್ 1 ಕಂಟೆಸ್ಟೆಂಟ್ ಸ್ಫೂರ್ತಿ ಪೂಂಜರ ಸ್ಟಾರ್ಟ್ ಮಾಡ್ಬೇರು ಅಂದ್ ಸ್ಫೂರ್ತಿ ಪೂಂಜ ಮುಲ್ತರು ಸ್ಟಾರ್ಟ್ ಮಾಡ್ತಂದಲ್ಲ ಓಕೆ ರೆಡಿ 1 2 3 ಹಿಯರ್ ವಿ ಗೋ ಮ್ಯೂಸಿಕ್ ಪ್ಲೀಸ್ ಓಕೆ ಕೈ ತಟ್ಟಿ ಕೊರ್ಲೆ ಹ್ಯಾಂಡ್ಸ್ ಅಪ್ ಕೈತಾಟಿ ಅಥವಾ ತೀರ್ಥ ಕುಂದಿನಗಳು ಕ್ಲಾಪ್ಸ್ ಮುಖಾಂತರ ಮಕ್ಕಳ ಪ್ರೋತ್ಸಾಹ ಮಾಡ್ಕೊಡ್ಕೊಳ್ಳೋದಿಲ್ಲ ಜೋರಾಯಿನ ಕೈತಾಟಿ ಓಕೆ ಅಂಚಕರು ಮಾತಿಲ್ಲ ಬಾಯ ಮತ್ತು ದೂಬಿನ ಅಂತ ಕೈತಾಟಿ ಬರೋಡು ರೆಡಿ ಮಾಡುದ್ರಿ ಎಸ್ ಓಕೆ ಪಿರೋಸೈಡ್ ಇದೆಲ್ಲ ಸೌಂಡ್ ಬರೋದಜ್ಜಿ ಪಿರೋಮೈಟ್ ಪಿರೋಮೈಟ್ ಪ್ಲೇಟ್ ಇಚ್ಚ ಕೈ ಫ್ರೀ ಉಂಟ ಕೈ ತಾಟಿ ಕೊರಲಿ ಕ್ಲಾಪ್ ಕೊರಲಿ ಯಾವ್ಜಿ ಕ್ಲಾಪ್ಸ್ ಯಾವ್ಜಿ ವಸಂತಿ ಜೋರ್ ಕೈತಾಟಿ ಎಸ್ ಲೇಡೀಸ್ ಹಾಕಲು
That was awesome. ನನ್ನ ಮಿತ್ತಗೆ ಈ ಪ್ರೋಗ್ರಾಮ್ ಆದ ಪೋಪೆ ಅಂತ ಎನ್ನದಿತ್ತಡ ಯಾನ್ ಒಂಜಿ ಪಾತೆರ ಪನ್ಪೆ ಯು ವಿಲ್ ಮಿಸ್ ಇಟ್. ಸೊ ದಯವಂತದ ಲಾಸ್ಟ್ ಮುಟ್ಟ ಅಕೇರಿ ಮುಟ್ಟ ಏರ್ಲಾ ಪೋಚಿ ಎಲ್ಲದ ದಿನ ರಜೆ ಉಂಡು 4 ಗಂಟೆ ಬೇಗ ಲಕ್ಕದ ಮೀಯರ್ ಉಂಟು ಅದೇ. ಎಸ್ ಓಕೆ ಒಂಜಿ ದಿನ ನಿದ್ರೆ ಕಚ್ಚೇರಿಲ್ಲ ಮಲ್ಲೇಜಿ ಡೋಂಟ್ ಮಿಸ್ ದಿಸ್ ಪ್ರೋಗ್ರಾಮ್. ಓಕೆ ಅವಂದೆ ಬೇಗಂದ ನೇರ್ಲ ಪೋಪಿನ ಮೈಂಡ್ ಇಜ್ಜೇರಿ ಮೂಡು ಇಜ್ಜೇರಿ ಪೋಲೆ ಪೋಲೆ ಅಂತ ಬನ್ಲೇಕ ಹಾಕೊಂಡು ಗಡಿ ಬಂದಾರಡ. ಸೊ ಅಂಚ ಅದು ಮಾತೇರ್ಲ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲ್ಲ ಇತ್ತದು ಒಂದೇ ರೀತಿಡು ಒಂದೇ ಒಂಜಿ ಎನರ್ಜಿಡು ಒಂದೇ ಒಂಜಿ ಸಪೋರ್ಟ್ ಖಂಡಿತವಾದ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲ್ಲ ಬೋರ್ಡು ಇದಾಗಿನ ಕಂಡ ಸ್ಟೇಜ್ ಎಂಚಿನೇ ಒಂಜಿ ಟ್ಯಾಲೆಂಟ್ ಬತ್ತುಂಡಲ್ಲ ಮುಖ್ಯವಾದ ಅಂದ್ಕೊಂಡ ತೂಪು ನಂಚಿತ್ತಿನ ಪ್ರೇಕ್ಷಕರ ಎಂಚಿನಲ್ಲಿ ರಕಲ್ ಕೊರಪು ನಂಚಿತ್ತಿನ ಸಪೋರ್ಟ್ ದಾದ ಉಂಡ ಕೈತಾಟಿದಾದ ಉಂಡ ಅವ್ನು ಬಾರಿ ಮಲ್ಲ ಕಾರಣ ಆಪುಣಂಚಿ ಕಾರ್ಯಕ್ರಮದ ಯಶಸ್ಸಿಗೆ. ಸೊ ಇಡೀ ಬಂಟ್ವಾಳದ ಬಂಟೇರಿಗೆ ಬಕ್ಕೋರ ತೆರೆ ತಗ್ಗ ಒಂದು 14 ಜನ ಸ್ಟೇಜ್ ವಾಕ್ ಮಂತೀರು ಬಾರಿ ಎಡ್ಡೆ ರೀತಿಡು ಬಾರಿ ಪೊರ್ಲುಡು ಅಕಲ್ನ ಒಂಜಿ ವಾಕದ ಒಂಜಿ ಟ್ಯಾಲೆಂಟ್ ಉಂಡವೆನ್ ತೋಜಾಯಿರು. ಸೊ ನಿಕ್ಲೆ ಮಾತರಿಗ್ಲ 14 ಜನಕ್ಕೆ ಒಂಜಿಗೆ ಬಿಪಾತಿರದಾದ ಅಂದ್ಕೊಂಡ ನೆಟ್ 6 ಜನ ಮಾತ್ರ ಸೆಲೆಕ್ಟ್ ಮಲ್ಪೇರು ಜಡ್ಜ್ ಅಂಚಂದು ಏರ್ ಎಡ್ಡೆ ಮಂದಿರ್ ಏರ್ ಕಮ್ಮಿ ಮಂದಿರ್ ಅಂತ ಬಂದ್ಪೇನು ಅಂಚಿನ ಕಂಪ್ಯಾರಿಸನ್ ಹೆಜ್ಜಿ. ಸೊ ಬೆಸ್ಟ್ ಆಫ್ ವರ್ತಿಪುನು ಜಡ್ಜ್ ಯಾರನ್ನ ನಾಲೆಜಿಗೆ ಹೂ ತೋಜುಂಡು ಅವೇನು ಸೆಲೆಕ್ಟ್ ಮಲ್ಪೇರು ಅಂಚ ಅಂದು ಒಂದು ಒಂಜಿ ಬೇಸಿಕ್ ಆದುಪ್ಪು ಅಂಚತ್ತಿನ ರೌಂಡ್ ಬಂದೇನುಲಿ ಅಂಚ ಅದು ನಿಖಲ್ ಮಾತೆಲ್ಲ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ಒನ್ಸ್ ಅಗೇನ್ ಒಂಜಿ ಜೋರಾಯಿನ ಅಂಚತ್ತಿನ ಕೈತಾಡಿದ ಗೌರವ ಮಾತೆಲ್ಲ ಕೊರಡು ಬಂದು ವಿನಂತಿ ನನ್ನೊಂಜಿ ಪಾತೆರ ಐತೊಟ್ಟಿಗೆ ಬಂಟೇರ ಅಕ್ಲಕ್ಲೆಗೆ ಮಾತೆರ್ಲ ಬೆಸ್ಟೇ ಆದುಲ್ಲೇರು ಅಂಚ ಅದು ಈ ವೇದಿಕೆಗೆ ನಮಕ್ ಅವಕಾಶ ಇಪ್ಪನು ಖಾಲಿ 6 ಜನಕ್ಕೆ ಮಾತ್ರ ದಯಪನ ಇಂಕೆ ಮುಲ್ಚೂರು ಗೊಂದಲ ಒಂದುಂಡು ಯಾನ್ ಅಲ್ಪೇತಿನ ಲಕ್ಕೊಂದು ಕಾರ್ಡ್ ಬೋರ್ಡ್ ಬಲ್ದು ನಾನು ಮೋಸ್ಟ್ಲಿ ದಯಗಿಂದ ನಿಜವಾದ ಎಕ್ಸ್ಪೆಕ್ಟ್ ಮಂತು ವಾಕ್ ಮಾತಿರ ಆಲ್ಮೋಸ್ಟ್ ಎಡ್ಡೆ ಎತ್ತನ್ ಆತ ಈಸಿ ಇಜ್ಜಾರಿಗೆ ಜಡ್ಜ್ ಬನ್ಪೇರೆ ಆಲ್ಮೋಸ್ಟ್ ಮಾತಿನಲ್ಲಿ ಎಡ್ಡೆ ಎತ್ತಂಡು ಐಟ್ 6 ಜನ ಪೆಜ್ಜಿನ ಬನ್ನಾಗ ಆತ ಈಸಿ ಇಜ್ಜಿ ಐಕೋಸ್ಕರ ಒತ್ತು ಗುಡೋರ ಪನ್ನೊಂದಿಲ್ಲ. ಸೊ ಎಕಡದ ಲೆಕ್ಕ ಆಸಿಡಿಸ್ ಇತ್ತು 2ನೇ ರೌಂಡ್ಗೆ ಮೂವ್ ಒಂದಿಲ್ಲ ಅಂಚಿರ್ದು ಎಕ್ಸಿಟ್ ಆವಡು 1 by 1 ಇಂಚು ವಾಕ್ ಮಂತದ್ದು ಇಂಚಿರ್ದು ಎಕ್ಸಿಟ್ ಆವಡು ಮಾತಿರ್ಲ. ಸೊ ಮಾತೆಲ್ಲ ಗಮನಿಸಾಲೆ ಐನ ಫಾಸ್ಟ್ ಆದ ಪೋಲೆ ವಾಕ್ ಮಂತೊಂದು. ಎಸ್ ಸೋಮು ಮ್ಯೂಸಿಕ್ ರೆಡಿ 1 2 3 ಸ್ಟಾರ್ಟ್. ಫಾಸ್ಟ್ ವಾಕ್ ಪ್ಲೀಸ್. ಹಲೋ ಮಾತಾರಿಗ್ಲ ಥ್ಯಾಂಕ್ ಯು 14 ಜನ ಪಾರ್ಟಿಸಿಪೆಂಟ್ಗ್ಲ ಥ್ಯಾಂಕ್ ಯು. ಸೊ ವಿಶೇಷವಾದ ನಮ್ಮ ಬಂಟ್ವಾಳ
ಬಂಟರ ಸಂಘ ಯುವ ವಿಭಾಗದ ಕಲು ಅಟ್ಟನೆ ಮಂದಿನ ಆಯೋಜನೆ ಮಂದಿನ ಅಂಚಿತ್ತಿನ ಈ ಬೊಲ್ಪು ದೈಸಿರ ಕಾರ್ಯಕ್ರಮದ ಈತ ಪೊರ್ಲು ಎಡ್ಡೆ ರೀತಿ ಡಾವಡಂದಾಂಡ ನೆತ್ತ ಪೂರ್ತಿ ಈವೆಂಟ್ ದಾದ ಉಂಡ ಪ್ಲಾನಿಂಗ್ ದಾದ ಉಂಡ ಅವೇನು ವ್ಯವಸ್ಥೆ ಮಂದನಾರು ವಂಡರ್ ಕ್ರಿಯೇಷನ್ಸ್ ಸೋಮಶೇಖರ್ ಭಟ್ ಶಿಡ್ತಾಡಿ ಅಂಚಾದ ಅರೇನು ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಒಂಜಿ ಗೌರವನರಿಗೆ ವೇದಿಕೆ ಇಡುತ್ತೆ ಸಲಿಕೆ ಮನಪುರಲ್ಲ ನಿಶಾನ್ ಆಳ್ವೇರು ಅವರ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ನಿಶಾನ್ ಆಳ್ವೇರ್ ವೇದಿಕೆ ಬರಡು ನಿಶಾನ್ ಆಳ್ವೇರ್ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಇನ್ನಿತ ಕಾರ್ಯಕ್ರಮ ಎಡ್ಡೆ ರೀತಿ ಆವಡೊಂದಾಂಡ ಅದಕ್ಕೆ ಸಂಪೂರ್ಣವಾದ ಪ್ಲಾನಿಂಗ್ ಅಂಚನೆ ಇಡೀ ಇವೆಂಟ್ ದ ಜವಾಬ್ದಾರಿನ ದೆತ್ತೊಂದನಾರು ಸೋಮಶೇಖರ್ ಭಟ್ ಶಿಡ್ತಾಡಿ ವಂಡರ್ ಕ್ರಿಯೇಷನ್ಸ್ ದ ಮಾಲಕಿಯರ ಒಂದು ಜೋರಾದ ಕೈತಾಟದ ಗೌರವ ಮಾತೆಲ್ಲ ಕೊರಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಸೋಮಶೇಖರ್ ಭಟ್ರಿಗೆ ಧನ್ಯವಾದ. ಸೊ ನನ್ನದೊಂಬಗು ನಮ್ಮ ಬೇತೆ ರೀತಿಯ ವಿಭಿನ್ನ ರೀತಿಯ ಕಾರ್ಯಕ್ರಮ ನಾವು ಮಾತೇರತ್ತೀಯ ನನ್ನದೊಂಬಗು ವೇದಿಕೆ ದಾದ ಅಂದ ಕೇಂಡ ನಮ್ಮ ಭಾರತ ದೇಶದ ಬೇತೆ ಬೇತೆ ರೀತಿಯ ನೃತ್ಯಲುಂಡು ನಮ್ಮ ಮಾತೇರಿಗಳ ಗೊತ್ತುಂಡು ಅಂಡ ನನ್ನದೊಂಬಗು ವೇದಿಕೆಗೆ ನಮ್ಮ ಕನವೊಂದು ಉಪ್ಪು ಅನ್ಸುತ್ತೆ ನೃತ್ಯ ಒಂದು ಕೇಂಡವು ದಾಂಡಿಯ ನಲಿಕೆದ ಒಟ್ಟಿಗೆ ಬೊಲ್ಪು ದೈಸಿರ ಕಾರ್ಯಕ್ರಮಕ್ಕೆ ನನಾತ್ ಸತು ದಿಂಜವನ ಐಸಿರ ದಿಂಜವನ ಅನ್ಸುತ್ತಿನ ಪ್ರಯತ್ನ ನಮ್ಮ ಡ್ಯಾನ್ಸರ್ ಸ್ಟುಡಿಯೋ ಮುಲ್ಕಿ ಈ ನೃತ್ಯ ಸಂಸ್ಥೆದ ಸದಸ್ಯರು ವೇದಿಕೆ ಬರಲಿರು ಅಂಚಾದ ಏರ್ನಪುರ ಒನಸಾಯರ ಬಾಕಿ ಉಂಡ ದಿನಿಕ್ಲು ಒನಸ್ ಮನ್ಪೋಲಿ ಒನಸ್ ಮಂತಾಯ ಬೊಕ್ಕ ಪಿರಬತ್ತದ ಅಲ್ಪನ ಯಥಾಸ್ಥಾನೋಡ ಕುಲ್ದು ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರಡು ನನ್ನ ಒಂತ ಬರ್ತದ ಕಾರ್ಯಕ್ರಮ ಒಪ್ಪನು ಕಾರ್ಯಕ್ರಮ ಯಶಸ್ಸರು ಮಾತೆರ್ಲ ಪಾಲ್ದೇವತನೋಡ ಬಂದ ನಿಕಳ ಬೊಕ್ಕರ ವಿನಂತಿ ಮಲ್ತೊಂದಿಲ್ಲ ಇರ ಬಾಯಿದಡ್ಡು ಗಂಚನೆ ನಮ್ಮ ದುಂಬತ್ತಕ್ಕದ ಪ್ರದರ್ಶನ ಮಲ್ತೊಂದುಲೆ ರಜಾತೆರ್ ಅಂದ್ ಅಕುಲ್ ದಾಂಡಿಯ ತೀರ್ಥ ಮಾತು ಮಲ್ತೊಂದುಲೆ ಅಕಲೊಟ್ಟಿಗೆ ಮಾತೆರ್ಲ ಕುಲ್ದಿನ ಅಕಲ್ ಮಾತ ಪೊಂಜೋಲ್ನ ಅಕಲ್ ಮಾತೆರ್ಲ ಅಕಲೊಟ್ಟಿಗೆ ಸೇರ್ದು ಒಟ್ಟಿಗೆ ನೃತ್ಯ ಮಲ್ಪೊಡು ಬಂಡದಕ್ಕೆ ಏನೊಂದಿಲ್ಲ. ಸರಿ ಓಕೆ ರಜತ್ ಬೊಕ್ಕ ಆರ್ನ ತಂಡ ವೇದಿಕೆ ಎದುರು ಬರ್ಪೇರು ಸೊ ಏರ್ಪಡ ಡ್ಯಾನ್ಸ್ ಮನ್ಪೇರೆ ಮನಸ್ಸುಂಡು ಇಡಬಲ್ಲೆ ನಿಟಬಲ್ಲೆ ನಿಕ್ಲೆ ಅವಕಾಶ ಉಂಡು ಡ್ಯಾನ್ಸ್ ಮನ್ಪುನಕ್ಲೆಗ್ ಇತ್ತೆ ಡೈರೆಕ್ಟ್ ಆದ ನಿಖಲ್ ಬತ್ತು ಜಾಯ್ನ್ ಅವಲಿ ಎಕಡಿಂಚಿ ಮಸ್ತ್ ಜನ ಆಸೆ ಇಡ್ತೀರಿ ಚೆಂಡದಕ್ಕಲು ನಿಟೇನೆ ಡ್ಯಾನ್ಸ್ ಮನ್ಪೋಲಿ ಓಕೆ. ಡ್ಯಾನ್ಸರ್ ಸ್ಟುಡಿಯೋ ಮುಲ್ಕಿ ವೇದಿಕೆಗೆ ಸ್ವಾಗತ ಮಾಡ್ತದಲ್ಲ ಮೆಕಲೊಟ್ಟಿಗೆ ಜಾಯ್ನ್ ಅವಲಿ ನಿಖುಲ್ಲ ಎಸ್ ಮ್ಯೂಸಿಕ್. जाए रजिया करबे की रात में चूड़ी खनकाई तूने आधी ही बात में सनन सनन जाए रजिया करबे की रात में चूड़ी खनकाई तूने आधी ही बात में करबे की रात पे धड़के मेरा जिया कह देना आज तू है मेरे साथ ढोलीना ढोल वागे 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 रे ढोलीना ढोल वागे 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 रे भैया माँ वागे वागे ढोल वागे रे भैया माँ वागे वागे ढोल वागे रे ढोलीना ढोलीना
घिर के आई बारिश बरसात माँ, उड़े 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 जिया गोरी तेरे साथ माँ। घिर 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 के आई बारिश बरसात में, उड़े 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 जिया गोरी तेरे साथ में। नेक की डोरी से हाय खींचे क्यों चोरी से हाय, नेक की डोरी से खींचे क्यों चोरी से ऐसे मुझे तड़पाए। हाँ गरबे की रात पिया धड़के मेरा जिया, कह देना आज तू है मेरे साथ में। ढोलीना ढोल वागे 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 रे, ढोलीना ढोल वागे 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 रे, भैया माँ वागे वागे ढोल वागे रे, भैया माँ वागे वागे ढोल वागे रे। ढोलीरा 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 ढोली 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 वागे, ढोलीरा ढोलीरा वागे ढोलीरा। ಹಲೋ K19MC 5758 ನಂಬರ್ದ ಕಾರ್ ಐನ ದೀತಿನ ಜಾಗದ ಐನತ್ ಬಗ್ಗೆ ತೆರವು ಅಂತ ಅಡಚಣೆ ಆತಂಡ 5758 ಇನೋವಾ ಗಾಡಿ K19MC 5758 ಇನೋವಾ ಗಾಡಿದ ಮಾಲಕರ ಐನತ್ ಬಗ್ಗೆ ವಂದಿ ಪಡಲ್ಪಡ. ಸೊ ದಾಂಡ್ಯ ಡ್ಯಾನ್ಸ್ ಮಾತೆಲ್ಲ ಜಾಯ್ನ್ ಆವಡು ಡ್ಯಾನ್ಸ್ ಮನ್ಪನಕಲು ನಿಕ್ಲೆ ಮಾತೆರಕ್ಲ ಮುಕ್ತ ಅವಕಾಶ ಉಂಡು ತಿರ್ತಬಹುದು ಡ್ಯಾನ್ಸ್ ಮಂತೊಂದುಲ್ಲೆ ನಮ್ಮ ಡ್ಯಾನ್ಸ್ಲೆಸ್ ಡ್ಯಾನ್ಸ್ ಟೀಮ್ ದಕ್ಕಲು ಮಾತೆಲ್ಲ ಜಾಯ್ನ್ ಆವಡು ಅಕಲ್ನೊಟ್ಟಿಗೆ. ల్యాప్టాప్ కొనారా పోతాను అందా అందా సరే నేను చెప్పాను అందా అమ్మ దాదా లేదు 6 మంత్స్ పెడుతున్నా
टोले बिटोरे मोर का बोले मारे कम के बिटोरे मोर का बोले मारे कम के बिटोरे मोर का बोले मारे कम के बिटोरे मोर का बोले मारा हैरा हरो हार मारा जलड़ा ले रे जाय जनावर जीवता हल्या रे मोर का बोले मोर का बोले मोर का बोले मोर का बोले न मोर का बोले के मारे टोडले बेटो मारे टोडले बेटो रे मोर का बोले ओ मारे टोडले बिटोरे मोर का बोले ढोलीरा ढोलीरा ढोल हैया बाबा के बगे ढोलीरा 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 ढोल हैया बाबा के बगे ढोलीरा सनन सनन जाए रजिया करबे की रात में चूड़ी खनकाई तूने आधी ही बात में सनन सनन जाए रजिया करबे की रात में चूड़ी खनकाई तूने आधी ही बात में गरबे की रात पे आ धड़के मेरा जिया कह देना आज तू है मेरे संग ढोलीरा ढोल वागे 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 रे ढोलीरा ढोल वागे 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 रे भैया माँ वागे वागे ढोल वागे रे भैया माँ वागे वागे ढोल वागे रे ढोलीरा ढोलीरा ढोल हैया बाबा के बगे ढोलीरा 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 ढोल हैया बाबा के बगे ढोलीरा घिर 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 के आई बारिश बरसात माँ उड़े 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 जिया गोरी तेरे साथ माँ हाय घिर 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 के आई बारिश बरसात माँ उड़े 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 जिया गोरी तेरे साथ माँ नेक की डोरी से हाय खींचे क्यों चोरी से हाय नेक की डोरी से खींचे क्यों चोरी से ऐसे मुझे तड़पाए हाँ गरबे की रात पे आ धड़के मेरा जिया कह देना आज तू है मेरे संग ढोलीरा ढोल वागे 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 रे ढोलीरा ढोल वागे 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 रे भैया माँ वागे वागे ढोल वागे रे भैया माँ वागे वागे ढोल वागे रे ढोलीरा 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 ढोली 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 वागे ढोलीरा ढोलीरा वागे ढोलीरा Hello. So
ಬಲ್ಬುದ ಐಸೀರ ಮಾತೇರ್ನಲ್ಲ ಮೋನೆಡು ತೆಲಿಕೆದೊಟ್ಟಿಗೆ ನನಾತ ಐಸೀರ ಜಿಂದಿದ್ದಂಡು ಮಾತೇರ್ಲ ಬಾರಿ ಶೋಗು ದಾಂಡ್ಯ ಡ್ಯಾನ್ಸ್ ಜೊತೆ ಆತಾರೆ ಡ್ಯಾನ್ಸ್ ಬಂತಿನ ಮಾತೇರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಅಂಚನೆ ರಜತ್ ಸಸಿತ್ಲು ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಾರೆ ರಜತ್ ಕುಮಾರ್ ಸಸಿತ್ಲು ಬಾರಿ ಒಂಜಿ ಪುರ್ಲಕಂಡದ ಪ್ರದರ್ಶನ ಕೊಡೊಂದುಲ್ಲೇರ ಆರ್ನ ತಂಡ ಬುಕ್ಕ ಆರು ರಜತ್ ಕುಮಾರ್ ಸಸಿತ್ಲು ನಿರಂತರವಾದ ನಮ್ಮ ಒಂಜಿ ಬಂಟರ ಸಂಘದೊಟ್ಟಿಗೆ ಸಂಪರ್ಕ ಪುನಾರ್ ಪ್ರವೀಣ್ ಆಳ್ವೇರು ಸಜಿಪ ಓಲಿತಿನಲ್ಲ ದಯಮಿತ್ತು ವೇದಿಕೆದ ಮಿತ್ತು ಬರಡು ಪ್ರವೀಣ್ ಆಳ್ವೇರು ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಸಜಿಪದ ಪ್ರವೀಣ್ ಆಳ್ವೇರು ವಿಶೇಷವಾದ ರಜತ್ ಕುಮಾರ್ ಸಸಿತ್ಲು ನೃತ್ಯ ನಿರ್ದೇಶನ ನೃತ್ಯ ಲೋಕಡು ನಿರಂತರವಾದ ಸಕ್ರಿಯವಾದ ಪುನಾರ್ ರಜತ್ ಕುಮಾರ್ ಸಸಿತ್ಲು ಬೊಕ್ಕ ದೀಕ್ಷಿತ ರಡ್ಜನ್ಲ ನೃತ್ಯ ನಿರ್ದೇಶನ ಅಂತಂದು ಪುನಾರ್ ಬಹುತೇಕ ನಮ್ಮ ಇಡೀ ಜಿಲ್ಲೆ ಉಪನ ಬಂಟರ ಸಂಘ ತುಂಡ ಆತೆಟ್ಲ ಸಕ್ರಿಯವಾದ ಕಾರ್ಯಕ್ರಮ ಕೊಡ್ತೀನಿ ಅನ್ಸಿತ್ತಿನಾರ ರಜತ್ ಅಂತ ಬನ್ನೋಲಿ ಅವು ಕೊರಿಯೋಗ್ರಫಿ ಮಲ್ಪನ ಮುಖಾಂತರ ಆದಪ್ಪು ಅತ್ತಂದಂಡ ಅಲ್ಪಬದು ನೃತ್ಯ ಪ್ರದರ್ಶನ ಕೊರ್ಪಿನ ಮುಖಾಂತರ ಆದಪ್ಪು ಎಡ್ಡೆ ರೀತಿಡ್ ಅವೊಂಜಿ ಕಲಾ ಸೇವೆನ ದೇವೇರಿಂದ ಪನ್ಪನ ನೆಲೆಟ್ಟು ನಿರಂತರವಾದ ಆರಾಧನೆ ಮಲ್ತಂದು ಪುನಂಚಿತ್ತಿನ ತಂಡ ರಜತ್ ಕುಮಾರ್ ಸಸಿತ್ಲು ಬಕಾರ ಇಡೀ ತಂಡ ಒಂಜಿ ಜೋರಾದ ಕೈತಾಟಿದ ಗೌರವವನ್ನು ಮಾತೆರ್ಲ ಕೊರಡು ಬಂಧನಿಗಳ ವಿನಂತಿ ಮಲ್ತಂದು ವೇದಿಕೆಡೆಗೆ ಶಾಲದೊಟ್ಟಿಗೆ ನೆಂಪುದ ಕಾಣಿಕೆದ ಮಾನಾದಿಗೆ ನಿನಿತ ದಿನಾನಗ ಮುಲ್ಪ ನಮ್ಮ ಸಲ್ಲಿಕೆ ಮಲ್ತಂದುಲ್ಲ ಸಜಿಪೆದ ಪ್ರವೀಣ್ ಆಳ್ವೇರು ರಜತ್ ಕುಮಾರ್ ಬೊಕ್ಕ ದೀಕ್ಷಾ ಮೊಕ್ಲೆಗ್ ಶಾಲ್ ಪಾರ್ದ್ ಮಾನಾದಿಗೆ ಮಲ್ತೊಂದುಲ್ಲೇರು ನಮ್ಮ ವೇದಿಕೆದ ಮಿತ್ತಿಪ್ಪುನಂಚಿನ ಪ್ರವೀಣ್ ಆಳ್ವೇರು ಸಜಿಪದಾರು ನಮ್ಮ ಒಂದು ಯುವ ವಿಭಾಗಕ್ಕೆ ಬೆರಿ ಮುಳ್ಳುದ ಲೆಕ್ಕ ಹೊಂದಿದ್ದಾರೆ ಯುವ ವಿಭಾಗ ಈ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮೂಲ ಅಟ್ಟನೆ ಮಲ್ಕೊಡೋದು ಅಂಡ ಈ ಕೊಂಚ ಮುಖ್ಯ ಕಾರಣ ಪ್ರವೀಣ್ ಆಳ್ವೇರ್ಲ ಅಂತ ಪನೋಲಿ ಮಾತಾ ರೀತಿದ ಸಹಕಾರ ಮಾಡ್ತದ್ದು ಜೊತೆ ಜೊತೆ ಆದಿತ್ತು ಇತ್ತೆಲ್ಲ ಬರ್ತದ ಕೇಂದ್ರ ನನ್ನ ನಿಕ್ಲೆಗದಾದ ಅವಡು ಅಕೇರಿ ಸ್ಟೇಜ್ಗೆ ಬರ್ತೀವಲ್ಲ ಅಲ್ವಾ ತಿರ್ತು ಬರ್ತದ ಕೇಂದ್ರ ನನ್ನ ದಿಕ್ಲೆಗದಾದ ಅವಡು ಅಂಚಿನ ಒಂಜಿ ಸಹಾಯ ಹಸ್ತೆ ಎಂಗ್ಲೊಟ್ಟಿಗೆ ಉಂಡು ಬಂದ್ಬನೇ ಮಲ್ಲ ಒಂಜಿ ಖುಷಿತ್ತ ವಿಚಾರ ಮಾಮಲ್ಲ ಸೊಲ್ಮೇಲು ಸಜಿಪದ ಪ್ರವೀಣ್ ಆಳ್ವೇರಿಗೆ ಸೊ ವಿಶೇಷವಾದ ಭವಿಷ್ಯ ನನ್ನ ಅರೆಡ್ ದಾದ ಪಂಡ ನನ್ನ ಅರಮೊಟ್ಟಿಗೆ ಡ್ಯಾನ್ಸ್ ಮಾಡ್ಕೊಡು ಕಾರ್ಯಕ್ರಮದ ಕೇರಿಗೆ ಪ್ರವೀಣ್ ಆಳ್ವೇರು ಒಯ್ಕ್ಲ ರೆಡಿ ಜವನಿಯರ್ ಪಂಡೆಲ್ಲ ದಾದೆಕ್ಲ ರೆಡಿ ಪುನಾರು ಪ್ರವೀಣ್ ಆಳ್ವೇರು ಸೊಲ್ಮೇಲು ಪ್ರವೀಣ್ ಆಳ್ವೇರಿಗೆ ಬಕ್ಕ ರಜತ್ ಕುಮಾರ್ ಸಸಿತ್ಲು ಮೇರೆಗೆ ಥ್ಯಾಂಕ್ ಯು ಸೊಲ್ಮೇಲು ಅಂಚನೆ ಒಂಜಿ ಎಲ್ಲಿಯ ಪ್ರಕಟಣೆ ಉಂಟು ಎಲ್ಲಂಜಿ ಆಜಿನೇ ತಾರೀಕಿಗೆ ನವೆಂಬರ್ 6ನೇ ತಾರೀಕಿಗೆ ಸಜಿಪ ವಲಯಡ್ ಬಂಟ ಕ್ರೀಡೋತ್ಸವ ನಡಪೆರೊಂಡು ಬಂಟವಾಳ ತಾಲೂಕುದ ವಲಯದ ನಡುತ್ತು ಬಂಟ ಕ್ರೀಡೋತ್ಸವ ಆನುಲೆಗ್ ವಾಲಿಬಾಲ್ ಬೊಕ್ಕ ಗ್ರಿಪ್ಡ್ ಬಲ್ಲು ವೈಪುನಂಚಿನ ಸ್ಪರ್ಧೆ 19 ವಲಯದ ನಡುಟು ಅಂಚನೆ ಪೊಂಜೋಲೆಗ್ ಥ್ರೋಬಾಲ್ ಬೊಕ್ಕ ಬಲ್ಲು ವೈಪುನ ಸ್ಪರ್ಧೆ ಮಾತೆರ್ಲ ಮಾತಾ ವಲಯಡ್ಲ ಒಂದೊಂದು ತಂಡನು ಕೊಡ್ದು ಸಜಿಪಡ್ ನಮ್ಮ ಕ್ರೀಡೋತ್ಸವ ದುಂಬತಿ ಕಡೆ ಸೇರೋಡು ಬನ್ಪುನ ಭಿನ್ನಯನ್ ಸಜಿಪದ ಯುವ ವಿಭಾಗದ ಅಧ್ಯಕ್ಷರು ಅಂಚನೆ ಮಾತಾ ಸಜಿಪ ಬಂಟರ ಸಂಘದ ಪದಾಧಿಕಾರಿಗಳ ಪರವಾದ ಈ ವೇದಿಕೆಗೆ ಏನೊಂದುಲೆ ಸೊಲ್ಮೇಲು ಅಂಚನೆ 20ನೇ ತಾರೀಕು ನವೆಂಬರ್ 20ನೇ ತಾರೀಕು ಇರ ಬಂಟರ ಸಂಘದ ಬಹುಕೋಟಿ ವೆಚ್ಚದ ಬಂಟರ ಭವನ ಉದ್ಘಾಟನೆದ ಕಾರ್ಯಕ್ರಮ ಆಯರಂಡು ಸೊ ಐತಲ ಲೆಪ್ಪುರು ನಿಕ್ಲೆ ಮಾತೆರೆಗ್ಲ ಈ ಮೂಲಕ ಬೊಕ್ಕರ ನೆಂಪು ಮಲ್ತೊಂದುಲ್ಲ ಮಾತೆರ್ಲ ಜೊತೆಯಾದ ಆ ಕಾರ್ಯಕ್ರಮ ಯಶಸ್ವಿ ಮನ್ಪಗ ಪನ್ಪನ ಚಿತ್ತನ ಲೆಪ್ಪು ಈ ಮೂಲಕ ಬೊಕ್ಕರ ಕೊರೊಂದುಲ್ಲ ಅಂಚೆನೆ ನನ್ನದು ಮುಗಿದಾದ ಅಂದಕೇಂಡ ಆಣುಲ್ನ ಬೊಕ್ಕ ಪೊಣ್ಣುಲ್ಲ ಏಕಡೆ ಫ್ಯಾಷನ್ ಶೋ ನಮ್ಮ ತುಯ್ಯ ಐದು ಆಯ್ಕೆ ಮಲ್ತದ್ದು ಆಜಿ ಜನ ನಿತ್ತೆ ಸೆಲೆಕ್ಟ್ ಮಲ್ತದ್ದು ನಮ್ಮ ವೇದಿಕೆಗೆ ಲೆಪ್ಪುನ ಚಿತ್ತಿನ ಪೊರ್ತು ಭವಿಷ್ಯಟ್ರೆ ಅವೇರ್ ದುಮ್ಮು ಒಂಜಿ ಎಲ್ಲಿಯ ಪ್ರಕಟಣೆ KA19MC5758 ಇನೋವಾ ದಯಮಂತ ತನ್ನಲ್ಪ ಅಡ್ಡ ಅದೊಂಡು ದಯಮಲ್ತ ದೈನೊಂಜಿ ತೆರವು ಮಲ್ತದ ಸಹಕಾರ ಮಲ್ಪಡು KA19MC5758 KA19MC5758 ಎಸ್ ಅವನ ಜಿನವ ದಯಮಂತ ತೆರವು ಮಂತ ಕೊರಡು ಓಕೆ ನನ್ನ ದುಮ್ಮ ದಿಕ್ಕಗೆ ಏಕಡೆ ಜವನಿಯರ್ ಬೊಕ್ಕ ಜವನಿನ ಕುಲ್ಬತಿ ತೆರ ವೇದಿಕೆದ ಮಿತಿ ಇದೆ ಅಕೇರಿದ ಸುತ್ತು ವಿನ್ನರ್ ಫಸ್ಟ್ ಪ್ರೈಸ್ ಬೊಕ್ಕ ಸೆಕೆಂಡ್ ಪ್ರೈಸ್ ನಿರ್ಣಯ ಆಪುನಂಚಿನ ಪೊರ್ತು ನಿರೀಕ್ಷೆ ಶೇಟ್ರೆ ಏರಿ ನಮ್ಮ ವೇದಿಕೆದ ಮಿತ್ತು ಬರ್ಪುಂಚಿತ್ತಿನ ಆನುಲು ಆಜಿ ಜನ ಆನುಲು ಅಜ್ಜ ಜನ ಪೊಣ್ಣುಲು ಸೆಲೆಕ್ಟ್ ಮಂತದ ಇರ್ಪನೋಡು ಸುರುಕಾದ ಏರ್ನ ಬನ್ಪಾರೆ ಸುರುಕಾನುಲ್ ಬತ್ತಿನತೆ ಚಾನುಲ್ನೇ ಬರ್ ಸರಿ ಬಂಗಾಂಡ್ ಸಿಲೆಕ್ಟ್ ಮಂತ್ ಜಿಂಡ ಮನಸುಳ್ಳ ನೆರೊರ್ಚಿ ಇಂಚಲ ನೆರೊರ್ಚಿ ಸಾರಿ ಸೊ ಸಿಲೆಕ್ಟ್ ಐನ ಫಸ್ಟ್ ಕಂಟೆಸ್ಟೆಂಟ್ ಸಾಯಿ ಗಣೇಶ್ ಒಂಜಿ ಬಲೆ ಸ್ಟೇಜ್ ಬಲೆ ಸಾಯಿ ಗಣೇಶ್ ದಯಮೆಲ್ತದ ವೇದಿಕೆದ ಮಿತ್ತು ಬರೋಡು ಸಾಯಿ ಗಣೇಶ್ ಒಂಜಿ ಬೊಕ ರೆಡ್ ಸೊ ಸೆಕೆಂಡ್ ಕಂಟೆಸ್ಟೆಂಟ್ ಪ್ರಸಾದ್ ಸ್ಟೇಜ್ ಬರೋಡು ಪ್ರಸಾದ್ ಒಲ್ಪಲ್ಲೇರು ಪ್ರಸಾದ್ ವೇದಿಕೆದ ಮಿತ್ತು ಬರೋಡು ಮುಲ್ಪರ್ದೊಂಜಿ ಬೊಬ್ಬೆಗೆ ಅನ್ನೊಂದುಂಟು ದಾಲ ಉಂಡ ಥರ್ಡ್ ಕಂಟೆಸ್ಟೆಂಟ್ ರಂಜಿತ್ ದಯಮಂತ ವೇದಿಕೆದ ಮಿತ್ತು ಬರೋಡು ಬರೋಡನ್ನ ಮೂಜಿ ಪುದರ್ಲೆತ್ತ ದಯಮಂತದ ವೇದಿಕೆದ ಮಿತ್ತು ಬರೋಡು ಮೂಜನ್ಲ ವಿಳಂಬ ಮಲ್ ಬರಬಲ್ಲಿ
ವೇಳ್ಯ ಕರಿಂದ ಅವೇಳ್ಯ ಪುಂಡು ದಯಮಾಲ್ತದ ವೇದಿಕೆ ತಮಿತ್ತು ಬೆಲೆ ಎಸ್ ನಾಲ್ಕು ದೀಕ್ಷಿತ್. ದೀಕ್ಷಿತ್ ನಂಬರ್ 4 ದೀಕ್ಷಿತ್ ಸ್ಟೇಜ್ ಬರೋಡು. ದೀಕ್ಷಿತ್ ಒಳ್ಳೆಯ ಜೋರ್ ಕೈದಾರ್ ಪ್ರದುಕ ದೀಕ್ಷಿತ್ ದೀಕ್ಷಿತ್ ಅವ್ರು ಒನಸ್ವಂತಂದುಲ್ಲೇರಾ ಅಂದ್ರೆ ಓಕೆ ನೆಕ್ಸ್ಟ್ ಈಗ ಮನೀಶ್ ಬಿ. ಮನೀಶ್ ಬಿ. ಮನೀಶ್ ಬಿ ಎಕಡೆ ಬಂತಿರಾರು ಮನೀಶ್ ಬಿ ಪಾಡ್ಲಿ ಅಂದು ಬಿ ಪಾಡ್ದನು ಬಲೆ ಸಬ್ ನೆಕ್ಸ್ಟ್ ಮಹೇಶ್. ಮಹೇಶ್ ಬಹುಜನರ ಅಪೇಕ್ಷೆಯ ಮೇರೆಗೆ ಮಹೇಶ್ ದಯಮಾಡಿದ ವೇದಿಕೆ ದಯಮಾಡಿದ ವೇದಿಕೆ ತಮಿತ್ತು ಬಲೆ ಮಹೇಶ್ ಶೆಟ್ರು ಯಾರು ಮಾತ್ರ ಕಲ್ಕೊಂತೀರ ಒಂದು ಸೆಲೆಕ್ಟ್ ಏಜೆಂಟ್ ಯಾವ ಒಂದು ಮಹೇಶ್ ಬಲೆ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಆನಲೆಟ್ ನನ್ನೊಂಜಿ ಉಂಡು. ಒಂಜಿ ಎಕ್ಸ್ಟ್ರಾ ಉಂಡು ಆಜಾತ್ 7 ಓಕೆ. ಓಕೆ ಸೊ ಲಾಸ್ಟ್ ದ ಕಂಟೆಸ್ಟೆಂಟ್ ದೀಪಕ್. ದೀಪಕ್ ಓಲ್ಪಲ್ಲೇರ್ ದೀಪಕ್ ಬರೋಡು ಸ್ಟೇಜ್. ಒಟ್ಟು ಆಜಿ 7 ಜನ ಒರಿ ಬರ್ರೆ ಬಾಕಿ ಉಂಡು ಒರಿ ಏರ್ ಬೈಜೇರ್ ಒಂಜಿ ರಡ್ಡೆ ಮೂಜಿ ನಾಲ್ ಐದು ರಡ್ನೆ ಬುದ್ಧ ರಿಪೀಟ್ ಮಲ್ಪ್ಲೆಗೆ ರಡ್ನೆ ಬುದ್ಧರ್ ಬೈಜಿ ನನ್ನೂರ ಪನ್ಲೆಗೆ ದೀಕ್ಷಿತ್ ಪ್ರಸಾದ್. ಪ್ರಸಾದ್ ಬೈಜೇರ್ ಪ್ರಸಾದ್ ಪ್ರಸಾದ್ ದೀಪಕ್ ಮಹೇಶ್ ಮನೀಶ್ ರಂಜಿತ್ ಸಾಯಿ ಗಣೇಶ್. ಓಕೆ ಪ್ರಸಾದರ್ ಇದ್ದೀರಾ ಪ್ರಸಾದರೇ ಮಲ್ಲೆ ಜನ ಮುಲ್ತು ಶುರು ಮನ್ಪುಗ ಕೀರ್ತಿ ಪ್ರಸಾದ್ ಆರ ನೀ ಪಚ್ಚೆ ಹಂಗಿದ್ದಾರೆ ಆರೇನಾ ಕೀರ್ತಿ ಪ್ರಸಾದ ಕಾಳಿ ಪ್ರಸಾದ ಆರೇನಾ ಆರೆ ಉಳ್ಳೇರು ಉಳ್ಳೇರು ಒನಸ್ಮಂತಂದುಲ್ಲೇರು ಓಕೆ ಒನಸ್ ಮಲ್ತು ಬಲೆ ಮೆಲಾನೆ ಸೊ ಪೊಂಜೋಕಲ್ ನಾನು ಲೆಪ್ಪುಗ ಆಜ್ ಜನನ ಎಸ್ ಆಜ್ ಜನ ಪೊಂಜೋಕಲ್ ಸೆಲೆಕ್ಟ್ ಮನ್ಪ್ಲೆ ಪೊಂಜೋಕಲ್ನ ಮಸ್ತ್ ಬಂಗ ಇತ್ತು ಮಾತೆ ರೆಡ್ ಇತ್ತು. ಓಕೆ ಮಾತೆರೆಗಳನ್ನು ಜೋರಾದ ಕೈ ತಾಟಿಕೊರ್ಲೆ ಬೊಕ್ಕರ ಮಾತೆರೆನ ಲೆಪ್ಪರ ಒಂಜಿ ಬನೊಚ್ಚಿದ ಏಮಂತದು. ಓಕೆ ಸೊ ಪೊನ್ನುಲ್ ನೆಟ್ ಫಸ್ಟ್ ಕಂಟೆಸ್ಟೆಂಟ್ ದೀಕ್ಷಾ. ದೀಕ್ಷಾ ದೀಕ್ಷಾ ಸ್ಟೇಜ್ ಬರೋಡು ದೀಕ್ಷಾ ಒಂಜಿ ನಂಬರ್ ಸೆಕೆಂಡ್ ಕಂಟೆಸ್ಟೆಂಟ್ ದೀಪ್ತಿ ಪೂಂಜಾ. ದೀಪ್ತಿ ಪೂಂಜಾ ಸೆಕೆಂಡ್. ಥರ್ಡ್ ಕಂಟೆಸ್ಟೆಂಟ್ ಸುವೀಕ್ಷಾ ಭಂಡಾರಿ. ಸುವೀಕ್ಷಾ ಭಂಡಾರಿ. ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಶ್ರೀಯಾ ಆಳ್ವಾ. ಶ್ರೀಯಾ ಆಳ್ವಾ. ನೆಕ್ಸ್ಟ್ ಸಹನಾ ಶೆಟ್ಟಿ. ಸಹನಾ ಶೆಟ್ಟಿ. ಸಹನಾ ಶೆಟ್ಟಿ. ಪೊನ್ನುಲ್ ನೆಟ್ ಲಾಸ್ಟ್ ಕಂಟೆಸ್ಟೆಂಟ್ ಸ್ಫೂರ್ತಿ ಪೂಂಜಾ. ಸ್ಫೂರ್ತಿ ಪೂಂಜಾ. ಒಂಜಿ ರಡ್ಡೆ ಮೂಜಿ ನಾಲ್ ಐನು ನನ್ನೊಂಜಿ ಕಂಟೆಸ್ಟೆಂಟ್ಸ್ ಬರೋಲೇರು ಅಕೇರಿದಾರೆ ಅವ ಈರ ಸಂಬಂಧದಾರ ಯಾರು ಎನ್ನ ಸಂಬಂಧದಾರ ಪಾಡ್ಯಾರ ಒನಸ್ಮಂತಂದುಲ್ಲೇರ ಅಂದ್ರೆ ಸ್ಫೂರ್ತಿ ಪೂಂಜೇರು ಉಲ್ಲೇರ ಚೂರಂಚು ಒನಸ್ತಂಚು ಬಾಡ್ಲೆಗೆ ಕೀರ್ತಿ ಪ್ರಸಾದ್ ಬರ್ತಿರೋದು. ಓಕೆ ಒಂಜಿ ಕಂಟೆಸ್ಟೆಂಟ್ಸ್ ಬರ್ರೆ ಬಾಕಿ ಉಂಡು ಸ್ಫೂರ್ತಿ ಪೂಂಜಾ ಉಲ್ಲೇರಾ ಉಲ್ಲೇರು ಉಲ್ಲೇರು ಸರಿ ಒನಸ್ಮಂತಂದುಲ್ಲೇರು ಸ್ವಲ್ಪ ಬಟ್ಟಲ್ ದೀದ್ ಬಲೆ. ಓಕೆ ಆನುಲ್ ನೆಟ್ ಕ್ವೆಶ್ಚನ್ ಆನ್ಸರ್ ಸ್ಟಾರ್ಟ್ ಮಾಡ್ಬೇಕು ಅಪ್ಪ ಸರಿ ಓಕೆ ಸುರುಕ ಅದ ಆನುಲ್ ದಯಮಂತ ಚೂರು ತುಂಬಲೆ ಅಪ್ಪ ಪೊನ್ನುಲ್ ಬಲೆ ಅಪ್ಪನ ಕುಲ್ ದಯಮಂತದ ಒಂದು ಚೂರು ಬರಿಕ್ ಬಲೆ ಬಲೆ ಅಪ್ಪ. ಓಕೆ ಓಕೆ ಚೂರು ಬಲೆ ವೈಟ್ ದತ್ತವಲ್ಲ ಸ್ಟೇಜ್ ಬಲೆ ಇಂಚು ಬಲೆ ಬಲೆ ಪ್ರಸಾದ್ ಏರ ದೀಪಕ್ ಏರ ಓಕೆ ಇಂಚಿನ ಸ್ಟಾರ್ಟ್ ಮಾಡ್ಬೇಕು ಆತ. ಓಕೆ ಫಸ್ಟ್ ಗೆ ಅದ ಅಕಲ್ ಒಂಚು ಇಂಟ್ರೊಡಕ್ಷನ್ ಅಕಲ್ನ ಬೈರ್ದ ಕೇಂಡ ಎಂಚೆಪು ನಿತೇಶ್. ಓಕೆ ಅಂಚಿದ ಮೈಕ್ ಕೊರಂಬಲೆ ಅಂಚ ಆಮೇಲೆ ಬರ ನಿಖಿಲ ಇಂಟ್ರೊಡಕ್ಷನ್ ನಿಖಿಲ ಪುದಾರ ನಿಖಿಲ ದಾದ ಮಂತೊಂದುಲ್ಲಾರ ನಿಖಿಲ ಪೊಲಾಬು ಪೊರ್ಲುಡೆ ಒಂಜಿ ಚಿಕ್ಕದಾಗಿ ಚೊಕ್ಕದಾಗಿ ನಿಖಿಲ್ನ ವರ್ಡ್ಸ್ ಒಂಜಿ ಪನ್ಲೆ ಪ್ಲೀಸ್ ಪ್ರೆಸೆಂಟ್ ಮಾಡ್ಲೆ ಎಲ್ಲಿ ಮಟ್ಟ ಶಾರ್ಟ್ ಆದ ನಿಖಿಲ ಎಂಜ ಮಂತೊಂದುಲ್ಲ ನಿಖಿಲ ಹಾಬಿ ಎಂಜಿಲ ಪನೊಲಿ. ಓಕೆ ಸ್ಟಾರ್ಟ್. ಹಾಯ್ ಎನ್ನ ಪುದಾರ ಕೀರ್ತಿ ಪ್ರಸಾದ್ ಬಂದು ಯಾನ್ CA ಅಂಡರ್ ಜಾಬ್ ಮಂತೊಂದುಲ್ಲೆ ಅಕೌಂಟೆಂಟ್ ಎನ್ನ ಊರು ಪಲ್ಲಮಜಲ್. ನೆಕ್ಸ್ಟ್ ಒನ್ ದೀಪಕ್ ರೈ ನಾನು ಡ್ರೈವರ್ ಆದುಲ್ಲೆ ಪಾಮದ್ ಹೋದವಲೆ. ಥ್ಯಾಂಕ್ ಯು. ಮಹೇಶ್ ಶೆಟ್ಟಿ BC ರೋಡ್ ವಲಯ ಹೋಟೆಲ್ ಬಿಸ್ನೆಸ್ ಮಾಡ್ತಂದಿಲ್ಲ. ನೆಕ್ಸ್ಟ್ ಮನೀಶ್ ಸಿದ್ದಗಟ್ಟೆ ವಲಯ ಯಾನ್ ಡ್ರಾಮಾ ಆರ್ಟಿಸ್ಟ್ ಎನ್ನ ಊರು ಸಿದ್ದಗಟ್ಟೆ.
ದೀಕ್ಷಿತ್ ಶೆಟ್ಟಿ ವಿಟ್ಲಾರ್ದು ಆರ್ಕಿಟೆಕ್ಟ್ ಅದು IT ಫಾರ್ಮ್ ವರ್ಕ್ ಮಾಡ್ತಂದಿಲ್ಲ. ಓಕೆ. ರಂಜಿತ್ ಶೆಟ್ಟಿ ಮಾನಿವಲಯರ್ದು ಗೆಸ್ಟ್ ಲೆಕ್ಚರ್ ಆದ ವಿವೇಕಾನಂದ ಅಡುಲ್ಲ. ಓಕೆ. ಸಾಯಿ ಗಣೇಶ್ ಕಡೇಶ್ವಾಲಿಯರ್ದು ಕಾಂಟ್ರಾಕ್ಟರ್ ಆದ ಮಂತೊಂದಲ್ಲ. ಸೋಲ್ಮೇಲು ಹಾಗೆ ಮಾತೇರಲ್ಲ ಪುದರ್ಬೇಕಾಕಲ್ ದಾದ ವೃತ್ತಿಮಂತೊಂದುಲೇರ್ ಪನ್ಪೇನು ಚಿಕ್ಕದಾಗಿ ಚೊಕ್ಕದಾಗಿ ಬಹುವಿಧದ ಪ್ರತಿಭೆಲು ವೇದಿಕದ ಮೆತ್ತುಲ ಸುರುಕಾದ ನಿರೀಕ್ಷೆ ಶೆಟ್ರೆ. ಓಕೆ ಈ ಮೇಡ್ದು ಪ್ರಸಾದ್ ನಂಚೆ ಪೋಯತೆ ಮೈಕೋರ್ಲಾರೆಗೆ ಎದುರು ಬರಡು. ಓಕೆ ಬಲೆ ಅನ್ನ ಇರೆದುರು ಬಲೆ ದಯಮಂತ ಮೂಲ್ ಬರಡು ಮೈಕೋರ್ಲಾರೆಗೆ ಎದುರು ಬಲೆ ಎದುರು ನಲ್ಲ ಎದುರು ಬೋಡು. ಓಕೆ ಫಸ್ಟ್ ಕ್ವಶನ್ ತಾರಿಗೆ ಏನು ಇರೇ ನಮಸ್ತೆ. ಸೊ ಇತ್ತೆ ಇರ್ ಮದಿ ಮ್ಯಾಪಿನ ಪೊನ್ನಾಡು ತೂಪಿನಿ ಪೊರ್ಲ ಅತ್ತ ಅಲ್ನ ಗುಣ ನಡತೆನ ಗುಣ ನಡುತ್ತೆ ದಾಯೆ ಅಂಚಂಡ ಪೊನ್ನು ಪೊರ್ಲಿಜ್ಜಿಂಡ ಇರ್ ಮದ್ ಮ್ಯಾಪರ ಇದು ಫಸ್ಟ್ ಕ್ವಶನ್ ನಾಲ್ಕೈದು ಜನ ತಿರ್ತು ಹೋಗ್ಬೇರ ಅದು ಸ್ಟೇಜ್ ಇರ್ದು ಪಲ್ಲೆ ದಾಲ ಜಾ ಪಲ್ಲೆ ಟೆನ್ಷನ್ ಮಾಡ್ಸಿರಿ. ಗುಣ ನಡುತ್ತೆ ಎಡ್ಡೆ ಮದ್ ಮ್ಯಾಪ್ ಅಂಚಂಡ ಪೊರ್ಲಿಜ್ಜಿಂಡ ಮಲ್ಲೆಜ್ಜಿ ಮಲ್ಲಜ್ಜಿ ಸತ್ಯ ಖಂಡಿತ. ಓಕೆ ಥ್ಯಾಂಕ್ ಯು ಬಲೆ ಬಲೆ. ಓಕೆ ಓಕೆ ನೆಕ್ಸ್ಟ್ ಒನ್ ಎಂಕರನ್ ತೂನಾನೆ ಪಾಪ ಅಂದ ಒಂದುಂಡು. ಸರಿ ಎಲ್ಲ ಕಾಂಡೆ ಇರ್ ಲಕ್ನಾಗ ದೇವೇರ್ ಬತ್ತದಿರೆ ಗೊಂಜಿ ಸೂಪರ್ ಪವರ್ ಕೊರ್ಪೆರು ಇರ್ ವರ್ಲ್ಡ್ ದಾದಲ ಚೇಂಜ್ ಮನ್ಪೊಲಿ ಪಂಡ್ ಇರ್ ದಾದೇನ್ ಚೇಂಜ್ ಮನ್ಪುವರ್ ಪಾಪ ದಾಖಲೆ ನಂಜಿ ಮಲ್ಲ ಅಂತ ಮನಸ್ಸು. ಓಕೆ ಪಾಪದಕ್ಕೆ ಮಲ್ಲ ಪಂಡೆಂಚ ಜೀವೋಡ ವೈಟ್ ಕಾಸು. ಓಕೆ ನೆಕ್ಸ್ಟ್ ಐದು ತುಂಬೋರ್ಚಿ ಆತೇವು ನನ್ನ ತುಂಬೋರ್ಚಿ. ಸರಿ ಮೂಲಿ ಈತ ಜನ ಪೊನ್ನುಲುಲ್ಲೇರ್ ಇರೇ ಮದ್ಮೆ ಆತನ ಇಜ್ಜತೆ. ಸರಿ ಮೂಲು ಪೊನ್ನುಲೆನ ಪಪ್ಪ ಅಮ್ಮ ಆನ್ನಾಡು ಒಂದು ಇಪ್ಪೇರು. ಸೊ ಈ ರೀತಿ ಅಕ್ಲಿಗ್ ಈರ್ನ ಕ್ವಾಲಿಟಿ ಪನೋಡು ಈರ್ನ ಬೆಸ್ಟ್ ಕ್ವಾಲಿಟಿ ದಾಯಗಿರೇನು ಒಂಜಿ ಪೊನ್ನು ಮದ್ಮೆ ಅವಡು ಪನ್ಲೆ ಆಪಿನ ಪ್ಲಾನ್ ಇತ್ತಂದ ಪನೋಲಿ ಆತ ಇಜ್ಜಿಂದ ಪನೋಡು ನಿಜ ಅದು ಇನಿ ಹತ್ರ ಎಲ್ಲ ಆವಡ್ ಆತ ಇರೋದು ಆಪಿನ ಟೈಮ್ ಉಡು ಆಪಿನ ಟೈಮ್ ಅತ್ತು ಮೂಲಿ ಈತ ಪೊನ್ನುಲುಲ್ಲೇರ್ ಏರಾನ್ಲ ಒಂಜಿ ಡಿಸೈಡ್ ಮನ್ಪೆ ಆಪಿನ ಪ್ಲಾನ್ ಇಜ್ಜ ಅಂಚಾದ ಇಂಚ ಪನ್ಪಿನ ಆಪಿನೆಟ್ ಪ್ಲಾನೆಟ್ ಇಜ್ಜಾರ ಆಪಿನನೆ ಪ್ಲಾನೆಟ್ ಇಜ್ಜಾರ ಅತಿ ಇಂಚ ಪನ್ಪಿನಕ್ಲೆ ಮಾತೆರೆರ್ ಸುರು ಮದ್ಮೆ ಆಪಿನ್. ಸೊ ಅವೇ ಒಂಜಿ ಮಾನದಂಡ ಅಂದೆನ್ವೆ ಆಪಿನೆಟ ಪ್ಲಾನ್ ಇಜ್ಜಿ ಪನ್ನಗನೆ ಪೊನ್ನು ಕೊರ್ಪೇರ ಅಂದತೆ. ಸೊ ಓಕೆ ಈರ್ನ ಬಗ್ಗೆ ಈರ್ನ ಬೆಸ್ಟ್ ಮೂಜಿ ಕ್ವಾಲಿಟೀಸ್ ಪನ್ಲೆ ಎನ್ನ ಕ್ವಾಲಿಟಿ ನ್ಯಾನೆ ಪಂಡ ಅದಲ್ಲ ಪ್ರಯೋಜನ ಅನ್ನೋರು ಏರ್ಲ ಒಂಜ. ಸರಿ ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ನೆಕ್ಸ್ಟ್ ಒನ್ ಬಂಗದಗೇನುಚ್ಚಿ ಮೆಲ್ಲ. ಸರಿ ಈರ್ ಕಾಂತಾರ ಮೂವಿ ತುಯಾರ ತೂತೆ ಸರಿ ರೇಗ ಇಟ್ಟು ದಾದ ಇಷ್ಟ ಏನು ಅದು ಕಾಡಿನಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ಆತೆ ಈರ್ನ ಕುಜಲ ಅಂಚನ ನಾದತೆ ಸೊಪ್ಪು ಮಾಡ್ದು. ಥ್ಯಾಂಕ್ ಯು. ನೆಕ್ಸ್ಟ್ ಇರೇ ಮದ್ಮೆ ಆತಣ ಏರಿಗ್ಲ ಆತಜ. ಓಕೆ ಸೊ ಈರೆಗ್ ಮದಿಮೆ ಆಪಿನ ಪೊನ್ನಾಡ ಎಂಚಿನ ಕ್ವಾಲಿಟೀಸ್ ಇಪ್ಪೋಡು ಮಾತೆರೆಗಿಲ ಕ್ವಶನ್ ರಿಪೀಟ್ ಆವಂದುಂಡ ರಿಪೀಟ್ ಆಂಡ ಅವು ಕ್ವೆಶ್ಚನ್ ಬೇತೈತಿನಿ ಪೊರ್ಲು ತೂಪಾರ ಗುಣ ನಡತೆ ತೂಪಾರ ಯಾನ್ಕೇನಿ ಇರೆಗದಾದ ಕ್ವಾಲಿಟೀಸ್ ಬೋರ್ಡು ಒಂಜಿ ಪೊನ್ನಾಡ
I think Red Janakla understanding ipuna important. Companionship, I would say. ನೆಕ್ಸ್ಟ್ ಸೊ ಮುಲ್ಪ ಒಂಜಿ ಎಡ್ದುಂಬು ಒಂಜಿ ಲೇಡೀಸ್ ಪರ್ಸ್ ದಿಕ್ಕದುಂಡು ಕಳೆಯೊನ್ಯಾಕುಲು ಇಡೆ ಬರೋಡು ಲೇಡೀಸ್ ಪರ್ಸ್ ಮುಲ್ಪುಂಡು ಇರೆಗ್ ತುಳುನಾಡು ಪನ್ನಾಗ ಫಸ್ಟ್ ಮನಸ್ಸುಡು ಬರ್ಪಿಂದ ಅದೇ ಪಣ್ಣ ತುಳುನಾಡು ಪನ್ನಾಗ ನಮ್ಮ ಕಲ್ಚರ್ಡ್ ದಾದ ನಮ್ಮ ಪುಟ್ಟು ಬಲತ್ತಿನ ರೀತಿ ನಮ್ಮದ ಮುಲ್ತ ದಾದಾಪುರ ಆಚರಣೆಲ್ಲ ಅವು ಪೂರ ನೆನಪು ಬರ್ಬೇಕು. ಓಕೆ ಇರ್ನ ಲೈಫ್ಡ್ ಇರೆಗಿತ್ತೆ 5 ವರ್ಷ ಪಿರಪೋದು ದಾದಾಂಡ್ಲ ಚೇಂಜ್ ಮನ್ಪುನ ಅವಕಾಶ ತಿಕ್ಕಂಡ ಇರ್ದಾದೇನು ಚೇಂಜ್ ಮನ್ಪುವ ರೀಸೆಂಟ್ ಅದು ಇದನ್ನ 5 ವರ್ಷದ ಪಿರವು ಬಂಡ ಇತ್ತ ಏಜ್ ಚೂರು ಕಮ್ಮಿ ಆತ ನನ್ನ ಪಿರವು ಒಪ್ಪನಿದೆ ಅಂಚ ಪೋಣಂದಂಡ ಅವಳ ಹೈಸ್ಕೂಲಿಗೆ ಪೋಯಿಂದುಲ್ಲ ದಾದ ಚೇಂಜ್ ಮನ್ಪುಗ ಅಂದುಲ್ಲ ಚೇಂಜ್ ಒಂಚೂರು ಲೈಫ್ ಸ್ಟೈಲ್ ಒಂಚೂರು ಚೇಂಜ್ ಮನ್ಪಗ ಚೂರು ಎಡ್ಡೆ ಬುದ್ಧಿ ಕಲ್ತದ ಪಿರ ಆತ ಇನ್ನೊಂದು ಎಡ್ಡೆ ಬುದ್ಧಿ ಮನ್ಪಗ ಥ್ಯಾಂಕ್ ಯು ಇಡೆಗೆ ಅಂಜೋಕಲ್ನ ಕ್ವಶನ್ ಆನ್ಸರ್ ರೌಂಡ್ ಆತಂಡು ಪಾರ್ಟಿಸಿಪೇಟ್ ಮಂತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಆಜಿ ಜನಲ್ಲ ವೇದಿಕೆದ ತೀರ್ಥ ಕಡಪರೊಂದುಲ್ಲ ವಿನ್ನರ್ ಬೊಕ ರನ್ನರ್ ರೆಡ್ ಪ್ರೈಸ್ ಆತೆ ಭವಿಷ್ಯ ನೆಟ್ ಸೆಲೆಕ್ಟ್ ಮಾಡ್ಪಾರೆ ರೆಡ್ ಪ್ರೈಸ್ ಉಂಡು ಫಸ್ಟ್ ಪ್ರೈಸ್ ವಿನ್ನರ್ ಬೊಕ ರನ್ನರ್ ಪ್ರೈಸ್ ಉಂಡು ನನ್ನ ದುಂಬಗ ರೆಡ್ ಜನ ವಿನ್ನರ್ ಬೊಕ ರನ್ನರ್ ರೆಡ್ ಪ್ರೈಸಸ್ ಜಮಾದಿನಕುಲು ವೇದಿಕೆದ ದುಂಬದಿಕ್ಕಗ ಬರಂದುಲ್ಲೇರು ಓಕೆ ಪೊಂಜೋಕಲ್ ನೆಟ್ ಪೊಂಜೋಕಲ್ನ ಫಸ್ಟ್ ಗಾದ ಒಂಜಿ ಇಂಟ್ರೊಡಕ್ಷನ್ ಆಕಲ್ನ ವಾಯ್ಸ್ ಇಡ್ ಆಕಲ್ನ ಇಂಟ್ರೊಡಕ್ಷನ್ ಪೊಲಬನ್ ಮನ್ಪ್ಲೆ ಸುರುಕಾದ ಎನ್ನ ಪುದರ್ ಶ್ರೀ ಆಳ್ವಾ ಪಂದ್ ಯಾನ್ ಫಸ್ಟ್ ಇಯರ್ ಇಂಜಿನಿಯರಿಂಗ್ ಮಂತೊಂದಲ್ಲ ಸುರುಕಾದು ಮಾತೆರೆಗ್ಲ ಸೊಲ್ಮೆಲ್ ಸಂದಾಯ್ತ ಮಲ್ತೊಂದು ಯಾನ್ ಬಂಟ್ವಾಳ ತಾಲೂಕುದ ಮುಡಿಪು ವಲಯದ ಪಜೀರ್ ಗ್ರಾಮದ ಐಟುಪ್ಪು ಒಂಜಿ ಪೆರ್ಣ ದೊಡ್ಡ ಮನೆ ಪನ್ಪಿನಂಚಿನ ಒಂಜಿ ಇಲ್ಲದ ಶ್ರೀ ರವೀಂದ್ರ ಭಂಡಾರಿ ಬೊಕ್ಕ ಅಂಚನೆಯರ್ನ ಬೊಡೆದಿ ಪಂಡ ನಮ್ಮ ಶ್ರೀಮತಿ ಸುಜಾತ ಭಂಡಾರಿ ಮೊಕಲ್ನ ರಡ್ಡನೇ ಪಿಂಗಾರದ ಪೊರ್ಪ ಯಾನ್ ಸುವೀಕ್ಷಾ ಭಂಡಾರಿ ಪಂದ್ ಯಾನ್ BSc ನರ್ಸಿಂಗ್ ಕಲ್ತೊಂದುಲ್ಲ ಐತೆ 3rd ಇಯರ್ ಪ್ರೆಸೆಂಟ್ ಅಂಚನೆನ ಹಾಬೀಸ್ ದಾದ ಪಂಡ ಯಕ್ಷಗಾನ ಭರತನಾಟ್ಯಂ ಡಾನ್ಸರ್ ಅಂಚನೆಯನ್ ಆ್ಯಂಡ್ ಡ್ರಾಮಾ ಆರ್ಟಿಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ನಮಸ್ಕಾರ ಎನ್ನ ಪುದರ್ ದೀಪ್ತಿ ಪುಂಜಾಂದ್ ಯಾನ್ 3rd ಇಯರ್ BSc ನರ್ಸಿಂಗ್ ಮಂತೊಂದುಲ್ಲೆ ಎನ್ನ ಹಾಬೀಸ್ ಡಾನ್ಸ್ ಸಿಂಗಿಂಗ್ ಬೊಕ್ಕ ಎಂಚಿನ ಮತ್ತೆ ಇಷ್ಟುಂಡು ಅವೇನು ಮತ್ತೆ ಮಂತೊಂದಿಪ್ಪೆ ಪೂರೆರ್ಗಲ ಹಾಯ್ ಎನ್ನ ಪುದರ್ ಸಹನಾ ಪಂದ್ ಯಾನ್ ಡಿಗ್ರಿ ಕಂಪ್ಲೀಟೆಡ್ ಆ್ಯಂಡ್ ಎನ್ನ ಹಾಬೀಸ್ ಕರಾಟೆ ಭರತನಾಟ್ಯಂ ಏಕಡ್ ಶೋ ಕೊರಿಯ ಮುಲ್ಪ ಭರತನಾಟ್ಯಂ ಒಂಜಿ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಮುಲ್ಪ ಸೇರ್ದಿನ ಮಾತೆರೆಗ್ಲ ಸೊಲ್ಮೇಲ್ ಸಂದಾಯ್ತ ಮಂತೊಂದುಲ್ಲೆ ಎನ್ನ ಪುದರ್ ದೀಕ್ಷಾ ಶೆಟ್ಟಿ ಪಂಡದು ಯಾನ್ ರಘುರಾಮ್ ಶೆಟ್ಟಿ ಬುಕ್ಕ ಮುನ್ನಲೈ ಗೊತ್ತು ಭಾಗೀರಥಿ ಶೆಟ್ಟಿ ದಂಪತಿಲೇನ ಮಗಲ್ ಸೊ ಯಾನ್ ಸದ್ಯಕ್ಕೆ MNC ಕಂಪನಿಡ್ ಬ್ಯಾಂಗ್ಳೂರ್ ವರ್ಕ್ ಮಂತೊಂದುಲ್ಲೆ ಎನ್ನ ಪುದರ್ ಸ್ಫೂರ್ತಿ ಪುಂಜ ಯಾನಿತೆ 3rd ಇಯರ್ BBA ಮಂತೊಂದುಲ್ಲ ಓಕೆ ಸೊಲ್ಮೆಲು ಮಾತೆರ್ಲ ಅಗಲಗಲ ಪರಿಚಯನ ಬಾರಿ ಪೊರ್ಲುಡು ನಿಕಲ ತುಂಬುದಿ ಇಯರ್ ಸೊ ಇತ್ತೆ ಕ್ವೆಶ್ಚನ್ ಆನ್ಸರ್ ರೌಂಡ್ ನಮ್ಮ ಸ್ಟಾರ್ಟ್ ಮಾಡ್ತಂದುಲ್ಲ ಫಸ್ಟ್ ಕಂಟೆಸ್ಟೆಂಟ್ ಎದುರು ಬರೋಡು ಓಕೆ ಸೊ ಇರೆಗ್ ಈ ವರ್ಲ್ಡ್ ಓಲ್ಲ ಇಪ್ಪೆರೆ ಅವಕಾಶ ಉಂಟು ಸೊ ಇರು ವಾ ಕಂಟ್ರಿನ್ ಸೆಲೆಕ್ಟ್ ಮನ್ಫರ್ ಆ್ಯಂಡ್ ದಾಯ್ ಆಬ್ವಿಯಸ್ಲಿ ಇಂಡಿಯಾ ನಮ್ಮ ಕಂಟ್ರಿ ಈತ್ ಶೋಕು ಕಲ್ಚರ್ ಇಪ್ಪುನಾಗ ಈತ್ ಶೋಕದ ಕಂಟ್ರಿ ಇಪ್ಪುನಾಗ ಇಂಡಿಯಾನೇ ಚೂಸ್ ಮಾಡ್ತಾರೆ ಎಸ್ ಸೊಲ್ಮೆಲು ಥ್ಯಾಂಕ್ ಯು ನೆಕ್ಸ್ಟ್ ಹಾಯ್ ಅಕ್ಕ ಹಾಯ್ ಸೊ ಇರನ್ ಒಂಜಿ ದಿನಕ್ಕೆ ಪ್ರೆಸಿಡೆಂಟ್ ಮನ್ಪೇರ್ ಓಕೆ ಓಕೆ ಸೊ ಇರು ಪೊನ್ನುಲೆಗೋಸ್ಕರ ಪ್ರೆಸಿಡೆಂಟ್ ಆದ ದಾದ ಮನ್ಪರ್ ಓಕೆ ಪೊನ್ನುಲೆಗಾದ
ಬಹುಶಃ ಇತ್ತೆ ಆಲ್ಮೋಸ್ಟ್ ಜಂಡರ್ ಇಜ್ಜಿ ಜಂಡರ್ ಪಣ ಭೇದ ಭಾವ ಪಾರ್ಟಿಸಿಪೇಷನ್ ಲೈಕ್ ಅಂಚೆ ಇಜ್ಜಿ ಸ್ಟಿಲ್ ಕೆಲವೊಂಜಿ ಕಡೆಟ್ ಭೇದ ಭಾವ ಉಪ್ಪು ನಂಚಿನ ಏರಿಯಾಸ್ ಮಸ್ತ್ ಉಂಡು. ಸೊ ಆ ಒಂಜಿ ಏರಿಯಾನ ಡೆವಲಪ್ ಮಲ್ಪುಗ ಪಂದ್ ಎನ್ನುವೆ. ಥ್ಯಾಂಕ್ ಯು. ಹಲೋ ಸೋಲ್ಮೇಲು ಹಾಯ್ ಹಲೋ. ಸೊ ಈರ್ ಎಲ್ಲಿ ಉಪ್ಪುನಾಗದ ಇರಗ ಮಸ್ತ್ ನೆನಪಿಪ್ಪು ನಂಚಿನ ಒಂಜಿ ಫೇವ್ರೆಟ್ ಮೆಮರಿವು ಮೆಮರಿ ಎನ್ನ ಅಕ್ಕಗೆ ಉಪದ್ರ ಅಂತಂತೀನಿ. ಥ್ಯಾಂಕ್ ಯು. ಹಲೋ ಹಾಯ್. ಸೊ ಓಕೆ ಈರ್ನ ಲೈಫ್ ಇರೆಗ್ ಮಸ್ತ್ ವ್ಯಾಲ್ಯೂಯೇಬಲ್ ಆದಿಪ್ಪು ನಂಚಿನ ವಸ್ತು ದಾದಾನ್ಲ ಉಂಡೆ ವಸ್ತು ಆರ್ ಪರ್ಸನ್ ಎನಿಥಿಂಗ್ ಪಪ್ಪಮ್ಮ ದಯಪಂಡ ಎಂಕೋಸ್ಕರ ಮಸ್ತ್ ಮಲ್ದಿರು ಆ್ಯಂಡ್ ಯಾನ್ ಈ ತೆತ್ತರಕ್ಕೆ ಬರೋಡಂಡ ಅಕ್ಲೇ ರೀಸನ್ ಎಂಕ್. ಸೊ ಯಾನ್ ಮಸ್ತ್ ಹ್ಯಾಪಿ ಇನ್ ಲೈಫ್. ಹಾಯ್. ಸೊ ನಮಗೆ ಲೈಫ್ ಮಾತಾಡ ಅಡ್ವೈಸ್ ಕೊರೊಂದಿಪ್ಪು ಇರತ್ತೆ. ಸೊ ವಾಟ್ ಈಸ್ ದ ಬೆಸ್ಟ್ ಅಡ್ವೈಸ್ ಯು ಹವ್ ರಿಸೀವ್ಡ್ ಇನ್ ಯೋರ್ ಲೈಫ್? ಆ್ಯಕ್ಚುಲಿ ಬರೋಣ ನಾ ಅಣ್ಣನೇ ಇರ್ದೆ ನಾ ಕೆರಿಯರ್ ಗ್ರೋತ್ ಆವಡಂಡ ಪ್ರತಿಯೊಂದು ಸ್ಟೆಪ್ ಇಡ್ಲ ಹೆಂಗೆ ಅಣ್ಣನೇ ಹೆಲ್ಪ್ ಮಾಡ್ತೀನಿ. ಸೊ ಹೀ ಈಸ್ ಮೈ. ಸೊ ಎನಿ ಅಡ್ವೈಸ್ ಫ್ರಮ್ ಹಿಮ್ ದಟ್ ಯು ಹವ್ ಗಾಟ್? ಸೊ ನಮ್ಮ ಲೈಫ್ ನಮ್ಮ ಮನಿ ಬಂದೆ ಕುಲ್ರೆ ಬಲ್ಲಿ ನಮ್ಮ ಲೈಫ್ ಇಪ್ಪು ಮಸ್ತೇ ಇಲ್ಲ. ಸೊ ಆ ಲೈಫ್ ನಮ್ಮ ಎಂಚ ಯೂಸ್ ಮಲ್ಪ ಪ್ರತಿಯೊಂದು ನಿಮಿಷನ ನಮ್ಮ ಯುಟಿಲೈಸ್ ಮಲ್ಪೋಡು. ಸೊ ಯಾ ಥ್ಯಾಂಕ್ ಯು. ಹಲೋ ಹಲೋ. ಓಕೆ. ಸೊ ಡಿಸ್ಕ್ರೈಬ್ ಯೋರ್ ಸೆಲ್ಫ್ ಇನ್ 3 words. ಇರ್ನ ಬಗ್ಗೆ ಎಂಕಿರ್ 3 words ಇಡ್ಪ ನೋಡಿ. Any 3 words. I'm spontaneous. And 3 words. 3 words, okay. Creative, smart, beauty with brains. ಸೊ ದೇಮಲ್ತ ಮಾತೇರ್ಲ ಕಾರ್ಯಕ್ರಮದ ಅಕೇರ್ಮಟ್ಟಲ್ಲಿ ಇಪ್ಪಡು ದೇಪಂಡ ಚೆಂಡೆ ಪ್ರದರ್ಶನ ಉಂಡು ನಮ್ಮ ಮಾತೇರ ನಲಿಪಾಯರ ಚೆಂಡದ ಕುಲುಲ್ಲೇರು ದೇಮಲ್ತ ಮಾತೇರ ತಯಾರಾದು ಪೋಡು. ಎಸ್ ನೆಕ್ಸ್ಟ್ ಆಂಡತ ಸೋಲ್ಮೇಲು ಮಾತ ಪಾರ್ಟಿಸಿಪೆಂಟ್ಸ್ಗೆ ಆಯ್ತು ಒಟ್ಟಿಗೆ ನಮ್ಮ ಒಂಜಿ ಅಕೇರಿದ ಗಟ್ಟಗೆ ಬತ್ತದ ನನ್ನ ಆಯ್ತ ನೆಕ್ಸ್ಟ್ಗೆ ನಮ್ಮ ಕಿಪ್ಪುನಂಚಿ ನಾವು ಚೆಂಡೆ ಪ್ರದರ್ಶನ ಅವೆಡ್ ದುಂಬೋರ ಮಾತ ಯುವ ವಿಭಾಗದ ಪದಾಧಿಕಾರಿಗಳವರ ವೇದಿಕೆದ ಮೆತ್ತಿಲೆ ತೊಂದಿಲ್ಲ. ನಿಶಾನ್ ಆಳ್ವೇರು ಅಧ್ಯಕ್ಷರು ಅಂಚನೆ ಕರುಣ್ ಶೆಟ್ರ್ ಉಪಾಧ್ಯಕ್ಷರು ಗೋಕುಲ್ ಭಂಡಾರಿ ಕಾರ್ಯದರ್ಶಿಲು ಅಂಚನೆ ಕೋಶಾಧಿಕಾರ ಆಯ್ನಂಚಿನ ಶುಭಕರ್ ಶೆಟ್ರ್ ಜೊತೆ ಕಾರ್ಯದರ್ಶಿ ಆಯ್ನಂಚಿನ ದೀಪಕ್ ಶೆಟ್ರ್ ದಯಮಂತದ ವೇದಿಕೆದ ಮೆತ್ತು ಬರೋಡರ ಈತೊಂಚಿ ಪುರ್ಲಗಂಟದ ಕಾರ್ಯಕ್ರಮನ ಅಟ್ಟನೆ ಮಲ್ದಿಂಚಿತ್ತಿನ ಈ ಕೂಟ ಫೇಸ್ ಯುವ ಬಂಟೇರ್ನ ಫೇಸ್ ಆದ ನಮ್ಮ ವೇದಿಕೆದ ಮಿತ್ತುಲೇರ್ ನಮ್ಮ ಒಂಜಿ ಕಮಿಟಿದ ಮೆಂಬರ್ಸ್ ಅಕಲ್ನ ಪರವಾದ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ಅಕೇರಿದ ಗಟ್ಟಗ ಬೈದ ಅಧ್ಯಕ್ಷರ್ನ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಮೂಲು ನೆರೆದಿನಂಚಿನ ಪೂರ ಬಂಟ ಬಾಂಧವೇರು ಐತೊಟ್ಟು ಮಲ್ಲ ಎನ್ನೊಟ್ಟು ಸಾತ್ ಕೊಡ್ತಿನ ಪೂರ ಬಂಟ ಜವಣಿರು ದಯಪಂಡ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪುನ್ ಪಂಡ ಸುಲಭತ್ತು ಒಂದು ಸತ್ಯ ದಾದನ ಒಂಜಿ ಎಂಕಲ್ನ ಯುವ ಬಂಟೇರ್ನ ಒಂಜಿ ಈ ಶ್ರಮಟ್ ಪ್ರತಿಫಲವೈದಣಿ ಈ ನಮ್ಮ ಯುವ ಬಂಟೇರ್ನ ಕಮಿಟಿ ರೀಸೆಂಟ್ ಜೂನ್ ಉಡಾತೀನಿ ಆಂಡಲ
ಯುವ ಬಂಟೇರು ನಮ್ಮ ಹಾಲ್ದ ಇನಾಗ್ರೇಷನ್ ಆನಗನೇ ಸೇರ್ದ ನಮ್ಮ ಅಪ್ಪಗನೇ ಜವನೀರ್ ಸುಮಾರು ಇತ್ತ ದಯಬಂಡ ಅಪ್ಪಗನೇ ಫೋನ್ ಮಲ್ತು ಪೂರಾ ವಲಯದಕ್ಲಿನ್ ಸೇರ್ಸಾದು ಬರೋಂದಿತ್ತೇರಿ ಅಂಚೆನೆ ಪಾಪದಕ್ಲಿಗೆ ಒಂಜಲ್ಲಿಗೆ ಬಂಗಡಿತ್ತಾಲು ಅಲ್ಲಿಗೆ ಕಾಸು ಕೊಡ್ತಾ ನಮ್ಮ ಅಲ್ಲಿಗೆ ಸಾಧಾರಣ ಒಂದು 50,000 ರೂಪಾಯಿ ಕೊಡ್ತಾ ಕಮಿಟಿ ಇಜ್ಜ ಅಂದೆ ನಮ್ಮ ತಾಕತ್ತಿಡು ನಮ್ಮ ಕಾಸು ಪಾಡ್ದು ಕೊಡ್ತೀವಿ ನಮ್ಮ ಅಂಚೆನೆ 50,000 ನನೊಂದು ಜನಕ್ಕೆ ನಮ್ಮ ಕೊಡ್ತಾ ಪುದರ್ ಬೊಡ್ಚಿ ಎರೆಗ್ಲ ನಮ್ಮ ಪುದರ್ಗೆ ಮಲ್ಪುನತ್ತು ನಮ್ಮ ಪೂರ ಈ ಯುವ ಬಂಟೇರು ಏರುಲೇರು ಪೂರ ಬೆಂದು ಅಖಿಲ ಕಿಸೆಡ್ ಏತೆ ತಾಪುಂಡು 1,000 ಪಾಡ್ 50,000 ರೂಪಾಯಿ ಜೋಡ್ಸಾದ್ರೆ ಕೊಡ್ತಾ ಇಂಕಲು ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮ ಆವಡಾಂಡ ಒಂದು 20 ದಿನ ನಡೆದು ಪೂರ ಇಂಕಲು ವಲಯಾಗ ಕುಡ್ಲಾಗ ಪೂರ 15 ವಲಯ ಉಂಡು 15 ವಲಯ ಎಲ್ಲ ತಿರುಗಿದಾರಮ್ಮ ದಾದ ಬಂಡ ಜವಣೀರು ಇತ ಸೇರೋಡು ಬಂಡ ಪೂರ ನಮ್ಮ ವಲಯಾಗ ಪೋಡಾಪುಂಡು ವಲಯದ ಕುಲಿಡೆ ಬರ್ಪುನತ್ತಿ ಅಂಚಾದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಚ ಮಲ್ತ ಬಂಡಾಗ ಫೋನ್ ಮಲ್ತ ಯುವ ಬಂಟೆ ನಮ್ಮ ಕಮಿಟಿ ಆತುಂಡು ನಮ್ಮ ಆ ವಲಯಗೆ ಹೋದು ನಮ್ಮ ಮೀಟಿಂಗ್ ಮಲ್ತ ಅಂಚನೆ ಇಲ್ಲಿಲ್ಲಡೆ ಪೋಯ ಪೂರ ಕೊಲ್ಲ ಇನಿ ದಾದ ಮಲ್ದೇರು ಒಂದು ಬಂಟ ಜವನಿನ ಕಮಿಟಿ ದಾಖಲಾತ್ ಒಂದು ಪೂರ ಮಲ್ದಿನ ಯುವ ಬಂಟೇರ್ನಕಲಂದು ಬಂಟ ಸಂತೋಷ ಆಪುಣೆ ಇಂಕ್ ಒಂದು ದಾದ ಕಾರ್ಯಕ್ರಮ ಉಂಡ ನಮ್ಮ ಒಂದು ಪೂರ ಹಿರಿಯಕಲ್ ನಿಖಿಲ್ ಪೂರ ಬೈದಾರ್ ಹಿರಿಯಕಲ್ ನಿಖಿಲ್ ಆಶೀರ್ವಾದ ನಿಖಿಲ್ನ ಕಾರ್ ಬತ್ತದು ನಿಖಿಲ್ ತರೆ ತಗ್ಗಾದು ಮಲ್ಲ ನಮಸ್ಕಾರ ಹನ್ಪ ದಾಯಕ್ ಬಂಡ ಈ ಕಾರ್ಯಕ್ರಮ ಮಲ್ಪೋಡಾಂಡ ನಿಖಿಲ್ನ ಸಹಕಾರ ಇಜ್ಜ ಒಂದು ಆರೆಗೆ ಇಜ್ಜಿ ಅಂಚ ನಿಖಿಲ್ ಪೂರ ಸಹಕಾರ ಕೊಡ್ತಾರೆ ನನೊಂಜಿ ದೇವೇರ್ ಎತ್ತಾಂಡ ಒಂದೆಟ್ಟು ದಾದಳ್ನ ಕಾಸು ಒರಿಂಡ ದುಂಬೊಗು ನಮ್ಮೇಟು ಪಾಪದಕ್ಕಲ್ಲಿ ಏರುಲ್ಲೇರ ಅಕ್ಲಿಗೆ ನಮ್ಮ ಪೂರಾ ಸೇರ್ದು ದಾದಳ್ನ ಎಡ್ಡೆ ಮನ್ಪುನೆ ಒಂದು ಖಂಡಿತ ನಮ್ಮ ಅಂಚಾದ ಪೂರಕ್ಲೆಗೆ ಈ ಕಾರ್ಯಕ್ರಮ ಯುವ ಬಂಟೇರ್ನಕ್ಲೆ ಅಂಚನೆ ನಮ್ಮ ಬತ್ತಿನ ಪೂರಕ್ಲೆಗ್ಲ ಭಿನ್ನೆರೆಗ್ಲ ಧನ್ಯವಾದ ಪನೊಂದು ತರನ್ ತಗ್ಗಾದು ಕೈ ಮುಗಿದು ನಮಸ್ಕಾರ ಪನೊಂದುಲ್ಲೆ ವಿಶೇಷವಾದ ನಿಶಾನ್ ಆಳ್ವೇರು ಅಧ್ಯಕ್ಷರು ನಮ್ಮ ಯುವ ಬಂಟರ ವಿಭಾಗದ ಅಧ್ಯಕ್ಷರಾದಿತ್ತೊಂದು ಎಡ್ಡೆ ಕಾರ್ಯಕ್ರಮ ನಟ್ಟನ ಮಂತದವನು ಬಾರಿ ಎಡ್ಡೆ ರೀತಿ ಯಶಸ್ವಿ ಆತಂಡು ಅಂಚಾದಿತ್ತ ನಿಕಳನಿಕೆ ಏನೊಂದಿಲ್ಲ ಮಸ್ತ್ ಜನ ಎಕಡಿತೀರಿ ಇತ್ತೊಂತ ಜನ ಕಮ್ಮಿ ಆತಂಡು ಅಂಡ್ ಈ ಪೊಡ್ತಿಗೆ ನಿಕಳಕ್ಕೆ ಏನೊಂದಿಲ್ಲ ಅವು ಇಂಚ ಪೊಡು ಬಣ್ಣ ಕೈತಾಟಿದ ಮುಖಾಂತರ ಪೊಡು ಕಾರ್ಯಕ್ರಮ ಎಡ್ಡೆ ಆತನ ಅಲ್ಲ ಮಾಲೆ ಪಟಾಕಿದ ಲೆಕ್ಕ ಕೈತಾಟಿ ಬೈದುಂಡು ಅಂಚಾದ ಮಾತಿರಲ ಖುಷಿ ಆತ ನಿಶಾನ್ ಆಳ್ವೇರ್ನ ಪ್ರಯತ್ನ ಅವು ಸಾರ್ಥಕ ಅಂದೇನು ಯಾಗಿಂದ ಕೆಂಡ ಬಂದಲ್ಲಿ ಓಲು ಒಂಜಿ ಕಾರ್ಯಕ್ರಮ ಅನ್ಕೊಂಡು ವಾತು ಸುಲಭದ ಬೇಲೆ ಆಗ್ತದೆ ಅಮ್ಮಂಡ ಐತ ಪೀರಿಯಡ್ ಆತು ಬೇಲೆ ಉಂಡು ಮಾತಾಡ ಇನ್ವಿಟೇಷನ್ ಕೊರ್ಪಿನ ಅತ್ತನ ಒಂಜಿ ಫಂಡ್ ರೈಸ್ ಮನ್ಪುನ ದುಪ್ಪು ಮಾತಿರನ ಜೊತೆಟಿದಿ ಒಂದು ಎಡ್ಡೆ ತಂಡನ ಮುನ್ನಡೆಸವನಂಚಿತ್ತಿನ ಒಂಜಿ ಸಮರ್ಥ ನಾಯಕತ್ವ ಗುಣತ್ತಿನೆಟ್ಟು ನಿಶಾನ್ ಆಳ್ವೇರ್ ಎಡ್ಡೆ ರೀತಿ ಈ ಕಾರ್ಯಕ್ರಮ ದುಮ್ಮಕೊಂಡ್ರೆ ಸಾಧ್ಯ ಅನ್ನೋದು ಬನ್ನೊಂದು ಇರೇ ಮಾತಿನ ಪರವಾದ ಒಕ್ಕರ ಸೊಲ್ಮೇಲು ಧನ್ಯವಾದ ಥ್ಯಾಂಕ್ ಯು ಬನ್ನೊಂದುಲ್ಲೆ ಬರಡು ಬೊಕ್ಕರ ಜೋರಾಯನ ಚಿತ್ತನ ಕೈತಾಟಿದ ಗೌರವನ ಯಾಚನೆ ಮಂತೊಂದಿಲ್ಲ ಆತ ತಂದ ಯಾರನೊಟ್ಟಿಗೆ ನಮ್ಮ ಇಡೀ ಕಾರ್ಯಕ್ರಮ ಯಾರನೊಟ್ಟಿಗೆ ಜೋಡಣೆ ಮನ್ಪರ ಸಾಕಾರ ಕೊರ್ನ ಇಡೀ ತಂಡ ಉಂಡು ಐಟ್ ಸ್ಪೆಷಲಿ ಬಂದ ಭವಿಷ್ಯ ಕರೆನ ಸುಮಾರು ದಿನ ಒಂದು ಎಡ್ಡೆ ತಂಡನ ಒಟ್ಟು ಮಲ್ಪ ಅರ್ನ ಸಂಪೂರ್ಣ ಸಮಯಲ್ಲ ಈ ಕಾರ್ಯಕ್ರಮ ಕೊಡ್ತೇವೆ ಒಂದು ಎಡ್ಡೆ ವಾಗ್ಮಿ ಆದ ಇನ್ನಿತ ದಿನ ಈ ವೇದಿಕೆ ನೊಟ್ಟಿಗೆ ಎತ್ತೇರಿ ಸೊ ಭವಿಷ್ಯ ಒಂದು ಜೋರಾದ ಕೈತಾಟಿದ ಗೌರವನ ಯಾಚನೆ ಮಂತೊಂದುಲ್ಲ ಅಂಚನೆ ಇಡೀ ತಂಡ ಯಾರನೊಟ್ಟಿಗೆ ಮಾತೇನಲ್ಲ ಪುದರ್ ಹೆಂಗ್ ಗೊತ್ತುಜ್ಜಿ ಸೊ ಬೆತ್ತ ಬೆತ್ತ ಒಲೆ ಹಿಡಿದು ಬೈದಿನ ಕುಲ್ಲೇರು ಮಾತಿರ್ಲ ಇಡೀ ತಂಡ ಒಂಜಿ ಜೊತೆ ಆದ ಒಗ್ಗಟ್ಟಿಡಿತದ ಒಂದು ಎಡ್ಡೆ ಕಾರ್ಯಕ್ರಮ ಕೊಡ್ತೇವೆ ಮೇಕಲ್ ಉದ್ದೇಶ ಈತಿದೆ ಹಾಗೆಂದ ನಮ್ಮ ಸಮುದಾಯ ಎರಡಲ್ಲ ಪ್ರತಿಭೆಲು ತುಂಬರಡು ಅತ್ತಂಡ ಅಶಕ್ತಿ ಇರುಳ್ಳೇ ರಾಕ್ಲಿಕ್ಕೆ ದಾದಣ್ಣಲ ಕಿಂಚಿತ್ ಸಕಾರ ಸಕಾಯಿ ಕೊರ್ಪುನ ಅನ್ಸಿತ್ತಿನ ಒಂದು ಶಕ್ತಿನ ನಮ್ಮ ದೇವರು ಕೊರಡು ಬನ್ಪುನ ಅನ್ಸಿತ್ತಿನ ಆಶಯ ಉಂಡು ಅಂಚಾದ ಮಾತೆಲ್ಲ ಸಾಕಾರ ಕೊಡದು ಒಂಜಿ ಮಾದರಿ ಯುವ ಬಂಟರ ಸಂಘ ಆಪಿಲಕ್ಕ ಆವಡ್ ಪನ್ಪುನ ಆಶಯನ ತುಂಬುದಿ ಒಂದಲ್ಲ ಸೊಲ್ಮೇಲು ನಿಶಾನ್ ನಾಳ್ವರೆಗೆ ಕಾರಣ ಇಡೀ ತಂಡಗ ಧನ್ಯವಾದ ಅಂಚನೆ ನಮ್ಮೊಟ್ಟಿಗೆ ಇನಿ ನಿರೂಪಕರಾದುಲೇರು ನಿತೇಶ್ ಶೆಟ್ಟಿ ಎಕ್ಕಾರ್ದ ನಿತೇಶ್ ಶೆಟ್ಟಿ ಬಣ್ಣಗ ಅಂತಾರಾಷ್ಟ್ರೀಯ ಮಟ್ಟದ ನಿರೂಪಣೆ ಮಲ್ತಿಂಚಿತ್ತಿನ ಖ್ಯಾತಿನ ಪಡೆಯಿನಾರ್ ಈ ಪೊರ್ತುಗು ನಮ್ಮ ಬಂಟವಾಳದ ಬಂಟೇರ ಜವನೇರ್ನೊಟ್ಟಿಗೆ ನಿರಂತರವಾದ ಸಂಪರ್ಕ ಇಪ್ಪುನಂಚಿನ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ದೂರದ ಮಸ್ಕತ್ ಅವಾರ್ಡ್ ದುಬೈ ಅವಾರ್ಡ್ ಬ್ಯಾರಿನ್ ಅವಾರ್ಡ್ ಬ್ಯಾಂಗ್ಳೂರ್ ಅವಾರ್ಡ್ ಮುಂಬೈ ಅವಾರ್ಡ್ ಸಾಧಾರಣ ಮಟ್ಟದ 7 ಮುಟ್ಟನಿನ ಸೊಪ್ಪಿಜಿ ಬನ್ಲೆಗ ನಮ್ಮ ನಿತೇಶ್ ಶೆಟ್ಟಿ ಇಜ್ಜಾನಿನ ಕಲಾ ಇಜ್ಜಿ ಮಾತ ಕಲಟಿ ಯಕ್ಷಗಾನದ ಅವಾರ್ಡ್ ಅತ್ತಂಡ ಈ ವೇದಿಕೆದ ಅವಾರ್ಡ್ ನಮ್ಮ MC ಮನ್ಪುನೆಟ್ ಅವಾರ್ಡ್ ಪ್ರತಿ ಒಂಚೆಟ್ಲ ಆರ್ನ ಚಾತುರ್ಪುನು ಮೆರೆಪ ಒಂದು ಪ್ಲೇರ್ ಇರ್ನ ಪ್ರತಿಭೆ ಇಂಚೆನೆ ಬೆಳಗಾಡು ಬಂಡದು ನಮ್ಮ ತುಳುನಾಡದ ಮಾತಾ ದೈವ ದೇವೇರಡಲ ನಟ್ಟೊಂದು ಸೊಲ್ಮೇಲೆ ನನ್ನ ದಿಂಬುಗ ನಮ್ಮ ಕಾರ್ಯಕ್ರಮ ದುಂಬುಕೊನೋದಿಲ್ಲ ಸೊಲ್ಮೇಲೆ ಮಾತೆರೆಗ್ಲ ಹಲೋ ಸೊ ವಿಶೇಷವಾದ ಬೇತೆ ಬೇತೆ ರೀತಿಯ ಸ್ಪಾಟ್ ಗೇಮ್ ದ ಪ್ಲಾನ್ ಮಸ್ತ್ ಮಂತ್ ತಂಡ ಪೊರ್ತು ನಂಗೆ ಸ್ವಲ್ಪ ಅಡ್ಜಸ್ಟ್ ಆಯ್ಜಿ ಎಡೆಡೆ ರೀತಿಯ ಕಾರ್ಯಕ್ರಮದೊಟ್ಟಿಗೆ ಪ್ಯಾಕ್ ಆದಿಲ್ಲ ಅಂಚಾದ ನಮ್ಮ ರಡ್ಡ ಅಣ್ಣಲ್ ಒಂಜಿ ಅದಣ್ಣಲ ಸ್ಪಾಟ್ ಗೇಮ್ ಮನ್ಪೋಡು ಪಂಡ ನಮ್ಮ ಅಧ್ಯಕ್ಷರು ಒಂಜಿ ಆಸೆ ದೀತೇರೆ ಅಂಚಾದ ಹೆಚ್ಚಿನ ಸಂಖ್ಯೆಯ ಪೊಂಜೋಲಿ ತೋಜೊಂದುಲ್ಲಾರೆ ನಿಗ್ಲೆ ಮಾತ್ರ ಒಂಜಿ ಸುಲಭವಾದ ಸ್ಪಾಟ್ ಗೇಮ್ ಕಂಡಕ್ಟ್ ಮಂತೊಂದುಲ್ಲ ದಾದ ಅಂದ್ಕೆಂಡ ಇನ್ನಿತ ದಿನ ಈ ಕಾರ್ಯಕ್ರಮ ಬೈದಿನೆಟ್ಟು ಉದ್ದದ ಜಡೆ ಏರ್ನೊಂಡು ಒಂದು ಸೀದ ಮಿತ್ತು ಬಲ್ಲಿ ಉದ್ದದ ಜಡೆ ಇರ ಜಡೆ ಇಜ್ಜದ ಅಂಜೋಕ್ಲಿಗೆ ಪೊಂಜೋಕ್ಲಿ ಬನ್ನಿ ಉದ್ದದ ಜಡೆ ಏರ್ನ ಅಂದು ಸೀದಾ ಸ್ಟೇಜಿ ಬರಡು
ಅಂಚನೆ ಐತೊಟ್ಟಿಗೆ ಕೊಡಂಜಿ ಪ್ರೈಸ್ ಆದ ಅಂದ್ಕೊಂಡ ಜಾಸ್ತಿ ಬ್ಯಾಂಗಲ್ಸ್ ಏರ್ನ ಕೈಟುಂಡು ಜಾಸ್ತಿ ಕಾಜಿ ರಡ್ಡು ಇನಾಮನ್ ಕೊರ್ಪ ರಡ್ಡು ಜನ ಐನತ್ತು ಬೇಗ ಸ್ಟೇಜ್ ಬರೋಡು ಉದ್ದದ ಜಡ ಬೊಕ್ಕ ಜಾಸ್ತಿ ಬ್ಯಾಂಗಲ್ಸ್ ಕಾಜಿ ಬತ್ತಿನ ಕಂಟೆಸ್ಟೆಂಟ್ಸ್ ಹೈಯೆಸ್ಟ್ ನಂಬರ್ಸ್ ಆಫ್ ಬ್ಯಾಂಗಲ್ಸ್ ತಿನ್ನಕಲು ವಿನ್ ಆಪೇರು ಏರ್ ಮಾತ ವೇದಿಕೆಗೆ ಬರ್ಬೇಡ್ತು ಲೈಟ್ ಹೆಚ್ಚಿನ ನಂಬರ್ ಆಫ್ ಬ್ಯಾಂಗಲ್ಸ್ ಹೆಚ್ಚಿನ ಬಳೆ ಏರ್ಪಾಡ್ದೆ ಆರ್ ವಿನ್ ಆಪೇರು ಏತುಂಡಮ್ಮ ಇರ್ನ ಕೈ ಇಟ್ಟು ಏತುಂಡು ಬಳೆ ಉದ್ದದ ಜಡೆ ಜಡೆನ ಮೇರ ದಾದಾಗೆ ಉದ್ದದ ಜಡೆ ಜಡೆ ತರ ಬಲೆ ಬಲೆ ಬರೋಡ ಹಾಕೊಂಡು ಬಲೆ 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 ಸ್ಟೇಜ್ ಬಲೆ ನಮ್ಮನೆ ವೇದಿಕೆ ದಾಲ ಮುಲಾಜಮಾನ್ ಪಡು ನಿಜ ಬಲೆ ಓಕೆ ನೆಕ್ಸ್ಟ್ ಮರೆ ಟಕ್ಕರ್ ಕೊರ್ಬೋನ ಕಂಟೆಸ್ಟೆಂಟ್ಸ್ ಯಾರು ಅನ್ಲೋಲೇರಾ ಮೇಡಮ್ ಪುದಾರಿ ಇರ್ನ ವಿದ್ಯಾಮಣಿ ಶೆಟ್ಟಿ ಹೊರ ಟರ್ನ್ ಆದ ಅಂಚುಂತವರ ಸ್ಟೇಜಿಗೆ ಬರಿಪಾಡ್ದು ಅಂತಲೇ ಅಂತಲೇ ಓಕೆ ನಡೆದು ಉದ್ದದ ಜಡ ಏರ್ನಲ್ಲಿ ಒಪ್ಪಂದಂದು ಎನ್ನುವ ಓಕೆ ಕೊಡುಂಜನ ಬತ್ತೇರು ಓಕೆ ತಾಂಟೇರ ಬಿರೋರ್ತಿ ಬರೋಂದಿಲ್ಲೇರು ಅಂಚಿ ಟರ್ನ್ ಆದ ಅಂತಲೇ ಅಂಚಿ ಟರ್ನ್ ಆದ ಮೇಡಮ್ ಬಲೆ ಬರಿಟ್ ಅಂತಲೇ ಅಂಚಿ ಟರ್ನ್ ಆದ ಎಸ್ ಎಸ್ ಓಕೆ ಒಂಚೂರು ಒಟ್ಟಿಗೆ ಒಂಚೂರು ಅಂದಾಜ ತಿರ್ಗಿಲೆಗೆ ತಿರ್ಗದಂತಲೇ ಓಕೆ 2 ಜನ ಉದ್ದದ ಜಡ ಏರ್ನ ಚೂರಿಗೆ ಎಂದಿಯರ ಅದೇ ಮೇರೆ ಅದ ಗೆಂದಿನಿ ಲೆಫ್ಟ್ ದಾರೆ ಗ್ರೀನ್ ದಾರೆ ಏರು ಇಂಚಿಯಾ ಇಂಚಿಯಾ ಇಂಚಿ ಇಂಚಿಯಾ ಇಂಚಿಯಾ ನಿಗಳು ಮಸ್ತ್ ಕನ್ಫ್ಯೂಷನ್ಸ್ ಇಲ್ಲ ಕೆಲವರು ಇಂಚ ಅಲ್ ಪೇರ್ ಅಲ್ಲ ಕೊಡೊಂಜನ ಬತ್ತೀರಾ ಒಂತಲೆ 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 ಹಾ ಅತಂತಲೆ ಒಂತಲೆ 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 ಹಾ ಓಕೆ ಇದು ಬಾರಿ ಬಂಗ ಪಡಿ ಬರ್ಚಿತ್ ನಾಂದೆ ಹಾ ಕೊಡೊಂಜ ಬೇತೆ ಜಡ ಉಂಡ ಹಾ ಹಾ ಅಲ್ಲ ಒಂದು ಒಂದು ಓಪನ್ ಮಾಡ್ಕೊಡಿಗೆ ಇರುಲ್ಲ ಆಲ್ಮಗ್ತ ತರ ಕಟ್ರೆ ಎಂಕ ನೆರವಲ್ ಬಕ್ಕ ಇಲ್ಲ ಹಾ ಓಕೆ ನಮ್ಮ ಒಂಜಿ ಸ್ಫೂರ್ತಿದಾದ ಬಣ್ಣಗ ನಮ್ಮ ದೊಡ್ಡ ತೂಲೆ ದೊಡ್ಡ ಬತ್ತೀರಿ ವೇದಿಕೆಗೆ ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಬೈದರೆ ನಮಕ್ ಮಾತೆರೆಗ್ಲ ಮೇರೆ ಒಂಜಿ ಸ್ಫೂರ್ತಿದಾಯಕವಾದುಲ್ಲೇರು ಜೋರಾಯಿನ ತಾಟಿ ಬಂದುಲ್ಲ ಜೋರಾಯಿನ ತಾಟಿ ಕೊರೋಡು ಎಸ್ ಓಕೆ ಯುವ ಬಂಟರ ಮಿತ್ತು ಮೋಕ್ಯದಿ ಇದು ಬಂಟರ ಸಂಘದ ಮಿತ್ತು ಮೋಕ್ಯದಿ ಇದು ನಮ್ಮ ಲೆತ್ತಿಬೇಡಿಗೆ ವೇದಿಕೆದ ಮಿತ್ತು ಬೈದರು ಎಸ್ ಕಮ್ ಆನ್ ಓಕೆ ಮೇರ್ಲೋಲೆ ಎಸ್ ಅಜ್ಜಿ ಬಕ್ಕ ಪುಲ್ಲಿ ಟರ್ನ್ ಅಲೆ ಅಂಚಿ ಟರ್ನ್ ಅಲೆ ಟರ್ನ್ ಓ ನೆಕ್ಕೊಂದು ಜಡ್ಜ್ ಬೋರ್ಡ್ ನಂಗೆ ಜಡ್ಜ್ ಬೋರ್ಡ್ ಏರೇನ್ ಜಡ್ಜ್ ಮಲ್ ಮತ್ತು ಒಂದಿ ನಿಮಿಷ ತೂಪೆ ಏರವ್ ನಮ್ಮ ವಲಯದ ಟೇರ್ಲ ಬಡ್ಚಿ ನಮ್ಮ ವಕೀಲರು ತುಕ ಚೂರು ಇಂಚು ಬಲೆಗೆ ಇಂಚು ಬಲೆ ಆಶಾ ರೈಕುಲೇರು ವಕೀಲರು ಚೂರು ಇಡಬಲೆ ಬಲೆ ಇಡಬಲೆ ಎಲ್ಲ ಎಂಕಲ್ ಪೆಟ್ಟದಿಂದ ಎಂಗುಲ್ತೀನಿ ಅರದಲ್ಲಿ ಇರೋದಿನ ಬಲೆ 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 ಅಂತದ್ದು ಬೇಗ ಬಲೆ ವಕೀಲರು ಪನ್ನಗ ಪುಟುಕ್ಕ ಬಲ್ತಂಬರ್ ಬರದೇನೆ ಬಲೆ ಫಾಸ್ಟ್ ಎಂಚಿದ್ ಬಲೆ ಮೇಡಮ್ ತೂಲೆ ಜಡ್ಜ್ಮೆಂಟ್ ಕೊರ್ಪುನಾರ್ ಮೇರು ದಾದ ಪಂಡ ಹೈಟ್ ಒಂಜಿ ತೋಡ ಕೆಲವರು ಉದ್ದೋಲೇರು ಕೆಲವರು ಚೂರು ಕುದ್ದೋಲೇರು ಅಂಚ ಅದು ಕರೆಕ್ಟ್ ಅದು ತೂದು ಒಂಜಿ ಚೂರು ಕುದ್ದೇವಲೇರು ಅಂಚದಿರ್ ಮಾತಾ ಆಂಗರ್ ಇಲ್ಲ ಮಲ್ಲ ಜಡೆ ಮಾತ್ರ ಬಂಗೊಂಡತೆ ಬಂಗೊಂಡು ರೆಡ್ ಪ್ರೈಸ್ ಸೆಲೆಕ್ಟ್ ಮಾಡ್ಪ್ಲೆ ರೆಡ್ ಈ ಬರೀತಾರೆ ಆರೇನಾ ನನ್ನೊಂದು ಪ್ರೈಸ್ ನಿಯರ್ ಇತ್ತು ನನ್ನೊಂದು ಪ್ರೈಸ್ ಕೊರೋದು ಸೆಕೆಂಡ್ ಕುಡಂಜ್ ಏರು ಚೂರ್ ತಿರ್ಗಿಲೆಗೆ ಅಕ್ಕ ಅವು ಅಂಚ ಪ್ರಿಡಿಕ್ಟ್ ಮಲ್ಪರ ಅಪ್ಪ ಜರ ಎಂಚ ಮನ್ಪರ್ ತುಕ ಮೇರ್ನಾನ ಓಕೆ ಬೇಜಾರ್ ಮನ್ಪೋಚಿ ಬೇಜಾರ್ ಮನ್ಪೋಚಿ ರಡ್ಡು ವಿನಾಮ್ ಕೊರೊಂದುಲ್ಲ ಒಂಜ ಮೇರ್ ಇರ್ನ ಪುದರ್ ದಾದೆ ಅಮ್ಮ ಶರ್ವಿನ ಓಕೆ ಓಕೆ ಬತ್ತಿನ 4 ಜನಕ್ಕೆ ಒಂಜಿ 4 ಇನಾಮ್ 4 ಜನ ಕಂಟೆಸ್ಟೆಂಟ್ಸ್ ಬೈದಾರೆ 4 ಜನಕ್ಕೆ ಇನಾಮ್ ಕೊರೊಂದುಲ್ಲ ಬಾರಿ ಕ್ಲೋಸ್ ಉತ್ತುಂಡು ಮಾತಲ್ಲ ಬಾರಿ ಕ್ಲೋಸ್ ಉತ್ತುಂಡು ಯಾಕಂದ್ರೆ 6 ಬುಡ್ಪಂಡ ದಂಡವಲ ಉದ್ದೊಂಡು ಅಂಚಾದ ಏರಗ್ಲೆ ಬೇಜಾರು ಪಡ್ಚಿ 4 ಜನಕ್ಕೆ ಇಂಕಲು ಗೌರವದ ಇನಾಮನ್ ಕೊರ್ಪ ಇಟ್ಲ ವಿಶೇಷವಾದ ಈರ್ ವೇದಿಕೆ ಬತ್ತಿನ ಮಸ್ತ್ ಖುಷಿ ಆಂಡ್ ಆ ಪುಲ್ಲಿನೊಟ್ಟಿಗೆ ದೊಡ್ಡ ಬತ್ತಿನ ಮಸ್ತ್ ಖುಷಿ ಆಂಡ್ 4 ಜನಕ್ಲ ಇನಾಮನ್ ವೇದಿಕೆ ನಮ್ಮ ಕೊರಲ್ಲ ನಿಶಾ ನಾಳ್ವೇರ್ ಆಯ್ನತ್ ಬಗ್ಗೆ ಬರಬಲ್ಲ ಸ್ಟೇಜಿ ಚಾಕ್ಲೇಟ್ ಅಲ್ಲೆಲ್ಲ ಬಾಬಾ ಅದು ಎಂದೇ ಚಾಕ್ಲೇಟ್ ಚಾಕ್ಲೇಟ್ ಪಾರ್ಟಿಸಿಪೇಟ್ ಮಾಡ್ತೀನ ಚಾಕ್ಲೇಟಾ ಥ್ಯಾಂಕ್ ಯು ಬೆರ್ದೆ ಮಲಕತಿರ ಮಾತ್ರ ಒಂದು ಜೋರಾದ ಕೈ ತಾಟಿಕೋರ್ಲೆ ಒಂತಲು ಒಂತಲು ಫೋಟೋ ಫೋಟೋ ಚೂರು ಒಂದು ಫೋಟೋ ಒಂದು ಪೋಸ್ಟ್ ಕೊರ್ಲೆ ಓಕೆ ಪ್ರಾಯಶಃ ನಿರೀಕ್ಷಾ ಶೆಟ್ರ್ ನಿರೀಕ್ಷೆನ ಪೂರ್ಣ ಮಲ್ದಿರನೇನು ರಿಸಲ್ಟ್ಸ್ ರೆಡಿ ಆತನ ಅಂದ ರಿಸಲ್ಟ್ ಬತ್ತೊಂದು ಸೀದಾ ಸ್ಟೇಜ್ ಬಲೆ ಬಲೆಗೆ ದಯಮಂತದ ವೇದಿಕೆದ ಮೆತ್ತು ಬಲೆ
ಆಲ್ಮೋಸ್ಟ್ ಕಾರ್ಯಕ್ರಮದ ಅಖೇರಿದ ಹಂತಕ್ಕೆ ಬೈದ ಈ ಪ್ರೋಗ್ರಾಮ್ ಆಯ್ಬೋಗ ಪಟಾಕಿ ಬಿಡ್ಪುನ ಅಂಚನೆ ಚೆಂಡೆ ಪ್ರದರ್ಶನ ಉಂಟು ಏರ್ಲ ಮೆದುಕೆರ ಬೆಲ್ಲಿ ಮೆದುಕು ಜ್ವರ ಆಂಡಲ ಪನ್ನಿ ಆನಂದ್. ಓಕೆ, ನಿರೀಕ್ಷಾ ಶೆಟ್ರ್ ವೇದಿಕೆದ ಮಿತ್ತ ಅನಿಯಾದುಲೇರು ಶೆಟ್ರೆ ಬಲೆಗೆ. ಹಲೋ ಸುರು ಕಾರ್ಯಕ್ರಮದ ಬಗ್ಗೆ ಯಾರು ಎರಡು ಪಾತಿರೋಡು ಭವಿಷ್ಯ ಐದು ಬಗ್ಗೆ ಏನೋ ಅನ್ಸ್ಮನ್ಲೆ ಎಂಚಾಂಡ್ ಕಾರ್ಯಕ್ರಮ ಎಂಚಾಂಡ್ ದೂರದ ಬ್ಯಾಂಗ್ಳೂರು ಇನಿ ಕಾಂಡೆ ಎತ್ತು ಬೈದಾರ ಅಂತ ಪ್ರಾಯಶಃ ಕಾಂಪಿಟೇಷನ್ ಎಂಚಾಂಡ್ ಅಂತ ಪನೋಡು ಪೂರ ಒಟ್ಟಾದ ಐದು ಬಗ್ಗೆ ಏತ್ ತೀರು ನಾತ್ ಪುಗರ್ಲೆಗೆ ಎಂಗಲ ನಿಮಿಷ ಆರಿಂಗ್ ಪಂಡ್ರೆ ಪನೊಂದಿಲ್ಲೆರ ಪನ್ ಪನೈತ ನಾನು ಪನ್ಪಿಲಕ ಪನೊಂದಿಲ್ಲೆರ ಒಂಜಿ ಯಾನೊಂಜಿ ಐರ್ದು ಮರೆಗೊಂಜಿ ಎಲ್ಲಿಯ ಪಂತ ಗೊರ್ಪೆ ಮಲ್ಲ ಒಂಜಿ ವಾಗ್ಮೀರ್ ಇರಗಿ ಏತ್ ತೀರುಂಡು ಆತ್ ಬಂಟ್ವಾಳ್ದ ಬಂಟೇರೇನ್ ಪುಗಾರೋಡು ತುಗ ಏತ್ ಪುಗಾರ್ ಹೊರ್ತುಕ ಒಂಜಿ ಅವ್ ಯಾನ್ ಏತ್ ಪುಗಾರ್ನಾತ್ಲ ಯಾವ ಜಾನ್ಲ ಬಂಟೇದಿ ಆತ ಅಕ್ಲೇನ್ ಪುಗಾರ್ನ ಎಂಕ್ಲವ್ ಪನೋಡ ಐರು ಬಂಟೇರ್ ನಮ್ಮ ಬಂಟೇರೆ ಪಲ ಬಂಟೇರೆ ಗೊತ್ತಾಂಡತೆ ಕೇಂಡದ ಪುಗಾರ್ಪ ಒಂದು ಲ್ಯಾಂಡಲ ಪುಗಾರ್ಜಿ ಎರಡಿಗೆ ಕಮ್ಮಿ ಓಕೆ ನೆಕ್ಸ್ಟ್ ಸುರುಕಾದ ಏನಿತ್ತ ಕಾರ್ಯಕ್ರಮಗಳೆತ್ತಿನೆಕ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಯಾನ್ ಯಾಕಡ್ ಪನ್ಲೆಕನೆ ಯಾನ್ ಬ್ಯಾಂಗ್ಳೂರ್ಡು ಓಲು ದೀಪಾವಳಿ ಸೆಲೆಬ್ರೇಟ್ ಮನ್ ಮಾತ ತೂಂಡ ಪಬ್ಬಡ್ ಪಾರ್ಟಿ ಉಂಡು ಅಲ್ಪ ಪಾರ್ಟಿ ಉಂಡು ದಿವಾಲಿ ಪಾರ್ಟಿ ಉಂಡು ಇದು ಪನೊಂದುಲ್ಲೇರ್ ಬುಂಡ ಏರ್ಲ ಇಲ್ಲಗ್ಲೆತ್ತದ ಸೆಲೆಬ್ರೇಟ್ ಮನ್ನ ತೋಜ್ಜಿ ಆ ಟೈಮ್ಡ್ ಭವಿಷ್ಯ ಬತ್ತದ ಎಂಕ್ ಕಾಲ್ ಮಂತದ ನಿರೀಕ್ಷಾ ಇಂಚ ಪ್ರೋಗ್ರಾಮ್ ಉಂಡು ಬಲ್ಲ ಅಂತ ಬಂದಾಗ ಮಸ್ತ್ ಖುಷಿ ಅಂಡ್ ಎನ್ನ ಊರಿಗೂ ಬತ್ತದ ಯಾನ್ ದೀಪಾವಳಿ ಆಚರಣೆ ಮಂತಂದುಲ್ಲೆ ಅಂದ ಅವು ಅತ್ತಂದೆ ಬಂಟರ ಸಂಘ ಬಂಡ ಇಂಕೊಂಚೂರು ಮುಟ್ಟದ ಆಯ್ ಪಂಡ ಯಾನ್ ಸುರು ಮಂತಿನೇ ಜರ್ನಿ ಮುಲ್ಪರ್ದು ಮಿಸ್ ಬಂಟ್ 2017 ಆದಿಪ್ಪನಾಗ ಯಾನ್ ಪಾರ್ಟಿಸಿಪೇಟ್ ಮಂತಿತ್ತೆ. ಸೊ ಪಿರಬರ್ರೆ ಮಸ್ತ್ ಖುಷಿ ಒಂದುಂಡು ಅವು ಅತ್ತಂದೆ ಈತ್ ಜನ ಸೇರ್ಸಾದು ಈತ್ ಲಾಯ್ಕದ ಕಾರ್ಯಕ್ರಮ ಮನ್ಪುನ ಬಾರಿ ಬಂಗ ನಿಕ್ಲೆಗ್ ಮಾತೆರೆಗ್ಲ ಹ್ಯಾಟ್ಸ್ ಆಫ್ ಆ್ಯಂಡ್ ಈತ್ ಪೊರ್ತು ಮುಟ್ಟ ನಿಕ್ಲು ಮಾತೆರ್ಲ ಕೊಲ್ಲದ ಕಾರ್ಯಕ್ರಮ ತೂವೊಂದುಲಾರ್ ನಿಕ್ಲೆಗ್ಲ ಯಾನ್ ಸೊಲ್ಮೇಲ್ ಸಂದಾಯ್ತ ಮಂತಂದುಲ್ಲೆ ಅವು ಅತ್ತಂದೆ ಖಾಲಿ ರಡ್ಡೇ ಜನ ಸಿಲೆಕ್ಟ್ ಮನ್ಪೊಡು ಬಂತೇರು ವಾಕ್ ಮನ್ಪೈರು ಕ್ವೆಶ್ಚನ್ ಕೇನ್ಪೈರು ಆಪುಜಿ ಸುಲಭ ಇಜ್ಜಿ ದಾಯಪಂಡ ಮಾತೆರ್ಲೆ ಎಡ್ಡೆ ಇತ್ತೇರು ಆ್ಯಂಡ್ ಅಕ್ಕಲ್ ಪಾಪ ಪ್ರಾಕ್ಟೀಸ್ ಇಜ್ಜಂದೆ ಮಂತೀನಿ. ಸೊ ಎಂಕ್ ಮನಸ್ಸಿಗೆ ಬತ್ತಿಲೆಕ್ಕ ರಡ್ ಜನನ್ ಸಿಲೆಕ್ಟ್ ಮಂತದೆ ಏರ್ಲ ಬೇಜಾರು ಮಂತ ನೋಡ್ಚಿ ದಾಯಪಂಡ ನಿಕ್ಲು ಮಾತೆರ್ಲೆ ಎಡ್ಡೆ ಇತ್ತಾರೆ. ಸೊ ವಿನ್ನರ್ಸ್ಗೂ ಆಲ್ ದ ಬೆಸ್ಟ್ ಆ್ಯಂಡ್ ಬಾಕಿ ಒರಿ ದಿನಕ್ಕೆಲ್ಲ ವಿನ್ನರ್ಸೇ. ಸೊ ಥ್ಯಾಂಕ್ ಯು. ಹಲ್ ಸುಲ್ಮೇಲು ನಿರೀಕ್ಷಾ ಶೆಟ್ರ್ ಈಗ ಇತ್ತದಾದ ಅಂದ್ಕೊಂಡೆ ನಮ್ಮ ಆಣುಲ ಬಕ್ಕ ಪಣ್ಣುಲ ವಿಭಾಗಡ್ ಎರಡೆರಡು ಜನ ವಿನ್ನರ್ಸ್ನ ಪುದರ್ನ ಅನೌನ್ಸ್ ಮನ್ಪ ಅಕ್ಲು ವೇದಿಕೆ ಬತ್ತದ ಇನ್ನಮ್ಮನ ಸ್ವೀಕಾರ ಮನ್ಪಡು ಬಂದು ನಿಗಳ ವಿನಂತಿ ಮಲ್ತೊಂದಲ್ಲ ಭವಿಷ್ಯ ಐದು ರೂಪಾಯಿ ಇರ್ ಅನೌನ್ಸ್ ಮನ್ಪ್ಲೆ ಫಸ್ಟ್ ಇತ್ತೆ ಆಣುಲ ಸೈಡ್ ಹಿಡ್ದು. ಓಕೆ, ಸೊ ಫಸ್ಟ್ ಯಾನ್ ಫಸ್ಟ್ ರನ್ನರ್ ಅಪ್ಸ್ನ ಅನೌನ್ಸ್ ಮನ್ಪೆ ಪೊನ್ನುಲ್ ನೆಟ್ಲ ಆನುಲ್ ನೆಟ್ಲ. ಸೊ ಮಿಸ್ಟರ್ ಬಂಟ್ ಫಸ್ಟ್ ರನ್ನರ್ ಅಪ್ ಆನುಲ್ ನೆಟ್. ಒಂಜಿ ನಿಮಿಷ ಇರ್ನ ಬಾಯ್ ದಂಡಗು ಶೆಟ್ರೆ ಒಂಜಿ ನಮ್ಮ ಒಂಜಿ ಅಧ್ಯಕ್ಷರೇ ನಂಚನಿಕ ಪದಾಧಿಕಾರಿ ಒಂಜಿ ಲೆಪ್ಪಗ ಪ್ರೈಸ್ ಕೊರ್ರೆ ಬೋರ್ಡ್ ಅದ ಬಲೆ ಪೂರ ಬಲೆ ಅಕಲ್ ಬಕೈತ ಮನಸ್ಸು ಪನೊಂದಿ ಪೆರಿ ಈತ ಲೆತ್ತ ಮೊಲ ಎಂಕ್ಲೆ ನಂಜಿ ಲೆತ್ತ ಜಾಲೆ ಇನಿ ಮಿತ್ತು ತೀರ್ತು ಪೋದು ನಮ್ಮ ಒಂಜಿ 4 kg ಎಲ್ಲ ಕಮ್ಮಿ ಅದು ಉಪ್ಪದೆ ಅಂಚಾಂಡಲ ಯಾನೊಂಜಿ 2 kg ಕಮ್ಮಿ ಇಡೆಟ್ ಬೋ ತೂದು ಬತ್ತೆ. ಓಕೆ ಒಂಜಿ ತಾಳ್ದೆ ನಂದು ಕರುಣ್. ಓಕೆ ಹಾ ಪನ್ಲೆ ಶೆಟ್ರೆ. ಮಿಸ್ಟರ್ ಬಂಟ್ ಫಸ್ಟ್ ರನ್ನರ್ ಅಪ್ ಮಹೇಶ್. ವಿಶೇಷವಾದ ಮಾತೆಲ್ಲ ಕಲ್ಕಿಯರು ಭವಿಷ್ಯ ಅರಗಿತ್ತೆ ನೆಕ್ಸ್ಟ್ ಒಂದು ಫಿಲ್ಮ್ ಅನ್ಪುಗಂದ ಆಸೆ ಆಪುಂಡು ಮಾತ್ರ ಆ ರೀತಿನೇ ಹೋಟೆಲ್ ಉದ್ಯಮ ಮೆನ್ಕೊಂದುಲೆ ರಂಚಾದ ಫಿಲ್ಮ್ ರಂಗ ಬರಾಯರ ಅನೇನು ಯಾನೆ. ಓಕೆ, ಮಹೇಶ್ಗೆ ಜೋರಾದ ಕೈ ತಾಟಿ ಕೊರ್ಲೆ ಮಾತೆಲ್ಲ.
ಓಕೆ ಫಸ್ಟ್ ರನ್ನರ್ ಅಪ್ ಮಹೇಶ್ ಶೆಟ್ರ್. ಮಹೇಶ್ ಶೆಟ್ರೆ ಒಂದು ನಾನೊಂದು ವಾಕ್ ಮಲ್ಪಾರ ಇರೋ ಒಂಜಿ ಮಸ್ತ್ ಜನಕ್ಲೆ ಖುಷಿ ಆತಾಂಡು ಒಂಜಿ ವಾಕ್ ಮಹೇಶ್ನ. ಎಸ್ ರೆಡಿ ಬೋಡ ಮಹೇಶ್ ವಾಕ್ ಮಲ್ಪೋಡ ಬರ್ಚ. ಎಸ್ ವಾಕ್ ಮಲ್ಪಲ. ಎಸ್ ಕಮಾನ್ ಮ್ಯೂಸಿಕ್ ಮಾಡ್ಲ ಮ್ಯೂಸಿಕ್ ಓದ್ಲಾಗಿನ್ನ ಅಲ್ಪ. ಎಸ್ ನನ್ನ ಫಸ್ಟ್ ವಿನ್ನರ್ ಮಿಸ್ಟರ್ ಬಂಟ್ವಾಲ್ ಪನ್ಪುನ ಅವಾರ್ಡ್ ಗೆಂದೊಂದುಲ್ಲೇರು ಬೊಲ್ಪುದೈಸಿರದ ನೆಟ್ ವಿನ್ನ ಒಂದು ಪುನಃ ಕಂಟೆಸ್ಟೆಂಟ್ ಏರಂದಿತ್ತ ಗೊತ್ತಾಪಣ. ಇರುಂತುಲೆ ಮಹೇಶ್ ಸ್ಟೇಜ್ ಇರುಂತುಲೆ ತಿರ್ತುಪೋಡ್ಸಿ ಒಂತುಲೆ ಸುರುಕು ಮಿಸ್ ಬಂಟ್ ಫಸ್ಟ್ ರನ್ನರ್ ಅಪ್ ಅನ್ಕಾತೆ. ಓಕೆ ದಟ್ಸ್ ಬೆಟರ್. ಓಕೆ ಸೊ ಮಿಸ್ ಬಂಟ್ ಫಸ್ಟ್ ರನ್ನರ್ ಅಪ್ ದೀಕ್ಷಾ. ಜೋರಾಯಿನ ಕೈತಾಟಿ ಐತು ಮಲ್ಲ ಒಂಚಿ ಇನಾಮುನ್ ಮುಳ್ಗೆಂದಿದ್ದಾರೆ ಈತನ ಚೀರಸ್ ಕೋರ್ಪುನ್ ಜೋರಾಯಿನ ಕೈತಾಟಿ ಅರೆಗೆ. ನೆಕ್ಸ್ಟ್ ಪೊರ್ಲುದ ಬಂಟೆ ಪನ್ಪುನ ಈ ಪಂತನ್ ವಿಜೇತೆ ಆತಿನಾರ್ ಏರು ಪನ್ಪುನ ಒಂಜಿ ನಿರೀಕ್ಷೆ ಉಲ್ಲೆಂಕುಲು. ಸೊ ಮಿಸ್ಟರ್ ಬಂಟ್ ದ ವಿನ್ನರ್ ಮನೀಶ್ ಬಿ. ಒಲ್ಪಲ್ಲೇರಾರು ಮನೀಶ್ ಬಿ ಮಂಡ್ಯದ ಕುಜಲ ತಿನ್ನಾರತ ಕಾಡದ ಸೊಪ್ಪುದರ್. ಅಲ್ಲೇ ಮಸ್ತ್ ಜನದ ಒಂಜಿ ಅಪೇಕ್ಷೆ ಉಂಟು ಅವೊಂಜಿ ಸೊಪ್ಪುದ ಡೈಲಾಗ್ ದಾದ ಇರೊಂಜಿ ಪನೋಡಿಗೆ. ಕಾಡಿನಲ್ಲಿ ನೀವು ಸೊಪ್ಪು ಸಿಗ್ತದೆ ಅವೇ ತಿಂತೀನಿ ಕರೆಕ್ಟ್. ಓಕೆ ಮನೀಶ್ ಬಲೆ ಸೊಪ್ಪುದ ಕರಾಮ ಜೋರುಂಡು ಜೋರಾಯಿನ ತಾಟಿ ಈತನ ಸೌಂಡ್ ಬಚ್ಚಿ ನಾನು ಒನಸ್ ಮಲ್ತಾರತ್ತೆ ಯಾನಾಡು ಒನಸ್ ಮಲ್ತಿಸಿ. ಓಕೆ ನೆಕ್ಸ್ಟ್ ಶೆಟ್ರೆ. ಸೊ ಇನ್ನಿತ್ತ ಮಿಸ್ ಬಂಟ್ ವಿನ್ನರ್ ಸಹನಾ ಶೆಟ್ಟಿ. ವಿನ್ನರ್ ಶೆಟ್ರ್ ದಯಮಂತದ ವೇದಿಕೆಗೆ ಬರೋಡು. ಜೋರಾಯಿನ ಕೈತಾಟೆ. ಮಾತಾ ವಿನ್ನರ್ಸ್ ನಕುಲ್ಲ ದಯಮಂತವ್ರ ಎದುರು ಬರೋಡು. ವಿನ್ನರ್ಸ್ ಅಂಡ್ ರನ್ನರ್ಸ್ ದಯಮಂತದವ್ರ ಎದುರು ಬರೋಡು. ಪ್ರೈಸ್ ಬತ್ತೊಂದು ಬಲ್ಲ ಪ್ರೈಸ್ ಉಂಟು ಪ್ರೈಸ್ ಉಂಟಲ್ಲ ಇರ್ನ. So be wise and keep on reading the signs of the body. I'm on tonight, you know my hips don't lie, and I'm starting to feel it's right. All the attraction, potential, just see baby, this is perfection. We let us get like a boom, boom, boom. ಸೋಲ್ಮೇಲು ಅಂಚನೆ ನಮ್ಮೊಟ್ಟಿಗೆ ಈತ ಪೊರ್ತು ಇತದ ಈ ಒಂದು ಕಾರ್ಯಕ್ರಮನ ಪೊರ್ಲು ನಡಪಾರೆ ಸಹಕಾರ ಮಲ್ತಿನ ಚಿತ್ತಿನ ಕುಮಾರಿ ನಿರೀಕ್ಷಾ ಶೆಟ್ರೆಗ್ ಈ ಒಂಜಿ ಶಾಲ್ ಹಲ್ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ನ ನಿರೀಕ್ಷಾ ಶೆಟ್ಟಿ ಪುತ್ತೂರು ಮೇರೆಗೆ ನೆಂಪದ ಕಾಣಿಕೆ ಭವಿಷ್ಯ ನನಲ ಉಜ್ವಲವಾಡು ನನಲ ಇರು ಬೆಳಗಾಡು ರಾಷ್ಟ್ರ ಮಟ್ಟಡು ಅಂತಾರಾಷ್ಟ್ರ ಮಟ್ಟಡು ಈರ್ನ ಕೀರ್ತಿಗೆ ಏನೇ ಇಜ್ಜಿ ಎಂದು ಬನ್ಪನ ಪಾತೆರದೊಟ್ಟಿಗೂ ಸ್ವಲ್ಪ ಮೇಲೆ ಒಂದು ಜೋರಾದ ಕೈತಾಟದ ಗೌರವ ಮಾತೆಲ್ಲ ಕೊರಡು. ಧನ್ಯವಾದ. ಸೊಲ್ಮೇಲು ನಿರೀಕ್ಷೆ ಶೆಟ್ರೆ ಅಂಚನೆ ನಮ್ಮೊಟ್ಟಿಗೆ ವೇದನಾಥ್ ಶೆಟ್ರು ಮೊಡಂಕಾಪು ಗೊತ್ತಿನಾರೆ ದಯಮಂತರ ವೇದನಾಥ್ ಶೆಟ್ರೆ ವೇದಿಕೆ ತಮಿತ್ತು ಬರೋಡು. ಈ ಒಂಜಿ ಕಾರ್ಯಕ್ರಮದ ನಮಕೊಂಜಿ ಐಸ್ ಕ್ರೀಮ್ ದ ಅಟ್ಟನೆ ಮಲ್ತು ಕೊಡ್ತಾರೆ ವೇದನಾಥ್ ಶೆಟ್ರಿ ಹ್ಯಾಂಗ್ಯೋ ಐಸ್ ಕ್ರೀಮ್ ದ ಡಿಸ್ಟ್ರಿಬ್ಯೂಟರ್ ಐಸ್ ಕ್ರೀಮ್ ಅನ್ನು ಕೊಡ್ತಾರೆ ಮಲ್ಪ
ಅಂಚನೆ ಶಬರಿ ಚೆಂಡೆ ಬಳಗದ ಮುಖ್ಯಸ್ಥರು ವೇದಿಕೆ ಬರಡು ಎರಡರಲ್ಲಿ ನೆಂಪದ ಕಾಣಿಕೆದ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡು. ಐತೊಟ್ಟಿಗೆ ನಮ್ಮ ಟಿವಿ ವಾಹಿನಿದ ಎರಡರಲ್ಲಿ ಸಿಬ್ಬಂದಿ ವೇದಿಕೆ ಬರಡು. ವಿನಯ್ ನಮ್ಮ ಟಿವಿದಾರು ಅಂಚನೆ ನಮ್ಮ ಫೋಟೋಗ್ರಾಫರ್ಸ್ ಉಳ್ಳೇರು ಸರ್ ಇರ್ಲ ವೇದಿಕೆ ಬರಡು. ಅಂಚನೆ ನಮ್ಮ ದಿನೇಶ್ ಶೆಟ್ರ್ ವೇದಿಕೆಗೆ ಬರೋದು ದಯಮಂತದ್ದು. ಅಂಚನೆ ನಮ್ಮ ಪೊರ್ಲದ ಕ್ಯಾಟರಿಂಗ್ ವ್ಯವಸ್ಥೆ ಮಂದಿನ ಸುರೇಶ್ ಶೆಟ್ರ್ ಸ್ಟೇಜ್ ಬರಡು. ಸುರೇಶ್ ಶೆಟ್ರಲ್ಲ ಶಬರಿ ಚೆಂಡೆ ಹಿಡಿದು ಬೈಜಾರ ಚೆಂಡೆದಾರಣ್ಣ ಒರಿ ಇರ್ಲ ಬಲ್ಲಿ ಬೇಗ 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 ಯಾಕಂದ್ರೆ ಡಿಸೈಡ್ ಆಗ್ತದೆ ಏರ್ ಬರ್ಬಿನಿ ಸೋಲ್ಮೇಲು ದಿನೇಶ್ ಶೆಟ್ರಿಗೆ ಮಾತಾ ಈ ಒಂದು ಫೋಟೋಗ್ರಾಫರ್ಸ್ನಕ್ಕೆಲ್ಲ ಪರವಾದ ನಮ್ಮ ಒಂದು ದಿನೇಶ್ ಶೆಟ್ರಿಗೆ ಮೊದಲು ಅಭಿನಂದನೆ ಸಂದ ಒಂದಿಲ್ಲ ಸೊಲ್ಮೇಲು ಆದರ್ಶ್ ಕ್ಯಾಟ್ರರ್ಸ್ ದ ಸುರೇಶ್ ಶೆಟ್ರ್ ಎಂಚಾತನ ಒನಸ ಎಂಚಾತ ನಿನಿತ ಬಾರಿ ವಿಸಿಲ್ ಬರೋದು ನಂಚ ಅದು ಖಂಡಿತ ದಡ್ಡೆ ಅದುಪ್ಪು ಜೋಕುಲ್ನ ವಿಸಿಲ್ ಬೈದಡ್ ಯಾನ್ ಟೇಸ್ಟ್ ಮಲ್ದಿದ್ದೀನಲ್ಲ ಅಲ್ಲ ತುಂಬಿ ಅಭಿನಂದನೆ ಶಬರಿ ಚೆಂಡೆ ಲಾಸ್ಟ್ ವೈನ್ ಮನ್ ಪರ್ನಿಕ್ಕಿಲ್ಲ ಮುಗಿಪಾರೆ ರೆಡಿ ಐತೆ ನಮ್ಮ ಟಿವಿದಾರು ಬತ್ತೀರ್ ಬತ್ತೀರ್ ನಮ್ಮ ಭವಿಷ್ಯ ಗೊಂಜಿ ಶಾಲ್ಬೋಕ ನೆಂಪುದ ಕಾಣಿಕೆಯನ್ನು ಖಂಡಿತವಾದ ವೇದಿಕೆ ಕೊರೊಂದಿಲ್ಲ ದಯಗೆಂದುಕೊಂಡು ಈ ಕಾರ್ಯಕ್ರಮ ಸಂಘಟಕ್ಕೆ ಪನ್ಪಿನ ಜಾಸ್ತಿ ನಿರೂಪಕೆ ಅದನ್ನೊಟ್ಟಿಗೆ ಜೊತೆ ಆತೇರು ಕಾರ್ಯಕ್ರಮದ ಯಶಸ್ಸು ನಿಶಾನ್ ಆಳ್ವೇರ್ನೊಟ್ಟಿಗೆ ಒಂಜಿ ಸಿಂಹದ ಪಾಲು ಆರ್ನಲ ಉಂಡು. ಸೊ ಇರ ನಂಬುನ ದೈವ ದೇವರಿಗೆ ಸಂಪೂರ್ಣ ಆರೋಗ್ಯ ಆಯುಷ್ಯ ಕೊರಡು ಉಜ್ವಲವಾದ ಅಂಚಿತ್ತಿನ ಭವಿಷ್ಯ ಇರಗೆ ದೇವರು ಒದಗಾವಡು ಬಂದು ಪ್ರಾರ್ಥನೆದೊಟ್ಟಿಗೆ ಮಲ್ಲ ಕೈತಾಟಿನಿ ಯಾಚನೆ ಮಂತೊಂದಲೆ ಭವಿಷ್ ಶೆಟ್ಟಿ ಕೋಡಿಬೆಟ್ಟು ಮೆರೆಗೆ ಸೊಲ್ಮೇಲು ಮುಲಾಜಿ ಒಂದುಂಡು ಅಂಚನೆ ಕುಶಿಲ ಒಂದುಂಡು ನಮ್ಮಕ್ಕೊಂದು ಅಭಿನಂದನೆ ಕೊರ್ರಾಗ ದಾಲವಾಡು ಪ್ರೀತಿದ ಕಾಣಿಕೆ ಬಂದು ಪೊರಡೆ ಸ್ವೀಕಾರ ಮಲ್ತಾನೆ ಸೊಲ್ಮೇಲು ಶಬರಿ ಚೆಂಡದ ಕಣ್ಲಿಪ್ಪುಗನ ನಲಿಪಾರೆ ಅಂದ್ರೆ ಅವೇರ್ ದುಂಬ ಎಕಡೆ ಒಂಜಿ ನಮ್ಮ ಒಂಜಿ ಜಾಸ್ತಿ ಬಲೆತ್ತ ಪಂತ ಅಂದಿತ್ತ ಹೆಚ್ಚ ಬಲೆ ಏರ್ಪಾಡ್ದೇರು ಅಂದ್ ಬೈಜೇರ್ ಒಂಜಿ ಅಕೇರಿಗೆ ಅದ್ಲೆತ್ತೊಂದಿಲ್ಲ ಮ್ಯಾಕ್ಸಿಮಮ್ ನಂಬರ್ ಆಫ್ ಬ್ಯಾಂಗಲ್ಸ್ ಏರ್ನ ಕೈಟುಂಡು ಅಕ್ಲೆಗೆ ಒಂಜಿ ಪ್ರೈಸ್ ಉಂಡು ಹೆಚ್ಚಿನ ಬಳೆ ಎಪ್ಪುನಾರು ಓಕೆ 1 2 ಬಲೆ ಬಲೆ ದಯಮಂತ ವೇದಿಕೆದ ಮಿತ್ತು ಬಲೆ ನನ್ನ ಇರ್ಲಿಲ್ಲ ಮ್ಯಾಕ್ಸಿಮಮ್ ನಂಬರ್ ಆಫ್ ಬ್ಯಾಂಗಲ್ಸ್ ಒಂಜಿ ಇನಾಮನ್ ಕೊರೊಂದಿಲ್ಲ ಬಲೆ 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 ರೆಡ್ ಮುಜ್ಜಾಂಡ 4 ಮೇಡಮ್ ಬುಧರೀರ್ನ ಅನನ್ಯ ದಿವ್ಯಾ ರೈ ಬಲೆ ಅನನ್ಯ ದಿವ್ಯಾ ರೈ ಜಯಶ್ರೀ ಶೆಟ್ರ್ ಅಂಚನೆ ರಶ್ಮಾ ಆಳ್ವೇರ್ ನಮ್ಮೊಟ್ಟಿಗೆ ರಶ್ಮಾ ಆಳ್ವೇರ್ 4 ಜನ ಯುವ ವಿಭಾಗದ ಅಧ್ಯಕ್ಷರೇನು ನಮಕೊಂಜಿ ಮೂಲ ಉಡುಗೊರೆ ಅದು ಕೊಡ್ತೀನ ರಶ್ಮಾ ಆಳ್ವೇರ್ ನಿಶಾನ್ ಆಳ್ವೇರ್ನ ಅಪ್ಪೆ ಜೋರಾಯಿನ ಕೈತಾಟಿ ಥ್ಯಾಂಕ್ಸ್ ಎಂಗ್ಲ ಒಂಜಿ ಪ್ರೆಸಿಡೆಂಟ್ ಗೋರ್ನೇಕ್ ವೆಲ್ಕಮ್ ಓಕೆ ಈ ರಾಮ ಎಡ್ದು ಕೌಂಟ್ ಮಲ್ಪಲೆ ನಾನು ಈ ಎಡ್ದು ಕೌಂಟ್ ಮಲ್ಪ ಓಕೆ ಅನನ್ಯ 32 ಕಾಜುಂಡು 32 ಬ್ಯಾಂಗಲ್ಸ್ ಅನನ್ಯ ಮೇರ್ನ ಕೈಟ್ 32 32 ಓಕೆ 32 ಓಕೆ 32 ಬ್ಯಾಂಗಲ್ಸ್ ಇಪ್ಪುನಾರ ವಿನ್ನರ್ ಒಂದು ಲೇರು ಸೊ ಸ್ಟೇಜ್ ಬತ್ತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಕರುಣ್ ಶೆಟ್ರ್ ವೇದಿಕೆದ ಮಿತ್ತು ಬತ್ತೊಂಜಿ ಇನಾಮ ಕೊರೊಡೊಂದು ಏನೊಂದಿಲ್ಲ ಈ ಗೇಮ್ ವಿನ್ನರ್ ಒಂದು ಉಪ್ಪುನಾರು ಅನನ್ಯ ಥ್ಯಾಂಕ್ ಯು
ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಿಜಿಸ್ಟರ್ಡ್ ನಮ್ಮ ಯುವ ವಿಭಾಗದ ಒಂದು ಅರ್ಥಪೂರ್ಣമായ ಅನಂಚತಿನ ವೇದಿಕೆ ಬಲ್ಪು ದೈಸಿರ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಸಾಕ್ಷಿ ಆತ ಕಾರ್ಯಕ್ರಮದ ಯಶಸ್ವಿ ಜೊತೆ ಆತ ಸೊ ಸೇರೊಂದು ಉಪನಂಚತಿನ ಮಾತೆರ್ಗಳ ಬೊಕ್ಕರ ನನ್ನವರ ಕೊಡೋರ ಸೊಲ್ಮೇನ ಸಂದಾಯತ ಮಲ್ತೊಂದಿಲ್ಲ ಕಾರ್ಯಕ್ರಮದ ಅಕೇರಿಗೆ ಬರೋದಿಲ್ಲ ಡ್ಯಾನ್ಸ್ ಮನ್ಪುರ ಏಕಡೆ ಬಾರಿ ಇಂಟ್ರೆಸ್ಟೆಡ್ ಕಾತೊಂದುತ್ತೇರು ಸೊ ಇತ್ತೆ ನಮ್ಮ ಚೆಂಡದ ಕುಲ್ನಿಕ್ಲೆ ಮಾತ್ರ ನಲಿಪ ಇರೋಲ್ಲೇರು ಎಂಜ ಮಾತ್ರ ರೆಡಿಯುಲಾರ ಸುಂದು ಎನರ್ಜಿ ಕಾರ್ಯಕ್ರಮದ ಅಕೇರ್ ಮುಟ್ಟೆತ್ತನ ದಂಡ ಕಾರ್ಯಕ್ರಮ ವೈವಂತರದ ಡೌಟ್ ಯಶಸ್ವಿ ಆತನಂದು ಬಂದ ಎಂಕುಲೇನೋನ್ವಾ ನಿಶಾನ್ ಆಳ್ವೇರ್ನ ಒಂದು ಸಾರ್ಥಕ ಪ್ರಯತ್ನಕ್ಕೆ ಮಾತೆರ್ಲ ಸಾಕ್ಷಿ ಆತಾರೆ ನಮ್ಮ ಬಂಟೇರ್ ಮಾತೆರ್ಲ ಒಟ್ಟಾದುಪ್ಪುಗ ಒಗ್ಗಟ್ಟಾದುಪ್ಪುಗ ನಮ್ಮ ಸಮಾಜದ ಪುದರ್ಗ್ ನನಾತ್ ಪುಗಾರ್ತನ ಕನ್ಪನ ಕೀರ್ತಿನ ಕನ್ಪನ ಚಿತ್ತನ ಕೆಲಸ ನಮ್ಮ ನಿರಂತರವಾದ ಮಲ್ತೊಂದುಪ್ಪುಗ ಪನ್ಪನ ಪಾತೆರದೊಟ್ಟಿಗೆ ಮಾತೆರಗಳೆಡ್ಡೆ ಅವಡು ಮಾತೆರಗಳ ದೇವರ ಅನುಗ್ರಹ ಆಶೀರ್ವಾದ ಇಪ್ಪಡು ಮಾತೆರಗಳ ದೀಪಾವಳಿ ಪರ್ಬಡ್ ಆ ಅರ್ಲುನ ಬಲ್ಪುದ ಲೆಕ್ಕ ಬರ್ಪನ ಚಿತ್ತಿನ ತೊಡಕ ಪೂರ ದೂರ ಅದು ಹೊಸತೊಂಜಿ ಗೇನದ ಬಲ್ಪು ತೊಡರ್ ಮಾತೆರಲ ಜೀವಮಾನಡ ಜೀವನಡು ಅರ್ಲಡ್ ಪನ್ಪನ ಚಿತ್ತಿನ ಪಾತೆರದ ಒಟ್ಟಿಗೆ ಸರ್ವೇ ಜನಃ ಸುಖಿನೋ ಭವಂತು ಮಾತೆರಗಳ ದೇವರು ಎಡ್ಡ ಮನ್ಪಡ ಪನ್ಪನ ಪಾತೆರದೊಟ್ಟಿಗೆ ಎನ್ನ ಪಾತೆರ ನಿಡಗಿಯಾನ ಮುಗಿತೊಂದಿಲ್ಲ ಐತೊಟ್ಟಿಗೆ ಶಬರಿ ಚೆಂಡ ಬೆಳಗದ ಕ್ಲೇನು ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡು ಸ್ವಾಗತ ಮಲ್ತೊಂದು ನಿಗಲ ಮಾತೆರಲ ಆಶೀರ್ವಾದ ಇಂಚನೆ ಇಪ್ಪಡು ಪನ್ಪನ ಪಾತೆರದೊಟ್ಟಿಗೆ ಎನ್ನ ಪಾತೆರನ ಮುಗಿತೊಂದಿಲ್ಲ ಮಾತೆರಗಳ ಸೊಲ್ಮೇಲು ಸರ್ವೇ ಜನಃ ಸುಖಿನೋ ಭವಂತು ಸೊಲ್ಮೇಲು ಧನ್ಯವಾದ ಥ್ಯಾಂಕ್ ಯು.